ನಮಸ್ಕಾರ ಮಾತ್ರಿಗ್ಲ ಒಂಜಿ ವಿಶೇಷವಾಯಿನ ವಿಡಿಯೋದೊಟ್ಟಿಗೆ ಏನಿ ಬರೋದಿಲ್ಲ. ಇನ್ನಿತ ಬ್ಲಾಗ್ ಎಂಕ್ ಮಸ್ತ್ ಇಷ್ಟ ಆಯ್ನ ಎನ್ನ ಮನಸ್ಸಿಗೆ ಕೈತಲಾಯಿನ ವಿಷಯದ ಬಗ್ಗೆ ಎನ್ನ ಜೀವನನ ರೂಪಿಸಾಯ್ನ ಎನ್ನ ಶಾಲೆ ವಿದ್ಯೆ ಕೊರ್ತನ ಗುರುಕುಲು ಬೊಕ್ಕ ಬಡವದು ಪೊರ್ತೋಡು ಮನಸ್ಸು ಪಾಡ್ನ ಎಂಕ್ಲ ಶಾಲೆದ ಅಮ್ಮನಕ್ಲು ಮುಕ್ಲ ಮಾತಿರ್ನಲ್ ಬಗ್ಗೆ ಇನ್ನಿ ಪಾತಿರೊಂದುಲ್ಲ. ಎನ್ನ ಪರವಾದ ಸ್ವಲ್ಪ ತೆನ್ಮನ ಬ್ಯಾಚ್ದ ವಿದ್ಯಾರ್ಥಿಗಳು ಅಂಚನೆ ಶಾಲೆದ ಮಾತ ಹಳೆ ವಿದ್ಯಾರ್ಥಿನ ಪರವಾದ ಒಂಜಿ ಗುರು ನಮನ ಪಂದೆ ನೆನೆಯನ್ನ ಎನ್ನಿಯೊಂದುಲ್ಲ. ಈ ವ್ಲಾಗ್ದ ಪಿರವು ಎನ್ನ ಫ್ರೆಂಡ್ಸ್ ಕ್ಲಾಸ್ಮೇಟ್ಸ್ ಶಾಲೆದ ಕೆಲವು ಸ್ಟೂಡೆಂಟ್ಸ್ ಅಂಚನೆ ಶಿಕ್ಷಕರನ್ನ ಇನ್ಪುಟ್ಸ್ಲ ಒಂದು ಅಕ್ಲೆಗ್ ಫಸ್ಟ್ ಸೊಲ್ಮೇಲ್ ಸಂದ ಒಂದು ಈ ವ್ಲಾಗ್ ಶುರು ಮಂತೊಂದುಲ್ಲ. ಈ ನಮನಂದ್ ಫಸ್ಟ್ ಪ್ರಯಾರಿಟಿ ಫಸ್ಟ್ ಜಾಗ ಎಂಕ್ಲ ಶಾಲೆದ ಸಂಸ್ಥಾಪಕಿ ಎಂಕ್ಲ ಪ್ರೀತಿದ ಆಂಟಿ ಶ್ರೀಮತಿ ಮೋಹಿನಿ ಅಪ್ಪಾಜಿ ನಾಯ್ಕ್ ಅರೆನ ಕುಟುಂಬಗ್ ಸಲ್ಲಿಸ ಒಂದುಲ್ಲ. ದಾಯಕ್ ಪಂಡ ಎಂಕ್ಲ ಈ ಶಾಲೆ ಶುರು ಆವರ ಅತ್ ನಡಪರ ಎಡ್ಡೆ ರೀತಿ ನಡಪರ ಅರೆನ್ನ ಕುಟುಂಬದಕ್ಲಿ ಏತ್ ತ್ಯಾಗ ಮಲ್ತಿಪ್ಪೆರು ಪಂದು ಎಂಕ್ ಊಹಿಸಾಲ ಸಾಧ್ಯ ಇಜ್ಜಿ. ದಾಯಕ್ ಪಂಡ ಎಂಕ್ ನೆನಪಿತ್ತಲೆಕ ಎಂಕ್ಲ ಶಾಲೆಗ್ ಎನ್ಮಾರೆ 1 ಗಂಟೆಗೆ ಮುಟ್ಟೊಡಿತ್ತಲು ಎಂಕ್ಲ ಶಾಲೆಗೆ ಪೋಪುನ ದುಂಬು ಆಂಟಿ ಅಲ್ಪ ಇಪ್ಪೆದೇರು ಪಂಡ ಅರೆನ್ನ ದಿನಟ್ ಜಾಸ್ತಿ ಸಮಯ ಅರೆ ಶಾಲೆಡೆ ಕಳ್ಳೆಯೊಂತೇರು ಅಂಚಾದಿತ್ನಾಗ ಆ ಸಮಯಡ್ ಅರೆನ ಜೋಕುಲೆನ್ನ ಆರ ಬೇತೆ ಏರ ತುಕುಲೆ ತೂಂತದು ಬೇತಕ್ಲ ಜೋಕ್ಲಿನ ಅರ್ನ ಜೋಕುಲು ಪಂದ್ ಅಕ್ಲಿಗ್ ಪ್ರಯಾರಿಟಿ ಕೊರ್ನೆಡ್ದು ಇನ್ನಿಕ್ ಈ ಶಾಲೆ ಈತ ದೂರ ಬೈದಂಡು ನಾನೊಂಜಿ 3-4 ವರ್ಷ ಎಂಕ್ಲನ ಶಾಲೆ ಸುವರ್ಣ ಮಹೋತ್ಸವವನ್ನು ಆಚರಿಸನುಂಡು. ಇದಕ್ಕೆ ಮುಖ್ಯವಾದ ಕಾರಣ ಎಂಕ್ಲನ ಆಂಟಿನ ಕಂಡನಿ ಬುಕ್ಕ ಅರೆನ ಮೂಜಿ ಮುತ್ತುದಂಚಿನ ಜೋಕುಲು ಅಕ್ಲೆಗ್ ಫಸ್ಟ್ ಎನ್ನ ಸೊಲ್ಮೆ ಸಂದ ಒಂದುಲ್ಲ. ಶಾಲೆಡು ಒವೇ ಒಂಜಿ ರೀತಿದ ಲೇಸ್ ನಡತೊಂದುಂಡು ಪಂಡ ಅಕ್ಲು ಪೂರೆಡ್ಲ ದುಂಬು ಬತ್ತದ ಅಲ್ಪ ಎದುರುಂತೇರು. ಎಂಕ್ಲು 2 ವರ್ಷದ ಮುಂಚೆ ಕಾರ್ಯಕ್ರಮ ಮಲ್ತಿತ್ತ ಅಪಗ ಎಂಕ್ಲುಲ್ಲ ನಿಕ್ಲು ಮಲ್ಪುಲ್ಲೇ ಪಂದ್ ಎಂಕ್ಲೆಗೆ ಧೈರ್ಯ ಕೊಟ್ಟು ಆ ಕಾರ್ಯಕ್ರಮಗ 3 ಜನಲ ಬತ್ತದ ಎಂಕ್ಲ ಸಭೆಯನ್ನು ಪೊರ್ಲು ಮಂತದ ನಡೆದುಕೊಳ್ದಿದ್ದೇವೆ. ಸೊ ನನ್ನ ಆಂಟಿನ ಮೂಜಿ ಮುತ್ತದಂಚಿನ ಜೋಕ್ಲೆಗ್ ಸೊಲ್ಮೆ ಪಂದ್ ನಮ್ಮ ಮುಂದುವರಿಗ ಆಂಟಿನ ಕುಟುಂಬದ ಬುಕ್ಕ ಅರೆನ್ನ ಒಟ್ಟಿಗೆ ಈ ಶಾಲೆದ ಒವ್ವೆ ಬೇಲೆಗ್ ಅರ್ನ ಒಟ್ಟಿಗೆ ಉಂತುದರೆಗ್ ಸಾಥ್ ಕೊರ್ನಾರ್ ಶ್ರೀಮತಿ ಗೀತಾ SM ಶೆಟ್ಟಿ, ಖ್ಯಾತ ಉದ್ಯಮಿ SM ಶೆಟ್ಟಿ ಅರೆನ್ನ ಧರ್ಮಪತ್ನಿಯಾದ ಆಯ್ನ ಗೀತಾ ಆಂಟಿ. ಒವ್ವೇ ಬೇಲೆಗ ಆಂಟಿ ಕೈ ಪಾಂಡಲ ಐಕೆ ಯಾನುಲ್ಲ ನಿನ್ನೊಟ್ಟಿಗೆ ಅರೆಗೆ ಒವ್ವೇ ರೀತಿದ ಬಂಗವತ್ತನಲ ಯಾನುಲ್ಲ ಅಂದ್ ಕೈ ಕೊರ್ದು ಬೇರೆ ಈ ತಟ್ಟದ ಅರೆನ್ ಏಪಲ ಎದುರು ಕಡಪುಡು ಅಂತೇರು ಎಂಕ್ ಗೊತ್ತಿತ್ಲೆಕ್ಕ ಯಾನು ಕೇಳಿತೇರಿ ಅನ್ಲೆಕ್ಕ. ಒಂಜಿ ಸಮಯಡ್ ಶಾಲೆದ ಶಿಕ್ಷಕರಿಗ ಅಕ್ಲ ತಿಂಗೊಲ್ದ ಸಂಬಳ ಕೊರ್ರ ಕಾಸಿಜ್ಜನ್ನ ಟೈಮ್ಡು ಏತೋ ತಿಂಗಳು ಶಾಲೆದ ಪೂರ ಶಿಕ್ಷಕರಿಗ ಅಕ್ಲನ ತಿಂಗುಳ್ದ ಸಂಬಳನ ಕೊರ್ತು ನಮ್ಮ ಮಹಾತಾಯಿಯಾರು ಅಂಚನೆ ಎನ್ನ ಜೀವನಾಡ್ ಗೀತಾ ಆಂಟಿನ ಪಾತ್ರ ಮಸ್ತ್ ಮಲ್ಲ ಪಂದೆ ಪನಲ್ಲಿ ದಾಯ ಪಂಡ ಎಂಕ್ಲು ಕಲ್ಪುಂದಿಪ್ನ ವರ್ಷ ಸಮಯಡ್ ಎಂಕ್ಲು ಮಸ್ತ್ ಬಡಪತ್ ಮಿಡಿಲ್ ಕ್ಲಾಸ್ ಲೋವರ್ ಮಿಡಿಲ್ ಕ್ಲಾಸ್ ಇಂದ ಪನಲ್ಲಿ ಅಂಚ ಯಾನ್ 1 ಕ್ಲಾಸ್ ಡಿಪ್ನಾಗ ಎಂಕ್ಲ ಶಾಲೆಗ್ ಒಂಜಿ ಸಲ ಗೀತಾ ಆಂಟಿ ಬತ್ತಿತ್ತೇರು. ಅಪಗ ಎಂಕ್ಲನ ಶಾಲೆದ ಮುಖ್ಯೋಪಾಧ್ಯಾಯ ಅಶೋಕ್ ಸರ್ ಬತ್ತಿದ ಎನ್ನ ಬಗ್ಗೆ ಬಂದು ಮಸ್ತ್ ಎಡ್ಡ ಕಲ್ಪನಾ ಪುಣ್ಣು ಕುಟುಂಬಡ್ ಫೈನಾನ್ಷಿಯಲಿ ಮಸ್ತ್ ಬಂಗಾಡ್ ಉಳ್ಳೇರು ಪನ್ನಿ ಕೊಡ್ಲೆ ಗೀತಾ ಆಂಟಿ ಪಂಡೆರ್ನಿಕ್ಕೆ ಏತ್ತು ಬೋಡು ಕಲ್ಪುಲ ಯಾನುಲ್ಲ ನಿನ್ನ ವಿದ್ಯಾಭ್ಯಾಸದ ಮಂಡೆ ಬೆಚ್ಚ ಈ ಮಲ್ಪೊಡ್ಚಿ ಪಂತ ನಮ್ಮ ತಾಯಿಯಾರು 1 ನಿಮಿಷ ಎಲ್ಲ ಯೋಚಿಸದಿಜೇರು. ಸೊ ಅಂಚಾದ್ ಎನ್ನ ಕಾಲೇಜ್ ಎಜುಕೇಶನ್ದ ಫೀಸ್ ಪುರದ ಏಪಲ ದಾಲ ಸಹಾಯ ಬೋಡಿನ ಸಹಾಯ ಮಂತನ ಮಹಾಮಾತ್ಯಾರು ಅರೆನ್ನ ಸಹಾಯ ಅರೆನ ಪಾತೆರ ಮೋನೆದ ತೆಲಿಕೆ ಬುಕ ಎಂಕ್ಲ ಶಾಲೆ ಎಂಕ್ಲೆಗ್ ಕೊರ್ತುನ ಪ್ರತಿಯೊಂಜಿ ಸವಲತ್ತುನು
ಏಪಲ ಜೀವನದುದ್ದಗ್ಲ ಮರೆಪಯ ಆ ಸಮಯ ಎಂಕ್ಲೆಗ್ ಅವೇ ಮಲ್ಲ ಐಶ್ವರ್ಯ ಆದಿತ್ತಂಡು. ಸೊ ಬಲೆ ನಮ್ಮ ಶಾಲೆದ ಬಗ್ಗೆ, ಶಾಲೆದ ಶಿಕ್ಷಕರನ ಬಗ್ಗೆ ತೆರೆಯೋನುಗ ಈ ಗುರು ನಮನ್ನ ವ್ಲಾಗ್ ಶುರು ಮನ್ಪುನದ ಒಂಜಿ ಎಲ್ಯ ಡಿಸ್ಕ್ಲೇಮರ್. ಈ ವಿಡಿಯೋಡು ಯಾನು ಪನ್ಪುನ ವಿಷಯಲು ಎನ್ನ ಸ್ವಂತ ಅನುಭವ ಬೊಕ ಯಾನ್ ತೂದು ತೆರೆಯೊಂದಿನ ಕೆಲವು ವಿಷಯ ಒಂದು ವೈಯಕ್ತಿಕ ಅನುಭವಲು ಬೊಕ್ಕ ಎಂಕ್ಲ್ ಯಾನ್ ಶಾಲೆಡ್ ಕಲ್ತೊಂದಿಪ್ಪುನಾಗ ಬಾಲ್ವಾಡಿದ್ದು ತಕ್ನೆ ಮುಟ್ಟ ಯಾನ್ ಕಲ್ತದ ಅಪಗ ನಡತಿನ ಕೆಲವು ವಿಷಯನ ಶೇರ್ ಮಲ್ತೊಂದುಲ್ಲೆ. ಬೊಕ ಕೆಲವು ಶಿಕ್ಷಕರ್ನವಡ್ ಕೆಲವು ಸಿಬ್ಬಂದಿಲೆನ ಎಂಕ್ ಫೋಟೋಗ್ರಾಫ್ಸ್ ತಿಕ್ಕದಿಜ್ಜಿ ಅಂಚಾದ ಅವೆನ್ ಪಾಡೊಂದಿಜ್ಜಿ ಅತ್ತ ಕೆಲವೇರಿಗ ಅಕ್ಲ ಫೋಟೋಗ್ರಾಫ್ಸ್ ಪಾಡ್ರ ಬುರ್ಚಿ ಪಂದ್ ರಿಕ್ವೆಸ್ಟ್ ಮಂದೆರ್ ಅಂಚಾದ ಅಕ್ಲ ಬಗ್ಗೆ ಪಾತೆರ್ವೆ ಅಂಡ ಅಕ್ಲ ಫೋಟೋಗ್ರಾಫ್ಸ್ ಪಾಡೊಂದಿಜ್ಜಿ. ಸೊ ಒಂಜಿ ವೇಳೆ ನಿಕ್ಲು ಮುಕ್ಲ ನನ್ನೆ ಫೋಟೋ ಪಾಡ್ದಿಜ್ಜೇರ್ ಪಂದ್ ಎನ್ನಿಯೊರ್ಚಿ ಎಂಕ್ ಗೊತ್ತಿತ್ತಿನಾತ ವಿಷಯನ ಶೇರ್ ಮಂತೊಂದುಲ್ಲ. ಎನ್ನ ಮುಖ್ಯ ಕಾರಣ ಈ ವ್ಲಾಗ್ ಮನ್ಪರ ದಾದ ಪಂಡ ಎಂಕ್ಲ ಶಾಲೆಡ್ ಕಲ್ಪೋನ ಶಿಕ್ಷಕರಿಗ ಏತ್ ಸನ್ಮಾನ ಮಂತನಲ್ಲ ಅಕ್ಲಿನ ಏತ್ ಪುಗರ್ನಲ್ಲ ಅವು ಕಮ್ಮಿಯೇ ಪಂದ್ ಪನುಲಿ. ಎಂಕ್ಲ ಶಾಲೆದ ಆಂಟಿಡ ಏರ ಕೆಲ ವರ್ಷದ ದುಂಬುಕೆಂದಿತ್ತರಿಗೆ ನಿಕ್ಲ ಟೀಚರ್ಸ್ ನಕ್ಲೆಗ ನಿಕ್ಕಲ್ಲ ಪ್ರಶಸ್ತಿಗೆ ರಾಜ್ಯ ಪ್ರಶಸ್ತಿಗೆ ಎಪ್ಲೈ ಮಲ್ಪುಜರ ಕೆನ್ನೆಕ್ ಆಂಟಿ ಪಂತಿನ ಪಾತೆರ. ಎನ್ನ ಶಾಲೆಡ್ ಕಲ್ಪೋನ ಪೂರ ಶಿಕ್ಷಕರಿಗ್ಲ ನಿಕ್ಲು ಸೇಮ್ ಒಂಜಿ ಸಮಯಡ್ ಪ್ರಶಸ್ತಿ ಕೊರ್ಪರೆಂದು ಪಂಡ ಯಾನ್ ಎಪ್ಲೈ ಮನ್ಪೆ ದಾಯಕ್ ಪಂಡ ಅಕ್ಲು ಮನ್ಪುನ ಮಹಾನ್ ಸೇವೆಗ್ ಪ್ರತಿಯೊರಿಯಾಗ್ಲ ಸನ್ಮಾನ ತಿಕ್ಕೋಡು ಪಂದ್. ಸೊ ಎನ್ನ ಅನಿಸಿಕೆದಾದ ಪಂಡ ಏನಡ್ದು ಜಾಸ್ತಿದಲ್ಲ ಮನ್ಪರ ಅಪ್ಪುಜಿ ಅಂಡ ಎನ್ನ ಮನಸ್ಸು ಡಿಪ್ಪುನ ಆ ಕೃತಜ್ಞತಾ ಭಾವ ಒಕ್ಕ ಅಕ್ಲ್ ಮಲ್ತನ ಸೇವೆ ಮಹಂತರವಾಯಿನವು ಅವೇನು ಅಕ್ಲಿಗವು ಮಲ್ಲ ವಿಷಯ ಅಂದ್ ತೆರಿಯಬೇಕು ಅಂಡ ಅಕ್ಲ್ ಮಂತನ ಸೇವೆಗ್ ಏಪಗ್ಲ ವಿಶೇಷವಾದ ಗೌರವ ಉಂಡು. ಅಕ್ಲಿಗೆ ಎನಡ್ದು ಆಪ್ನಾತ್ ಒಂಜಿ ಎಲ್ಯ ಗುರು ನಮನನ್ನು ಈ ವಿಡಿಯೋದ ಮುಖಾಂತರ ಕೊರೊಂದುಲ್ಲ. ಸುರುಕು ಶಾಲೆದ ಶ್ರುತ ಸಿಬ್ಬಂದಿ ಎಂಕ್ಲನ ಮಾತಿರ್ನ ಮೋಕೆದ ಪ್ರಾಥಮಿಕ ಮುಖ್ಯೋಪಾಧ್ಯಾಯಿನಿ ಮಾರಿ ಟೀಚರ್ನ ಬಗ್ಗೆ ಪಾತಿರ್ಗ. ಮಾರಿ ಟೀಚರ್ ಎಂಕ್ ಗೊತ್ತಿತ್ಲೆಕ ಅರ್ನ ವೃತ್ತಿ ಜೀವನದ 90% ಎಂಕ್ಲನ ಶಾಲೆಡೆ ಕಳ್ಳೆತಿರು. ಒಂಜಿ ಕಮ್ಮಿ ಇಡ್ಲ 3 ದಶಕದ ಸೇವೆನ ಕೊರ್ದು ಇಂಚಿಪ್ಪತ್ತು ಸೇವೆ ಇಡ್ದು ನಿವೃತ್ತಿ ಆಗ್ತಿರು. ಮಾರಿ ಟೀಚರ್ ಪಂಡ ನೆನಪು ಬರ್ಪುನು ಅರ್ನ ತೆಲಿಕೆದ ಮೋನೆ ಬೇಪಗ್ಲ ಬುಕಾರ್ನ ಅಕ್ಲನ ಫ್ಯಾಮಿಲಿ ಒಂಜಿ ಅಂಬಾಸಿಡರ್ ಕಾರ್ ಇತ್ತನು. ಸೊ ಮಾರಿ ಟೀಚರ್ ಆ ಕಾರಿಡ್ ಬರ್ತದ ಜಪ್ಪುನಿತ್ತೆಲ ನೆನಪುಂಡು ಬುಕಾರ್ನ ಮಗಲ್ ಮನೀಷನ್ ಎಂಕ್ಲ ಶಾಲೆ ಹಿಡ್ದಲ್ಲ ಇಂಡಿಪೆಂಡೆನ್ಸ್ ಡೇ ಇಜ್ಜಿಂಡ ರಿಪಬ್ಲಿಕ್ ಡೇ ಇಪ್ಪನಾಗ ಅಲ್ಲಿಗೆ ಶಾಲೆಗೆ ರಜೆ ಇತ್ತನ ಅಲ್ಲೆಲ್ಲೇ ತೊಂದು ಬರೋಂತೇರು ಅವು ಪೂರ ಇತ್ತೆಲ್ಲ ನೆನಪುಡುಂಡು ಖುಷಿ ಅವಂತುಂಡು. ಅದು ನಮ್ಮ ಮಗನೇನು ಶಾಲೆ ಇಡ್ತನಾಗ ಎಂಕ್ಲ ಎದುರುಡೆ ಎಂಕ್ಲೊಟ್ಟಿಗೆ ಮಲ್ಲಾತ್ ನಮ್ಮ ಬಾಲ್ಯ ಪಂದೆ ಪನೊಲಿ ಇತ್ತೆಗ್ಲ ಶಾಲೆಡ್ ಒವ್ವೇ ಕಾರ್ಯಕ್ರಮ ಇತ್ತನಲ್ಲ ಮಾರಿ ಟೀಚರ್ ಅಲ್ಪನೆ ಇಪ್ಪೇರು ದಾಯಕ್ ಪಂಡ ಅರೆಗ್ ಆ ಶಾಲೆ ಬತ್ತದು ಖಾಲಿ ಒಂಜಿ ಬೇಲೆ ಮನ್ಪುನ ಜಾಗ ಆತ್ ಅವು ಒಂಜಿ ಅರ್ನ ಕುಟುಂಬದ ಒಂಜಿ ಭಾಗ ಅದೇ ಉಂಡು. ಸೊ ಅರೆಗ್ ಶಾಲೆದ ಮಿತ್ತಿಪ್ಪುನ ಪ್ರೀತಿ ಅರ್ನ ಫ್ಯಾಮಿಲಿ ದಕ್ಲಿಗೆ ಆ ಶಾಲೆದ ಮಿತ್ತಿಪ್ಪುನ ಮೋಕೆ ನಮಕ್ ಅಕ್ಲೆಡ ಪಾತೆರ್ನಗ ತೆರಿಯುಂಡು. ಅರೆಗಿತ್ತಿನ ಎಕ್ಸ್ಪೀರಿಯನ್ಸ್ಗ್ ಅರೆಗ್ ಬೇತೆ ಕಡಿಟ್ಟು ನಮ್ಲ ಎಡ್ಡೆ ಬೆಲೆ ತಿಕ್ಕುದು ಆಂಡ ಆರು ಎನ್ನ ಶಾಲೆ ಎನ್ನ ಮೇಡಮ್ ಎನ್ನ ಜೋಕುಲು ಪಂದ್ ಅವಲೇ ಇತ್ತದು ಅಲ್ಪನೆ ನಿವೃತ್ತಿ ಹೊಂದಿದ್ದೇರು. ಮಾರಿ ಟೀಚರ್ ತುಂಬ ಧನ್ಯವಾದಗಳು ನಿಮಗೆ. ನಮ್ಮ ಬಾಲ್ಯ ಜೀವನದಲ್ಲಿ ನೀವು ಕೊಟ್ಟಂತಹ ನೆನಪುಗಳು ಯಾವತ್ತೂ ಮರೆಯಲು ಸಾಧ್ಯವಿಲ್ಲ. ನಿಮ್ಮ ಸೇವೆಗೆ ನಾವೆಲ್ಲರೂ ಎಂದಿಗೂ ಆಭಾರಿ. ಮಾರಿ ಟೀಚರ್ ಮಂತನ ಸೇವೆಗೆ ಅರೆಗ್ ಕುಡ್ಲದ ಲಯನ್ಸ್ ಕ್ಲಬ್ ಅಂಚನೆ ಶಿಕ್ಷಕರ ಸಂಘ
ಬೊಕ್ಕ ಕೆಲವು ಸಂಘ ಸಂಸ್ಥೆಲು ಅರೆಗ್ ಮಾನಾದಿಗೆ ಮಂತುಂಡು ಆ ಶಾಲೆಗೆ ಕೊರ್ತುನ ಒಂಜೊಂಜಿ ದಿನ ಒಂಜೊಂಜಿ ವರ್ಷಲ ಏಪಲ ಎಂಕ್ಲು ನೆನಪುಡು ದೀಪ ಟೀಚರ್ ಥ್ಯಾಂಕ್ ಯು. ಪ್ರಾಥಮಿಕ ಶಾಲೆದ ಮುಖ್ಯೋಪಾಧ್ಯಾಯನ ಬಗ್ಗೆ ತೆರೆಯಂಡ ಇತ್ತ ನಮ್ಮ ಪ್ರೌಢ ಶಾಲೆದ ಸುರೂತ ಮುಖ್ಯೋಪಾಧ್ಯಾಯನಿ ಎಂಕ್ಲನ ಮುಖ್ಯದ ಸುಕಲತಾ ಟೀಚರ್ನ ಬಗ್ಗೆ ತೆರೆಯನ್ಗ. ಸುಕಲತಾ ಟೀಚರ್ ಬತ್ತದ ಶಾಲೆಡ್ ಅರ್ನ ಸೇವೆನು ಎಂಕ್ ಗೊತ್ತಿತ್ಲಕ 81, 82, 83 ಇಸವಿಡೆ ಶುರು ಮಂದಿರ ಎಂಕ್ಲ ಶಾಲೆ ಶುರುವತ್ 81ನೇ ವರ್ಷಗ ಅಪಗಡ್ದಿಂಚಿ ಇತ್ತೆಗ್ಲ ಶಾಲೆಡ್ ಇಂಗ್ಲಿಷ್ ಟೀಚರ್ ಪಂಡ ಸುಕಲತಾ ಟೀಚರ್ ಇಂದೆ ಪನೊಲಿ ಪಿರೊಂಜಿ ಮುಖ್ಯವಾದ ಆನ್ ಪನೋಡ್ ಪಂಡ ಎಂಕ್ ವೈಯಕ್ತಿಕವಾದ ಎನ್ನ ಸ್ಪಷ್ಟವಾದ ಇಂಗ್ಲಿಷ್ ಗ್ರಾಮರ್ಗ್ ಒಂಜಿ ಸ್ಫೂರ್ತಿ ಸುಕಲತಾ ಟೀಚರ್ ಇಂದೆ ಪನೊಲಿ ಆರ್ನ ಭಾಷೆಡಿತ್ತಿನ ಸ್ಪಷ್ಟತೆ ಆ ಪ್ರೊನೌನ್ಸಿಯೇಷನ್ ಅವಿನ ಪುರತುನಗ ಮಲ್ಲ ದಿಂಚನೆ ಇಂಗ್ಲಿಷ್ ಪಾತೆರೋಡು ಪನ್ಪುನ ಒಂಜಿ ಇನ್ಸ್ಪಿರೇಷನ್ ಕೊರ್ತುನ ಟೀಚರ್ ಆರ್ ಇತ್ತೆಲ್ಲ ಶಾಲೆಡ್ ಸೇವೆ ಸಲ್ಲಿಸ ಒಂದುಲ್ಲೇರು ಬಡ್ಪಿ ವರ್ಷ ಆರ್ ನಿವೃತ್ತಿ ಹೊಂದೊಂದುಲ್ಲೇರು. ಕೆಲವು ಶಿಕ್ಷಕರನ್ನು ನಮ್ಮ ಮಾದರಿ ಶಿಕ್ಷಕರು ಪಂದ್ ಪನ್ಪ ಸುಕಲತಾ ಟೀಚರ್ ಅಂಚಿನ ಒಂಜಿ ಶಿಕ್ಷಕಿ ಪಂದ್ ಪನೊಲಿ ದಾಯ ಪಂಡ ಕೆಲವು ಶಿಕ್ಷಕರೇ ನಮಕ್ ಮನಸ್ಸದ ಮಿತ್ತ ಪ್ರಭಾವ ಬೀರುವೆರು. ಎಂಕ್ ಆರೆಡ ಮಸ್ತ್ ಖುಷಿಯಾಯಿನ ವಿಷಯದ ಪಂಡ ಆರ್ ಕ್ಲಾಸ್ ಫಸ್ಟ್ ಬರ್ಪುನ ವಿದ್ಯಾರ್ಥಿನ್ಲ ಲಾಸ್ಟ್ ಬರ್ಪುನ ವಿದ್ಯಾರ್ಥಿನ ಮಧ್ಯಾಡು ಉವ್ವೇ ಭೇದ ಭಾವ ಮಂತೊಂದಿತ್ತೇರು. ಆರ್ 2 ಜನಲ್ಲ ಒಂಜೇ ರೀತಿಡ್ ತೂವೊಂದಿತ್ತೇರು. ಫಸ್ಟ್ ಬರ್ಪುನ ವಿದ್ಯಾರ್ಥಿ ತಪ್ಪು ಮಂತಂಡಲ ನೇರೊಂತೇರು, ಲಾಸ್ಟ್ ಬರ್ಪುನ ವಿದ್ಯಾರ್ಥಿ ತಪ್ಪು ಮಂತಂಡಲ ನೇರೊಂತೇರು. ಎಂಕ್ ನೆನಪಿತ್ನೇಕ ಎಂಕ್ಲ ಪತ್ನೇತ ಒಂದು ಪಬ್ಲಿಕ್ ಎಕ್ಸಾಮ್ ಸೋಮವಾರದನಿ ಇಂಗ್ಲಿಷ್ ಎಕ್ಸಾಮ್ ಇತ್ತಂಡು. ಆ ಟೈಮ್ಡ್ ಸುಕಲತಾ ಟೀಚರ್ ಪೆದ್ಮಿದಿಯಾರ್ ಅಪ್ಪಗತ್ತೆ ಡೆಲಿವರಿ ಆದಿತ್ತಂಡು. ಆ ಸಮಯಡ್ಲ ಅರೆಗ್ ಜೋಕುಲ್ನ ಮಿತ್ತು ಅರೆನ್ನ ಪ್ರೊಫೆಷನ್ ಮಿತ್ತು ಏತು ಮೋಕೆ ಪಂಡ ಅವಿತ ಮತ್ತೆಡ್ಲ ಬರ್ತದ ಶಾಲೆಡ್ ಬರ್ತದ ಹೇಗೆ ಆಗ್ತಾ ಉಂಟು ಎಲ್ಲ ಓದಿದ್ದೀರಾ ಏನಾದ್ರು ಡೌಟ್ಸ್ ಉಂಟಾ ಬಂದು ಶಾಲೆಡ್ ಬರ್ತದಕ್ಕೆಂದು ಎಂಕ್ಲೊಟ್ಟಿಗೆ ಕುಲ್ದು 2 ಗಂಟೆ ಕುಲ್ದು ಪೋದಿತ್ತೇರು. ಇತ್ತ ಯಾನ್ಲ ಒಂಜಿ ತಾಯಿತನದ ಒಂದೇಟು ಕರಿದು ಬರ್ತದನಲ್ಲ. ಸೊ ಡೆಲಿವರಿ ಆದ 2-3 ತಿಂಗಳು ಮಸ್ತ್ ಕಷ್ಟ ಬರ್ಪ ನಮ್ಮ ಫಿಸಿಕಲಿ. ಆ ಟೈಮ್ ಇತ್ತೆಂಡ ನಮಕ್ ಪೂರೆಡಲ ಗಾಡಿ ಉಂಡು ಆ ಟೈಮ್ ಒಪ್ರ ದಾಲೈತಿ ಜಂಕೋತ್ಲೆಕಾರ ಇಂಚ ಎರೇಂಜ್ಮೆಂಟ್ ಬೈದಿರನ್ ಗೊತ್ತಿಜಿ ಆಂಡಲ್ಲ ಆರ್ 3 ಶೆಡ್ ಹಿಡ್ದು ಎಂಕ್ಲ ಶಾಲೆಗೆ ಬರ್ತದ ಎಂಕ್ಲೊಟ್ಟಿಗೆ 2 ಗಂಟೆ ಕಳೆದು ಪೋತೇರು. ಅವೆ ನಾನು ಏಪಲ ಮದಪರ ಸಾಧ್ಯ ಇಜ್ಜಿ. ಸೊ ಅವು ಅರೆಗ್ ಜೋಕುಲ್ನ ಮಿತ್ತು ಬುಕ್ಕ ವ್ಯಕ್ತಿದ ಮಿತ್ತು ಇಪ್ಪುನ ಒಂಜಿ ಮೋಕೆನು ತೋಷ್ಪುಂಡು. ಸೊ ಇಂಚಿನ ಟೀಚರ್ಸ್ನ ಅಕ್ಲೆಲ್ಲ ಒಟ್ಟಿಗೆ ಅಕ್ಲನ ಮಾರ್ಗದರ್ಶನ ಕಲ್ತನ ಎಂಕ್ಲ ಭಾಗ್ಯ ಪಂದೆ ಪನುಂಡು. ಬುಕ್ಕ ಪಾರ್ಶಾಲಿಟಿ ಮನ್ಪುಜರ್ ಪಂಡದ ಎಂಕ್ ಅವು ಮಸ್ತ್ ಇಷ್ಟ ಆಯ್ನ ವಿಷಯ ಸುಕಲತಾ ಟೀಚರ್ಡ. ನನ್ನ 1 ವರ್ಷ ಸೇವೆ ಸಲ್ಲಿಸದ ನಿವೃತ್ತಿ ಹೊಂದೊಂದುಲ್ಲೇರು. ಎಂಕ್ ಗೊತ್ತಿದ್ಲಕ ಆರ್ನ ಮುಖ್ಯವಾದ ಆರ್ನ ವೃತ್ತಿ ಜೀವನದ ಮೆಜಾರಿಟಿ ಆರ್ ಶಾಲೆಡೆ ಕಳೆದೇರು. ಅರೆಗಿಪ್ಪುನ ಟ್ಯಾಲೆಂಟ್ಗೆ ಆರ್ ಬೇತೆ ಒಲ್ಪಲ ಪೋದು ಬೇಲೆ ಮಲ್ಪುಲ್ ಇತ್ತಂಡು ಅಂಡ ಇಜ್ಜಿ ಸೇವೆ ಮಲ್ಪೋಡು ಈ ಜೋಕ್ಲನೊಟ್ಟಿಗೆ ಒಂದು ಮಲ್ಪೋಡು. ಬುಕ್ಕ ಅರೆಗ್ ಡಿಸೇಬಲ್ ಜೋಕ್ಲನ ಬಗ್ಗೆ ಜಾಸ್ತಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಳ್ಳಪನಲ್ಲಿ ಬುಕ್ಕ ಅಕ್ಲೇನ ಇಂಚ ಪಂಡ ಅವು ಪಂಡ್ರ ಆಪುಜಿ ನಮಕ್ ಪೂರೆಗ್ಲ ಅವು ಮಲ್ಪರ ಆಪುಜಿ. ಸೊ ಪೂರ ಟೀಚರ್ಸ್ ನಕ್ಲೆಗ್ಲ ಮಂಗಳ ಜ್ಯೋತಿಡು ಬೇಲೆ ಮನ್ಪುನ ಪ್ರತಿ ಒಂಜಿ ಶಿಕ್ಷಕರೆಗ್ಲ ಬೊಕ್ಕ ಸಿಬ್ಬಂದಿ ವರ್ಗಗ್ಲ ಮಲ್ಲ ಸೆಲ್ಯೂಟ್ ದಾಯಕ್ ಪಂಡ. ನಾರ್ಮಲ್ ಸ್ಟೂಡೆಂಟ್ಸ್ನ ಅಕ್ಲಿಗೆ ಕಲ್ಪವನೇ ಮಲ್ಲ ಚಾಲೆಂಜ್. ಅವಳ ಹೈಸ್ಕೂಲ್ ಪಂಡ ಅವು ಪೊಬರ್ಟಿ ಹಿಟ್ ಆಪುನ ಟೈಮ್ ಎಡೋಲೆಸೆನ್ಸ್ ಏಜ್ ರೆಸ್ಪಾಂಡ್ ಪಂಡ ಟೀನೇಜ್ಗೆ ಎಂಟರ್ ಆಪುನ ಸಮಯ
ಎದುರು ಪಾತೆರನ ಜಾಸ್ತಿ ಇಪ್ಪನ ಸಮಯ ಆ ಸಮಯದ ನಾರ್ಮಲ್ ಜೋಕ್ಲಿನ ಸಂಭಾಳಿಸೋನೆ ಬಂಗ ಅಂಡ ಅವೇ ತೊಟ್ಟಿಗೆ ಈ ಸ್ಪೆಷಲಿ ಚಾಲೆಂಜ್ ಕಿಡ್ಸ್ ಅಥವಾ ದಿವ್ಯಾಂಗ ಜೋಕ್ಲದಾದ ಪನ್ಪ ಅಕ್ಲೇನು ಈತು ಪೊರ್ಲುಡು ಈತು ವರ್ಷ ಅಕ್ಲೇಗ ವಿದ್ಯಾದಾನ ಮಂತೊಂದುಲ್ಲರ್ ಪಂಡ ಅವು ಮಲ್ಲ ಸಾಧನೆ ನೆನಪನೋಡು ಹ್ಯಾಟ್ಸ್ ಆಫ್ ಟು ಆಲ್ ದ ಟೀಚರ್ಸ್ ಶಾಲೆಡ್ ಕಲ್ಪನ ಪ್ರತಿ ಒಂಜಿ ಟೀಚರ್ಗ್ಲ ಅಲ್ಪ ಶಾಲೆಡ್ ಇಪ್ಪನ ಪ್ರತಿಯೊಂಜಿ ಸಿಬ್ಬಂದಿಗ್ಲ ನನ್ನ ಪಿರೋರ ಹ್ಯಾಟ್ಸ್ ಆಫ್ ಪನ್ಪೆ ಎಂಕ್ಲನ್ನ ಬಾಲವಾಡಿ ಟೀಚರ್ ದಿಂಚಿ ಎಂಕ್ಲನ್ನ ಈ ನೆನಪಿನ ಪ್ರಯಾಣ ಶುರು ಮನ್ಪುಗ ಎಂಕ್ಲೆಗ ಎಲ್ಲೇ ಬಾಲವಾಡಿ ಬುಕ್ಕ ಮಲ್ಲ ಬಾಲವಾಡಿಗ ಎಂಕ್ ನೆನಪಿತ್ಲೆಕ ಭಾರತಿ ಟೀಚರ್ ಬುಕ್ಕ ರಾಮ ಟೀಚರ್ ಇತ್ತನ ರಡ್ಡು ಜನಲ ಮಸ್ತ್ ಸಾಧು ಟೀಚರ್ಸ್ ನಕ್ಲಣ್ಣ ಮಸ್ತ್ ಸಾಧು ಅಕ್ಕಲ್ ಎಂಕ್ ನೆಟ ರಡ್ಡು ಟೀಚರ್ ನಕ್ಕಲ್ಲ ನಾನು ಶಾಲೆಡ್ 10 ವರ್ಷ ಇತ್ತೆಲ್ಲ ಪೋನಾಗ ತಿಕ್ಕದಿಪ್ನಾಗಲ್ಲ ಏರಿಗ್ಲಕ್ಲು ಒಂಜಿ ವಾಯ್ಸ್ ರೇಸ್ ಮಂತದ ನೆರ್ತನ ಅವಡು ಜೋರ್ ಮಂತನ ಐತ್ನೆಟಕ್ಕೆ ಎಂದುಜಿ ಅನ್ನ ಎಂಕ್ಲೆಗ್ ನಮ್ಮ ಬಾಲವಾಡಿಡ್ ಈ ನಮ್ಮ ಕಲ್ಪನಲ್ಪ ಸೊ ಎಂಕ್ಲ ಜೀವನದ ಫಸ್ಟ್ದ ಫೌಂಡೇಶನ್ ದಾದ ಉಂಡು ಅವೇನು ಪಾಡ್ದನಾಗ್ತದ ಭಾರತಿ ಟೀಚರ್ ಬುಕ್ಕ ರಾಮ ಟೀಚರ್ ಅವೇನು ಲೈಫ್ ಲಾಂಗ್ ನಮ್ಮ ನೆನಪು ದೀಪ ಅವೇತು ಬುಕ್ಕ ಸವಿತಾ ಟೀಚರ್ ಬತ್ತನ ಸವಿತಾ ಟೀಚರ್ಲ ಅಂಚನೆ ಪೂರ ಬಾಲ್ವಾಡಿದ ಟೀಚರ್ ನಕ್ಲು ಅವೊಂಜಿ ಅಕ್ಲನ ವ್ಯಕ್ತಿತ್ವಡೆ ಇಪ್ಪುಂಡು ಹಾಕೊಂಡು ಸವಿತಾ ಟೀಚರ್ಲ ಅಂಚನೆ ಮಸ್ತ್ ಪಾಪ ಜೋರ್ ಮಂತನ ಎಂಕ್ ನೆನಪೇ ಇಜ್ಜಿ ಶಾಲೆದ ಜೋಕ್ಲಿಗ ಮಸ್ತ್ ಸಾಧು ಸೊ ಎಂಕ್ಲನ ಬಾಲವಾಡಿದ ಜರ್ನಿ ಎಂಕಿತ್ತರ ಪುನಃ ಮಧ್ಯಾಹ್ನ ವನ ಸೈಡ್ ಬುಕ್ ಎಂಕ್ಲೆಗ್ ಒಂಜಿ 2 ಗಂಟೆ ಜೆಪ್ಪವರ ಪೂರ ಇತ್ತಂಡು ಹೆಚ್ಚಾದ ನಮಕ್ ಬಾಲ್ಯದ ಪೂರ ಒಂದು ನೆನಪಿಪ್ಜಾಣ ಎಂಕಿತ್ತೆಲ್ಲ ಎಂಕ್ಲ ವನ ಸಾಯಿ ಬುಕ್ ಎಂಕ್ಲ ಟೀಚರ್ ನಕ್ಲ ಎಂಕ್ಲೇನ ಫುಲ್ ಜೆಪ್ಪುಲೆ ಚೂರು ಕೊಡ್ತಕ್ಕಂತ ನಿತ್ತೆಲ್ಲ ನೆನಪುಂಡು ಸೊ ಭಾರತಿ ಟೀಚರ್ ರಾಮ ಟೀಚರ್ ಸವಿತಾ ಟೀಚರ್ ಥ್ಯಾಂಕ್ ಯು ನಿಕ್ಲ ಎಂಕ್ಲ ಜೀವನ ಒಂಜಿ ಭದ್ರ ಬುನಾದಿ ಪಾಡ್ದು ಕೊಡ್ತಾರೆ ಈ ವಿದ್ಯೆಯನ್ನು ಕೊಡ್ತಾರೆ ಸೊ ಥ್ಯಾಂಕ್ ಯು ಅವಿಡ್ದು ಬುಕ್ಕ ನಮ್ಮ ಒಂಜಿನೇ ಕ್ಲಾಸ್ ಎಂಕ್ಲೆಗೆ ಇತ್ತನ್ನ ಭಾನುಮತಿ ಟೀಚರ್ ಬಂದ ಒಂಜಿನೇ ಕ್ಲಾಸ್ ಆರಿತ್ತೇರ ಬುಕ್ಕ ಎಂಕ್ಲ 2ನೇಕ್ ಬನ್ನಾಗ ಆರು ಬೇತೆ ಶಾಲೆಗೆ ಪೋಯೇರ ಆರಿತ್ತೆ ಒಲ್ಪೊಲ್ಲೇರ್ನು ಗೊತ್ತಿಜಾರ ಮದಿಮೆ ಅಂತ ಬೇರೆ ಕಡೆಗೆ ಬನ್ನ ಗೊತ್ತಿಜ್ಜಿ ಬಟ್ ಏನ್ ಮಸ್ತ್ ಇಷ್ಟದ ಟೀಚರ್ ಭಾನುಮತಿ ಟೀಚರ್ ಅದನ್ನ ಮೋನೆ ಇತ್ತೆಗ್ಲ ನೆನಪುಂಡು 2ನೇದು ಬುಕ್ಕ ಎಂಕ್ಲೆಗ್ ಜಯಲಕ್ಷ್ಮಿ ಟೀಚರ್ ಇತ್ತು ನಿಕ್ಲ ಶಲ್ಡ್ ರಡ್ಡು ಜಯಲಕ್ಷ್ಮಿ ಟೀಚರ್ ಸೊಮ್ಯರೆ ನೆಕ್ಲೆ ಎಲ್ಲಿ ಜಯಲಕ್ಷ್ಮಿ ಟೀಚರ್ ಬಂಟ್ನು ಟೀಚರ್ನ ಬಗ್ಗೆ ನೆನಗ ಫಸ್ಟ್ ನೆನಪು ಬರ್ಕೊಂಡು ಅರ್ನ ಉದ್ದ ಜಡೆ ಬುಕ್ಕ ಅವೇನು ಶೋಕ್ ಮಂತನೇ ಐತ ಕೊಡಿಟ್ ಒಂಜಿ ಕ್ಲಿಪ್ ರಬ್ಬರ್ ಬ್ಯಾಂಡ್ ಪೂರ ದಾಲ ಇಜ್ಜಿ ಬುಕ್ಕ ಇಲ್ಲಡೆ ನೇತನ್ನ ಮೈಸೂರು ಮಲ್ಲಿಗೆ ಅವು ಫಸ್ಟ್ ನೆನಪು ಬರ್ಕೊಂಡು ಬುಕ್ಕ ಅರ್ನ ತೆಲಿಕೆದ ಮೊನ್ನ ಎನ್ನ ಜೀವನಡ್ ಕೆಲವು ಪುರ ಮರೆಯಂದಿನ ವಿಷಯಲುಲ್ಲ ಕ್ಷಣಲುಲ್ಲ ಅವಿಟ್ಟು ಕೆಲವು ಘಟನೆಲು ಜಯಲಕ್ಷ್ಮಿ ಟೀಚರ್ನೊಟ್ಟಿಗೆ ನಡತುಂಡು ಅವು ಎಂಕ್ ಅರೆನ್ನ ವಿದ್ಯಾರ್ಥಿಲೆನ ಮಿತ್ತು ಏತ್ ನಂಬಿಕೆ ಒಂದೊಂದು ತೋರ್ಸ್ಪದ್ ಕೊಡ್ತನು ಅವು ಯಾನ್ ಅರೆಡ ಪಾತಿರ್ನಲ್ಲ ಪಂತ ಸೊ ಅರೆಗ ನೆನಪುಂಡ ಇಜ್ಜ ಗೊತ್ತಿಜ್ಜ ಆ ಕ್ಷಣಲ್ಲೂ ಬಟ್ ಜಯಲಕ್ಷ್ಮಿ ಟೀಚರ್ ಎಲ್ಲಿ ಜಯಲಕ್ಷ್ಮಿ ಟೀಚರ್ ನೀವು ನನಗೆ ಕೊಟ್ಟ ನನ್ನಲ್ಲಿ ಇಟ್ಟ ನಂಬಿಕೆ ನನ್ನ ಮೇಲೆ ಇಟ್ಟ ಪ್ರೀತಿಗೆ ನಾನು ಎಂದಿಗೂ ಚಿರಋಣಿ. ನೆಕ್ಸ್ಟ್ ಎಂಕ್ಲನ ರೇಣುಕಾ ಟೀಚರ್ ಪಂಡ ಒಂಥರ ಪೋಡಿಗೆ ಅದು ಮುಡ್ದುಲ್ಲ ಅರೆಡ ಪಾತೆರ್ನಂಡ ನೆಚ್ಚು ಮಸ್ಸೊಂದು ಅಂತುಂಡು ಮಸ್ತ್ ಎಡ್ಡೆ ಟೀಚರ್ ಡಾನ್ಸ್ಡ್ ನಂಬರ್ 1 ಎಂಕ್ ಶಾಲೆದ ದಿನಕ್ಲೆಡ್ ರೇಣುಕಾ ಟೀಚರ್ನ ಬಗ್ಗೆ ನೆನಪಿಪ್ಪುನ ಪಂಡ ಸ್ಕೂಲ್ ಡೇದ ಟೈಮ್ಡ್ ಈಜಿನ ಶಾಲೆಡ್ ಒಳ್ಳೆ ಪ್ರೋಗ್ರಾಮ್ ಇಪ್ಪನಾಗ ಒಳ್ಳೆ ಡಾನ್ಸ್ ಇತ್ತಲ್ಲ ಅವಿಕ್ ಕೊರಿಯೋಗ್ರಫಿ ಮನ್ಪುನೇಟ್ ನಮ್ಮ ರೇಣುಕಾ ಟೀಚರ್ ಎತ್ತಿದ ಕೈಯಿಂದ ಪನಲ್ಲಿ ಎಂಕರ್ನ ಶಾಲೆದ ದಿನಲೆಡ್ಲ ಇಂಚಿಪ್ಪಗೆ ಎಂಕ್ಲನ ರೀಸೆಂಟ್ಲಿ ಒಂಜಿ ಶಾಲೆಡ್ ಕಾರ್ಯಕ್ರಮ ಅಂತ ಅಪ್ಪಗ ಅರೆಡ ಜಾಸ್ತಿ ಪಾತೆರ್ಪಂಡ ಹಳೆ ವಿದ್ಯಾರ್ಥಿನಿ ಆದ್ ಅಂಚನೆ ಒಂಜಿ ಶಾಲೆಡ್ ಔಟ್ಸೈಡರ್ ಆದ್ ಪಾತೆರ್ನಾಗ ಎಂಕರ್ಡ ಪಾತೆರ್ನಾಗ ಒಂಜಿ ಬೇತೆನೆ ಒಂಜಿ ಚಿತ್ರಣ ತಿಕ್ಕಂಡು
ಮಸ್ತ್ ಮೃದು ಸ್ವಭಾವದ ವ್ಯಕ್ತಿ. ಶಾಲೆದ ಮಿತ್ತು ಮಸ್ತ್ ಮೂಕ್ಯಾರೆಗ ಅಂಚನೆ ವಿಶೇಷ ಜೋಕಲ್ನ ಬಗ್ಗೆ ವಿಶೇಷ ಅಭಿಮಾನ. ಅಕ್ಲೆಗೆ ಏಪಲ ಸಾಥ್ ಕೊರ್ಪೆರ. ಅರ್ನ ಸರ್ವಿಸ್ ಮುಗಿದ್ದು ಬುಕ್ಕಲ 3 ವರ್ಷ ಫ್ರೀ ಆದ್ ಒಂಜಿ ರೂಪಾಯಿ ದೆತ್ತೊನಂದೆ 3 ವರ್ಷ ಆರ ಶಾಲೆಗೆ ಡೈಲಿ ಪೋದು ಸೇವೆ ಕೊರೊಂತೇರು. ಅಂಚನೆ ಎಂಕ್ಲಿನ ಶಿಕ್ಷಕರಿಗೆ ಒಂಜಿಲ್ಯ ಸನ್ಮಾನ ಸಮಾರಂಭ ಮಲ್ತಿತ್ತು ಎಂಕ್ಲ ಕೆಲವು ವರ್ಷ ತುಂಬು. ಅವಿತ್ತ ಅಡಿಗೆದ ಪೂರ ಫುಲ್ ಇನ್ಚಾರ್ಜ್ ರೇಣುಕಾ ಟೀಚರ್ ದೆತ್ತಂದನು. ದಾಲ ಒಂಜಿ ಪ್ರತಿಫಲಾಪೇಕ್ಷೆ ಇಜ್ಜಂದ ಎನ್ನ ಶಾಲೆ ಎನ್ನ ಜೋಕುಲು ಎನ್ನ ಮೇಡಮ್ ಪಂದ್ ಆತ್ ನಿಸ್ವಾರ್ಥಿಯಾದಿಪ್ಪುನು ಮಸ್ತ್ ಕಷ್ಟ. ಮೇ ಬಿ ಅವೆಂಕ್ಲನ ಆಂಟಿದ್ದು ಬೈದನ ಬಳುವಳಿ ಮಾತ ಟೀಚರ್ಸ್ನಾಗ್ಲಿಗಂದು ಎನ್ನಿವೆ. ಸೊ ರೇಣುಕಾ ಟೀಚರ್ ಪಂಡ ಇತ್ತೆಲ್ಲ ಮಸ್ತ್ ಖುಷಿ ಆಪುಂಡು. ಅವಿಡ್ದು ಬುಕ್ಕ ಎಂಕ್ಲೆಗ್ ಬರ್ತನ ವಿದ್ಯೆ ಟೀಚರ್. ವಿದ್ಯೆ ಟೀಚರ್ ಎಂಕ್ಲೆಗ್ ಕ್ಲಾಸ್ ದೆತ್ತೊನ್ನ ದುಂಬೆ ವಿದ್ಯೆ ಟೀಚರ್ ಪಂಡ ಒಂಥರ ರೆಸ್ಪೆಕ್ಟ್, ಮ್ಯಾಡ್ ರೆಸ್ಪೆಕ್ಟ್ ಅಂದಲ ಪನೊಲಿ. ದಯಕ್ ಪಂಡ ವಿದ್ಯೆ ಟೀಚರ್ ಎನ್ನ ಅಕ್ಕನ ಕ್ಲಾಸ್ ಟೀಚರ್ ಆದಿತ್ತರ. ಅಕ್ಕಲೆ ಅನ್ಲ ಮಂಗಳ ಜೊತೆ ಕಲ್ತನ. ಸೊ ಆರ್ನ ವಿದ್ಯಾಭ್ಯಾಸ ಮುಗಿತದ್ದು TCH ಮಂತದ್ದು ಮಂಗಳ ಜೊತೆಗೆ ಬತ್ತ ಸೇರ್ತನ. ಅಂಡ್ ಅರ್ನ ಸ್ಟೂಡೆಂಟ್ಸ್ನ ಫ್ರೆಂಡ್ಸ್ ಲೆಕ್ಕ ಅವನು ಮಂತೊಂತೇರು. ಸೊ ಅರ್ನ ಜರ್ನಿನ ಶೇರ್ ಮಂತೊಂತೇರ. ಯಾನ್ ಅಪಗಕ್ಕೆ ಎಂದಿತ್ತಿನ ಅಂದಿದ್ದ ಪ್ರಕಾರ ಶಾಲೆಡ್ ಟೀಚ್ ಮಲ್ಪೊಂದಿಟ್ನಾನೆ ಅರ್ನ ಸ್ವಂತ ಸಂಪಾದನೆಡ್ ಡಿಗ್ರಿ ಮಲ್ತನ. ಡಿಸ್ಟೆನ್ಸ್ ಎಜುಕೇಶನ್ ಡಿಗ್ರಿ ಮಂತೇರು ಕಲ್ಪೊಡು ಪನ್ಪುನ ಅಂಬಲಡ್. ಅವೇನು ಅಪಗ ಆ ಸ್ಟೂಡೆಂಟ್ಸ್ ಒಂದೇಟು ಕೇಂದ್ರ ನಂಗೆ ಇತ್ತೆಲ್ಲ ಮನಸ್ಸು ಅಂಚನೆ ಫಿಕ್ಸ್ ಆತಂಡು. ಸೊ ಆತು ಛಲ ಕಲ್ಪೋಡು ಪನ್ಪುನ ಛಲ ಉನ್ನತ ಬಗ್ಗೆ ಜಾಸ್ತಿ ತೆರೆಯಂಗ ನರಡಕ್ಕೆ ನಗಾರು ಪನ್ನ ವಿಷಯಕ್ಕೆ ಎಂಕ್ ಕಂಡು ನೀರು ಬತ್ತಂಡು. ಯಾಕೆ ಪಂಡ ಒರ್ಮುನೆ ಕ್ಲಾಸ್ ಟಿಪ್ನಾಗ ಅರ್ನ ಪಪ್ಪ ತೀರ್ಪುವರ್ಗೆ ಫ್ಯಾಮಿಲಿ ಮಸ್ತ್ ಬಂಗಡಿತ್ತಂಡು. ಮೇರೆ ಕಲ್ಪನೆಟ್ ಮಸ್ತ್ ಹುಷಾರಿತ್ನೆ ಹಿಡ್ದಾದ್ದು ಪತ್ನಿ ಆಯ್ಪು ಕಾರಣಕ್ಕ ಈ TCH ಮನ್ಪೊಂದು TCHಗೆ ಜಾಯಿನ್ ಮನ್ಪಾರ. TCH ದಪ್ಪಗ ಸೀಟ್ ಇತ್ತೆಜಿಂಡಲ್ಲ ಬೇರೆ ಮಸ್ತ್ ಕ್ಲಾಸ್ ಮಸ್ತ್ ಆ್ಯಕ್ಟಿವ್ ಇತ್ತೇರು. ಅವೇನು ತೂದು ಕಪಿತಾನಿಯೋಡರಿಗೆ TCH ಸೀಟ್ ಕೊರಿಯರ್ಗೆ ಡಾಕ್ಟರ್ ಸುಧಾಕರ್ ಶೆಟ್ಟಿನ ಮಿಸ್ಸಸ್ ಮೇಡಮ್ ಸುಮನಾ ಶೆಟ್ಟಿ ಅವರಿಗೆ ಮಸ್ತ್ ಹೆಲ್ಪ್ ಮಂತೇರು. ಸೀಟ್ ಎತ್ಕೊರ ಹೆಲ್ಪ್ ಮಂತೇರು ಪಂಡಿರಾರ. ಅವಿಡ್ದು ಬುಕ್ಕಾರ TCH ಮುಗಿತೈಕ ಜೋಕುಲ್ ಇಜ್ಜಿನಲ್ಲ ಈ ಎಕ್ಸ್ಪೀರಿಯನ್ಸ್ಗಾದ ಕಲ್ಪಲ ಪಂದಿತ್ತರಿಗೆ ಅಂಚಾರು ಕಲ್ತಿನ ಶಾಲೆಡೆ ಕಪಿತಾನಿಯೋಡೆ ಫ್ರೀ ಸರ್ವಿಸ್ ಕೊರ ಶುರು ಮಂತೇರಿಗೆ. ಆ ಟೈಮ್ಡ್ ಅರೆಗ್ ಮ್ಯಾರಿ ಟೀಚರ್ನ ಪರಿಚಯ. ಮ್ಯಾರಿ ಟೀಚರ್ಲ ವಿದ್ಯೆ ಟೀಚರ್ಲ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ಗೆ ಇಂಚ ಫ್ರೀ ಸರ್ವಿಸ್ ಟೀಚ್ ಮಂತಂತೇರು. ಸೇಮ್ ಟೈಮ್ ಅರೆಗೆ ರೋಶ್ನಿ ನಿಲಯದ ಹಾಸ್ಟೆಲ್ಡ್ ವಾರ್ಡನ್ ಆಪುನ ಆ ಚಾನ್ಸ್ ಸಿಕ್ಕಣಿಗೆ 17 ವರ್ಷದ ಪೊಣ್ಣು ಯೋಚಿಸಲಿ ಏತ್ ಸ್ಟ್ರಾಂಗ್ ಇಪ್ಪೊಡು. ತಪ್ಪಂಡ ಹಾಸ್ಟೆಲ್ ವಾರ್ಡನ್ ಪಂಡ ಕಲ್ಪನಾ ಜೋಕ್ಲು ಬೇರೆದು ಮಲ್ಲ ಪ್ರಾಯದಕ್ಲೇನು ತೂವನ್ನ ಬೇಲೆ ಬೆರಗಿತ್ತಂಡು. ಅವೇನು ಮಸ್ತ್ ಎಡ್ಡೆಡ್ ಮಂತೇರ್ಗೆ ಅವರಿಗೆ ಜೀವನಡೊಂಜಿ ಮಲ್ಲ ಅನುಭವ ಪಂಡೇರ. ಅವಿತ್ತು ಬುಕ್ಕಾರು ಅನ್ನ ಹಿತೈಷಿಯನ ಶ್ರೀಮತಿ ಸುಮನಾ ಶೆಟ್ಟಿ ಅವರಿಗೆ ಆಂಟಿನ ಪರಿಚಯ ಇತ್ತಂಡು. ಆರೆ ಶಾಲೆ ಓಪನ್ ಮಲ್ತೊಂದುಲ್ಲೇರು ಪಂದ ತೆರೆದು ಇಂಟರ್ವ್ಯೂಗ್ ಆಂಟಿನ ಮುಖಾಂತರ ಇಂಟರ್ವ್ಯೂಗ್ ಲೆತ್ತರ್ಗೆ ಮ್ಯಾರಿ ಟೀಚರಿಗೆ ಮೇಲಿನ ಪರಿಚಯ ತುಂಬ ಇತ್ನೆಂದಾದ ಆರ್ಲ ಆಂಟಿಡ ಪಂದಿತ್ತೇರು. ಎಡ್ಡೆ ಪೊಣ್ಣು ಮಸ್ತ್ ಚುಟ್ಟಿ ಪೊಣ್ಣು ಪಂದು ಅಂಚೆ ಇಂಟರ್ವ್ಯೂಡ್ ಸೆಲೆಕ್ಟ್ ಆದ 83 ಮಂಗಳ ಜೊತೆಗೆ ಸೇರ್ದು ಸುದೀರ್ಘ ಸೇವೆ ಸಲ್ಲಿಸದ್ದು 1 ವರ್ಷ 2 ವರ್ಷ ಹಿಡ್ದು ದುಂಬು ಶಾಲೆ ಹಿಡ್ದು ರಿಟೈರ್ ಆಯ್ರು. ಅಣ್ಣ ಎಂಕ್ ಅರಿನ ಆ ಜರ್ನಿ ತುನಗ ಎಂಕೆ ಮೇಯ್ ಒಂಥರ ಜುಮ್ಮನ್ ಪುಣ್ಪಂಡ ಆದ ಶಾಲೆ 83 ಕಲ್ಪವರ ಶುರು ಮಂತೇರು. ಅಣ್ಣರಿಗೆ ಕಲ್ಪೊಡು ಪನ್ಪುನ್ನ ಧ್ಯೇಯ ಮನಸ್ಸಲ್ಲಿ ಇತ್ತು ಹಿಡ್ದದ್ದು ಶಾಲೆ ಕಾಂಡ ಬತ್ತದು ಕಲ್ಪದ್ದು ಬೈಯಕ್ಕೆ ಹೋದಾರು PUC ಇಲ್ಲ ಡಿಗ್ರಿ ಇಲ್ಲ ಕಂಪ್ಲೀಟ್ ಮಂದೇರು. ಎಂಕರ್ನ ಬಗ್ಗೆ ದುಂಬು ರೆಸ್ಪೆಕ್ಟ್ ಇತ್ತು ಆಯ್ತಾ ರೆಸ್ಪೆಕ್ಟ್ ಡಬಲ್ ಅರ್ನ ಮುಖಾಂತರ ಈ ಕತೆಗೆ ನಗ. ಸೊ ಈ ಥರ ಒಂಜಿ ಇನ್ಸ್ಪೈರಿಂಗ್ ಟೀಚರ್ ಹಿಡ್ದು ನಮ್ಮ ಕಲ್ತಂಡ ಅವೆತ್ತ ವ್ಯಾಲ್ಯೂ ಎಂಚೈಪೊಂದು ನಿಕ್ಲೆ ಯೋಚಿಸಲೆ. ಥ್ಯಾಂಕ್ ಯು ಟೀಚರ್. ಇರೇಡ್ದು ಕಲ್ಪನ ಮಸ್ತುಂಡು. ಸೊ ರಿಯಲಿ
ಈರೇನ ಸ್ಟೂಡೆಂಟ್ ಆದ ಬೈದನೇಕೆ ಅನ್ನ ಹೆಮ್ಮೆಂದೆ ಯಾನ ಹೆಮ್ಮೆ ಪಡೆವೆ ವಿದ್ಯೆ ಟೀಚರ್ನ ಬಗ್ಗೆ ಕ್ಲಿಯರ್ಲ ಶಾಲೆ ಡಿಕೆಂಡ ಆರೊಂಥರ ಚುಟ್ಟಿ ಪಾದರಸದಲ್ಲೇ ಕಂದು ಪನೊಲ್ಲಿ ಮೇ ಬಿ ಆರ್ ಎಲ್ಯ ಪ್ರಾಯಡ್ ಒಂದೇಕ್ ಎಲ್ಯ ಪ್ರಾಯಡ್ ಮಸ್ತ್ ಬಂಗ ತೂತ್ನೇದಾದ ಅರೆಗ್ ಸಾಧಿಸೋಡು ಪನ್ಪುನ ಛಲ ಇತ್ತಿನ ಅವೊಂಜಿ ಬುಕಾರ್ನ ಪರ್ಸನಾಲಿಟಿ ಅಂಚ ಪನ್ಯಂಕ ಅಪ್ಪುಂಡು ಡ್ಯಾನ್ಸ್ ಇಡ್ಡ ಸೈ ಪಾತೆರ್ನೆಟ್ ಸೈ ಬರೆಪ್ನೆಟ್ ಸೈ ಅರ್ನ ಹ್ಯಾಂಡ್ ರೈಟಿಂಗ್ ತುಂಡ ಮುತ್ತುದ ಲೆಕ್ಕ ಮುತ್ತುಂಡು ಪೋಣಿಸದ್ದೇನೆ ಚೆಪ್ಪುನು ಅಂಚ ಆತು ಪೊರ್ಲು ಬರೆಪೇರು ಟೀಚರ್ ಎಂಕ್ ನೆನಪಿತ್ಲೆಕ ಆರ ಶಾಲೆ ಡಿಪ್ನಾನೆ ಅರ್ನ ಇಲ್ಲಿ ದೂರ ಇತ್ನೆಡ್ದಾದರೆಗ್ ಬರ್ರ ಬಂಗ ಆಪುಂಡು ವಾಮಂಜೂರು ರೂಮ್ ಮಲ್ತದ ಸ್ಟೇ ಮಂತೊಂತೇರು ಕೆಚ್ಚೆದೆಂದು ಪನ್ಪುನ ಅವೇಂದೆ ಪನೊಲ್ಲಿ ಸಮಾಜ ಅಡಿ ಏತೆ ಅಡ್ಡಿ ಆತಂಕ ಇತ್ತಂಡಲ ಕಲ್ಪೋಡು ಎನ್ನ ಫ್ಯಾಮಿಲಿ ಎನ್ನ ಕುಟುಂಬನಿ ಅಂತ ನೋಡು ಪಂದು ಛಲ ದೀದ್ ಕಲ್ತೇರು ಯಾಕಂಡ ಹೊರ ನಮ್ಮ ಸ್ಟಡಿ ಫೀಲ್ಡ್ ಬುಡ್ನ ಪಿರ ಐಕ್ ಪೋಪ್ನ ಮಸ್ತ್ ಬಂಗ ಸೊ ಆರು ಛಲಟ್ 5 ವರ್ಷ ಕಲ್ತಿದ್ದೇರು ಅವೇಕ ಮಲ್ಲ ಹ್ಯಾಟ್ಸ್ ಆಫ್ ಎಂಕ್ ಪಿರುಂಜಿ ವಿದ್ಯಾ ಟೀಚರ್ ನನ್ನ ಬರ್ನೋಣ ಅರ್ನ ಮದಿಮೆ ಆದಿಪ್ಪನಾಗೆ ಎಂಕ್ಲೆಗ್ ಸ್ವೀಟ್ಸ್ ಪುರ ಕೊಡ್ತಿದ್ದೇರ ಆರ್ಲ ಅರ್ನ ಹಸ್ಬೆಂಡ್ ಪದಾರ ಶ್ರೀ ಸುರೇಶ್ ಪಂದ್ ಅವರಿಗೊಂಜಿ ಪೊರ್ಲುದ ಪೊಣ್ಣು ಬಾಲೆ ಸ್ಫೂರ್ತಿ ಪಂದ್ ಎಂಕ್ಲು ಶಾಲೆ ಡಿಪ್ನಾಗಲೆಲ್ಲೇ ತುಂಬ ಬರುತ್ತೇರು ಇತ್ತ ಮಗಲ್ ಮದಿಮೆ ಆದ್ದು ವಿದೇಶಡೆ ಸೆಟ್ಲ್ ಆತಲ್ಲ ಅರ್ನ ಕಣ್ಣನಿಲ್ಲ ಇತ್ತೆ ವಾಮಂಚೂರ್ದಲ್ಲಿ ಪೌಲ್ಲೇರು ಎನಿ ಟೈಮ್ ಏನು ವಿದ್ಯಾ ಟೀಚರ್ ಪಂದ್ ಎನ್ನಿನಾಗ ಎಂಕ ಬರ್ಪುನು ಅರ್ನ ಸಾಧನೆ ಕಿಚ್ಚು ಛಲ ಕಲ್ಪನು ಸೊ ಥ್ಯಾಂಕ್ ಯು ಟೀಚರ್ ಫಾರ್ ಬೀಯಿಂಗ್ ಸಚ್ ಎನ್ ಇನ್ಸ್ಪಿರೇಷನ್. ನೆಕ್ಸ್ಟ್ ನಮ್ಮ ಮಲ್ಲ ಜಯಲಕ್ಷ್ಮಿ ಟೀಚರ್ನ ಬಗ್ಗೆ ಪಾತ್ಯರ್ಗ ನಮ್ಮ ಜಯಲಕ್ಷ್ಮಿ ಬಿ ಎಂಕಲ್ ಮಲ್ಲ ಜಯಲಕ್ಷ್ಮಿ ಟೀಚರ್ ಅಂತನಂತನು ಜಯಲಕ್ಷ್ಮಿ ಟೀಚರ್ ಪಂಡ ಫಸ್ಟ್ ನೆನಪು ಬರ್ಪುನು ಆ ತಲೀಕೆದ ಮೋನೆ ಒಂಜಿ ಅಪ್ಪೆನ ಪ್ರೀತಿ ಎಂಕ್ಲ ಫಸ್ಟ್ ದ ಇಂಗ್ಲೀಷ್ ಟೀಚರ್ 5ನೇ ದಿಂಚಿ ನಮಗೆ ಇಂಗ್ಲೀಷ್ ಕ್ಲಾಸಸ್ ಇಪ್ಪುಂಡು ಸೊ ಫಸ್ಟ್ ದ ಇಂಗ್ಲೀಷ್ ಟೀಚರ್ ಎನ್ನ ಆರು ಸೈನ್ಸ್ಲದೆ ತೊನ್ನೊಂತೇರು ಅರ್ನ ಕ್ಲಾಸಸ್ ಇತ್ತೆಲ್ಲ ನೆನಪುಂಡು ಮಸ್ತ್ ನಾಲೆಜಬಲ್ ಜ್ಞಾನದ ಭಂಡಾರ ಅಂದೆ ಪನೊಲ್ಲಿ ಬುಕ ಒವೇ ಜೋಕುಲು ದಾಲ ಲೂಟಿ ಮಂತೆನ ಅವೇನ್ ಆರ್ ಮ್ಯಾನೇಜ್ ಮಂತೊಂತುನ ವಿಧಾನ ಎಂಕ ಅರ್ನ ಕ್ಲಾಸ್ ಅಡಿ ಜೋಕುಲು ಬೊಬ್ಬೆ ಪಾಡಂತನ ಪುರ ನೆನಪಿಜ್ಜಿ ಪಂಡ ಆರು ಸ್ಟಿಕ್ಟೆಲ್ಲ ಇತ್ತೇರು ಮೋಕೆಲ್ಲ ಕೊರೊಂತೇರು ಗುರುಗಳು ಪಂಡ ನಾನು ತೂನಗನ್ನೆ ಕೈದಿರ್ತದೆ ನಮಸ್ಕಾರ ಮನ್ಪೊಡು ಅಂಚಿನ ಎಂಕ್ಲನ ಟೀಚರ್ ಎಂಕ್ಲ ಮಲ್ಲ ಜಯಲಕ್ಷ್ಮಿ ಟೀಚರ್ ಮೋಕೆದ ಅವಿಡ್ದು ಬುಕ್ಕ ಎಂಕ್ಲ ಹಿಂದಿ ಟೀಚರ್ ಚಂದ್ರಕಲಾ ಟೀಚರ್ ಎಂಕ್ಲೆಗಾರೆನ್ನ ಪುದರಿಡ್ದೆಲೆತ್ನೆಲ್ಲ ಹಿಂದಿ ಟೀಚರ್ ಪಂದೆಲೆತ್ತದೆ ಅಭ್ಯಾಸ ದಯಪಂಡ ಮಂಗಳ ಜೊತೆದ ಹಿಂದಿ ಟೀಚರ್ ಮಸ್ತ್ ಸಾಧು ನೆರಣ ಲೆಕ್ಲೆಗ್ ನೆನಪಿರಿದ್ದೆ ಗೊತ್ತುಂಟುಜಿ ಮಸ್ತ್ ನಾಲೆಜಬಲ್ ಹಿಂದಿದ ಬಗ್ಗೆ ಹಿಂದಿ ಪಾತಿನಾಗ ಆಹಾ ಟೀಚರಿಗೆ ಈತು ಶೋಕ್ ಪಾತಿರೋರ್ತ ಮೇ ಬಿ ಎಂಡ ಕೆಲವರಿಗೆ ಹಿಂದಿ ಎಂಚ ಈತು ಶೋಕ್ ಬರ್ಪನೊಂದು ಮೇ ಬಿ ಆ ಕ್ರೆಡಿಟ್ ಅನ್ನ ಟೀಚರ್ಗಳ ಕೊರೋಡು ಒಂತೆ ದೂರದರ್ಶನ್ ಚಾನೆಲ್ ಬುಕ್ ಜಾಸ್ತಿ ನಮ್ಮ ಹಿಂದಿ ಟೀಚರಿಗೆ ಕೊರೋಡು ಚಂದ್ರಕಲಾ ಟೀಚರ್ ಜೀವನಡ್ ಮಸ್ತ್ ಕಷ್ಟ ಅನುಭವಿಸದ್ನ ವ್ಯಕ್ತಿ ಯಾರು ಆಂಡಲ ಮೋನೆಡ್ ತೆಲಿಕೆ ಏಪಲ ಮಾಜಿದಜ್ಜಿ ಇತ್ತೆಗ್ಲ ತೂನಗ ಮೋನೆಡ್ ಓ ಗಿರಿಜಾ ಹೇಗಿದ್ದೀಯಮ್ಮ ಅಂದಕ್ಕೆ ಮಸ್ತ್ ಖುಷಿ ಆಪಣಿ ಅಂಕ ಹಿಂದಿ ಟೀಚರ್ನ ಬಗ್ಗೆ ನಿನಗ ಜೀವನಡ್ ನಮ್ಮ ವೈಯಕ್ತಿಕ ಒಂದೇಟು ದಾಲ ಬಂಗ ಇತ್ತ ನಾವೇನು ನಮ್ಮ ಪ್ರೊಫೆಷನಲ್ ಒಂದೇಕ ಇಂಪ್ಯಾಕ್ಟ್ ಅವರ ಬುಡ್ರ ಬಲ್ಲಿ ಪನ್ಪೆರಾಂಡ್ ಅವೇನು ಉದಾಹರಣೆ ಅದು ಪುಷ್ಪದ ಕೊಡ್ತಾನ ನಮ್ಮ ಹಿಂದಿ ಟೀಚರ್ ಮಸ್ತ್ ಬಂಗಾಡ್ ಕಲ್ತದ ಆ ವಿದ್ಯೆದ ಸಾಧನೆಡ್ ಆರು ಎಂಕ್ಲ ಶಾಲೆಡ್ 10 ವರ್ಷ ಸರ್ವಿಸ್ ಕೊಡ್ತಿತ್ತೇರು ಸೊ ಇತ್ತ ರಿಟೈರ್ ಆತೇರು ಥ್ಯಾಂಕ್ ಯು ಟೀಚರ್ ಈರ್ ಕಲ್ಪನ್ನ बार बार आती है मुझको मधुर याद बचपन में तेरी गया ले गया तू जीवन की सबसे बड़ी खुशी मेरी ಇನ್ನಿಕ್ಲ ನೆನಪುಂಡು ಪಂಡ ಆ ಲೈನ್ಸ್ ಅವು ಈರ್ ಕಲ್ಪದನ್ನ ರೀತಿಗ
ಕೊರ್ಪುನ ಗೌರವ ಪಂದಿ ಎನ್ನ ಅನಿಸಿಕೆ ಶುಕ್ರಿಯಾ ಹಿಂದಿ ಟೀಚರ್. ಬೊಕ್ಕ ನಮ್ಮ ಪ್ರೈಮರಿಡ್ ನನೊಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಟೀಚರ್ ಬರ್ತದೆ ನಮ್ಮ ಜಸಿಂತ ಟೀಚರ್. ಕರಕುಶಲ ತರಬೇತಿ ಶಿಕ್ಷಕೇಂದ್ರ ಪನೊಲಿ. ಸೊ ಆ ಡ್ರಾಯಿಂಗ್ಲ ಕ್ರಾಫ್ಟ್ಗ್ಲ ಆಡಿತ್ತು ಎಂಕಿತ್ತೆಲ್ಲ ನೆನಪುಂಡು. ಆ ಸ್ಟಾನ್ ಫೋಲ್ಡ್ ಮಂತದ್ದು ಅವಿಡ್ದು ಕೆಲವು ಪೂರ ಕ್ರಾಫ್ಟ್ ಐಟಮ್ಸ್ ಮಲ್ತಂತ ಬೊಕ ಪ್ಯಾರಾಚೂಟ್ ಎಣ್ಣೆದ ಬಾಟ್ಲಿ ಪಿದೈಡ್ ಒಂಜಿಂಚಿನ ವಯರ್ ನಿಂಚ ಫೋಲ್ಡ್ ಮಂತದಿದ್ದು ಅವಿಡ್ದು ಕೆಲವು ಪೂರ ಕ್ರಾಫ್ಟ್ ಐಟಮ್ ಅಂತಂತನು. ತರೀಕ್ ಪಾಡ್ನ ಹೇರ್ ಬ್ಯಾಂಡ್ ಅವಿನ್ ಇಂಚ ನಿಟ್ ಮನ್ಪುನು ಬಂದು ಕಲ್ಪದ ಕೊರ್ತಿತ್ತೇರು. ಸೊ ಡ್ರಾಯಿಂಗ್ಲ ಆರ್ ಕಲ್ಪದನ ಇತ್ತೆಗ್ಲ ಕೆಲವು ಪೂರ ಅಂಚನೆ ನೆನಪುಂಡು. ಎಂಕ್ ಮೇಯ್ನದ್ ನೆನಪಿಪ್ನ ಆ ಕ್ರಾಫ್ಟ್ ಐಟಮ್ ಬೊಕ ಸ್ಟ್ರಾ ಯೂಸ್ ಮಂತದ ಕೆಲವು ಶೋ ಪೀಸಸ್ ಪೂರ ಮಂತೊಂತ ಅವೇನ ರಾತ್ ಶೋ ಕೂಡ ಕಲ್ಪ ಹೊಂತೇರು. ಜಸಿಂತ ಟೀಚರ್ ಬತ್ತಿ ಕೊಡ್ಲೆ ಓಕೆ ಕ್ರಾಫ್ಟ್ ಪೀರಿಯಡ್ ಇತ್ತೆ ಒಂದು ಮನ್ಪೊಲಿ ಬೊಕ ಒಂಥರ ಕಾಂಪಿಟೇಷನ್ ಹೇರ್ ಬ್ಯಾಂಡ್ ಮನ್ಪುನ ಇಂಚ ಮನ್ಪುಗ ಅಂಚ ಮನ್ಪುಗ ಈ ಕಲರ್ ಮನ್ಪೊಲಿ ಆ ಕಲರ್ ಮನ್ಪೊಲಿ ಪನ್ಪುನ ಒಂಜಿ ಕುತೂಹಲ. ನನ್ನೊಡಿ ಹಿಡಿದು ಕಾಂಪಿಟೇಷನ್ ಕ್ಲಾಸ್ಮೇಟ್ಸ್ನೊಟ್ಟಿಗೆ ಓಕೆ ಅಕ್ಲು ಎಲ್ಲಿ ಒಂಜಿ ರೌಂಡ್ ಮಂತಾರೆ ನಮ್ಮ 2 ರೌಂಡ್ ಹೇರ್ ಬ್ಯಾಂಡ್ ಮನ್ಪುಗ ಪಂದ್ ಮನ್ಪುನ ಒಂದು ಬೊಕ ಒರೆಂಚಿನ ಒಂಜಿ ಸ್ಟಾಲ್ದಲ್ಲೇ ಕನ್ನದ ಅದನ್ನ ಪಾಡ್ದಿತ್ತಾರೆ ಅಪ್ಪಗೆ ಅಂಕಲ್ ಹೇರ್ ಬ್ಯಾಂಡ್ ಪೂರ ಮಂತದ್ದು ಅವೇನು ಸೇಲ್ಗದಿತ್ತು ಪೂರ ನೆನಪುಂಡು. ಸೊ ಥ್ಯಾಂಕ್ ಯು ಜಸಿಂತ ಟೀಚರ್. ಈ ಕಲ್ಪದನ ಕೆಲವು ಕರಕುಶಲ ವಿಷಯನ ಇತ್ತೆಲ್ಲ ಯಾನ ಜೀವನ ಅಳವಡಿಸೋದಿಲ್ಲ. ಆ ಹೇರ್ ಬ್ಯಾಂಡ್ ಮನ್ಪು ನಾವು ಉಲ್ಲನ್ ಒಂದಿಡ್ದು ಇತ್ತೆಲ್ಲ ಇನ್ನು ಕೆಲವರ ಮನ್ಪು ಯಾಕುಲೊಂದು ಟೈಮ್ ಪಾಸ್ಗೆ ಕ್ರಾಫ್ಟ್ಸ್ ಇತ್ತೆ ಜೋಕ್ಲೆಗೆ ಅನ್ನು ಪಂದು ಕೊರ್ಪ ಕೆಲವೇನು ಅವು ಪೂರ ಹಿರಿಡ್ದು ಕಲ್ತನ. ಸೊ ಥ್ಯಾಂಕ್ ಯು ಜಸಿಂತ ಟೀಚರ್. ಪ್ರೌಢಶಾಲೆ ಪನ್ನಾಗ ಒಂಥರ ಪೋಡಿಗೆಲ್ಲ ಉಂಡು ನೆಕ್ಸ್ಟ್ 18 ಬೋರ್ಡ್ ಎಕ್ಸಾಮ್ ಆ ಪೋಡಿಗೆಲ್ಲ ಇತ್ತಂಡು ಅಂಡ ಎಂಕ್ ಒಂಜಿ ಪಾಸಿಟಿವ್ ದಾದ ಪಂಡ ಏನ ಅಕ್ಕ ಏನ್ ಹೇಳಿದ್ರೆ 2 ಕ್ಲಾಸ್ ತುಂಬಿತ್ತಲ್ಲ ಅಂಚದ್ದು ಓಕೆ ಮಾಲತಿಯ ತಂಗಿ ಎನ್ನ ಪುದರ್ದು ಜಾಸ್ತಿ ಮಾಲತಿಯ ತಂಗಿಂದೆ ಶಾಲೆಡ್ ಮಸ್ತ್ ಟೀಚರ್ಸ್ ಮಕ್ಳಿಗೆ ಗೊತ್ತಿರ್ತನು. ಎನ್ನ ಅಕ್ಕ ಮಸ್ತ್ ಸೈಲೆಂಟ್ ನಮ್ಮ 10 ಪಾತೆರಣ ಅಲ್ಕಾದಿ ಒಂಜಿ ಬೋರ್ಡ್ ತರ ಕೊರ್ಪಲ್ಲ ಯಾನೈತ ತದ್ವಿರೋಧ. ಸೊ ಎಂಕ್ ನೆನಪುಂಡಿತ್ತೆಲ್ಲ ಅವಾಗ ಅಂಜಲಿ ಟೀಚರ್ ಇತ್ತೇನ ಮಲ್ಲಕ್ಕ ನಕ್ಲೇಗ ಮ್ಯಾಥ್ಸ್ಗೆ ಆರ್ಪನಂತೇರ ನೀನು ಬರೋ ವರ್ಷ ಬರ್ತೀಯಲ್ಲ ನೋಡ್ಕೊಳ್ತೀನಿ ಬಂದು. ಬಟ್ ಎಂಕ್ಲ ಹೈಸ್ಕೂಲ್ ಹೋಗ್ಪೋನಾಗ ಅಂಜಲಿ ಟೀಚರ್ ಬೇತ ಕಡೆ ಟ್ರಾನ್ಸ್ಫರ್ ಅದು ಪೋದಿತ್ತೇರು. ಪ್ರೌಢಶಾಲೆದ ಆ 3 ವರ್ಷ ಮಾತೆರ್ನ ಜೀವನಡು ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಅಂದೆ ಪನೊಲಿ. ನಮ್ಮ ಜೀವನಡು ನಮಕ್ ನೆನಪುಡು ಒರಿಯು ನಂಚಿನ ಮಸ್ತ್ ವಿಷಯಾಲು ಅಪಗ ನಡೆದಿಪ್ಪುಂಡು. ನಮ್ಮ ಮಿತ್ತು ಪ್ರಭಾವ ಬೀರು ನಂಚಿನ ಮಸ್ತ್ ಘಟನೆಲ್ಲ ನಡೆದಿಪ್ಪುಂಡು. ಅವೆಕ್ತ ಒಂಜಿ ಕಾರಣ ನಮ್ಮ ಶಿಕ್ಷಕರೆಲ್ಲ ಆದಿಪ್ಪೇರು. ಎನ್ನ ಪ್ರೌಢಶಾಲಾ ಪ್ರಯಾಣ ಮಸ್ತ್ ಎಡ್ಡೆ ಇತ್ತಂಡು. ಎಂಕ್ಲೀಗ ಬೆಸ್ಟ್ ಟೀಚರ್ಸ್ ತಿಕ್ಕದಿತ್ತೇರು ಪಂದ ಖುಷಿಯ ಒಂದುಂಡು. ಎಂಕ್ಲನ ಪ್ರೌಢಶಾಲೆದ ಮುಖ್ಯೋಪಾಧ್ಯಾಯರು ಶ್ರೀ ಅಶೋಕ್ ಕುಮಾರ್ ಶೆಟ್ಟಿ. ಎಂಕ್ ಸರ್ನ ಬಗ್ಗೆ ಪಾತೆರ ಪೋಂಡ ಸಮಯ ಯಾವಂದು ಮಸ್ತ್ ಪಾತೆರ ಉಂಡು. ದಾಯಕ್ ಪಂಡ ವೈಯಕ್ತಿಕವಾದ ಒಂಜಿ ಶಿಕ್ಷಕರಾದ ಆರು ಅರ್ನ ಛಾಪುದಾದ ಉಂಡು. ಅವು ಇತ್ತೆಗ್ಲ ನೆನಪುಂಡು. ಆರು ಸಮಾಜ ವಿಜ್ಞಾನ ಕ್ಲಾಸ್ ಎತ್ತೊಂದೇರು ಒಂಜಿ ವರ್ಷ ಅಂಕ್ಲೆ ಇಂಗ್ಲೀಷ್ ಕ್ಲಾಸ್ ತೊಂದೇರು ಐಟ್ ಆರು ಕ್ಲಾಸ್ ಮಂತಂತನ ವಿಧಾನ ಅವು ಒಂಥರ ಡಿಫ್ರೆಂಟ್. ಆರ್ನ ಕ್ಲಾಸ್ ಶುರು ಮಂತ್ನದು ಮುಂಜಿ ಎಲ್ಲಿಯ ಕತೆ ಪಂದು ಶುರು ಮನ್ಪೇರು ಆರೇ ಪನೊಂತೇರು ಅಂಚ ಕತೆ ಪಂಡ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಬರ್ಪುಂಡು. ಓಕೆ ಸರ್ ಅದನ್ನ ಪನೊಂದುಲ್ಲೇರು ಪಂದು ಅಂಚ ಆ ಇಂಟ್ರೆಸ್ಟ್ನ ಅಂಚನೆ ಕ್ಲಾಸ್ಗೆ ಒಯ್ದೆ ತಂದು ಪೊಂತೇರು. ಬುಕಾರು ಒಂಜಿ ದಿನಲ್ಲ ಕ್ಲಾಸ್ಗೆ ಪಾಠ ಪುಸ್ತಕ ಪತ್ತೊಂದು ಬೈದ್ನ ಇಂಕ ನೆನಪಿಜಿ ಪೂರ ಪುಸ್ತಕ ಅಡಿತ್ನ ಪೂರಾರ್ನ ಮಸ್ತಕ ಡಿಪ್ಪೆದಂಡು. ಅಶೋಕ ಸಾಮ್ರಾಜ್ಯ ಸಾಮ್ರಾಟ ಅಶೋಕ ಅವನ ಬಗ್ಗೆ ಆರು ಪಂತನಾಡು, 2ನೇ ಮಹಾಯುದ್ಧ, ವಿಶ್ವ ಮಹಾಯುದ್ಧ ಅವೆತ ಬಗ್ಗೆ ಆರು ಪಂತನ ಕೆಲವು ಇವರ ಪೌರನೀತಿ ಇತ್ತೆಗ್ಲವು ಕಣ್ಣದ ಎದುರು ಬರೋದುಂಡರ್ನ ಕ್ಲಾಸಸ್ ಅತ ಸ್ಪಷ್ಟವಾದ ಅವೇನು ಒಂಜಿ ಸಬ್ಜೆಕ್ಟನ್ನು ಅರ್ಥ ಮಂತೊಂದು ಜೋಕುಲ ಮನಸ್ಸಿಡ್ಡವು ಒರಿಯುಲೆಕ ಆರು ಪಂತನ ಇತ್ತೆಗ್ಲ ನೆನಪೋಡು ಉಂಡು ಪಂಡ ಅವರ್ನ
ವೃತ್ತಿದ ಮಿತ್ತ ಅರೆಗಿಪ್ಪುನ ಒಂಜಿ ಡೆಡಿಕೇಶನ್ ಪಂದೆ ಪನೊಲಿ ಅವಿಡ್ದು ಮಿತ್ ಆರ್ ಪ್ರತಿಯೊಂಜಿ ಜೋಕ್ಲೆನ್ಲ ಅಕ್ಲೆನ್ನ ವೈಯಕ್ತಿಕವಾದ ಅಕ್ಲೆನ ದಾದ ಸಮಸ್ಯೆ ಉಂಡು ಅವಿನ ತೆರಿದು ಅರಿಡ್ದು ಆಪುನಾತ ಸಹಾಯ ಮಲ್ತೊಂತೆರ್. ಉದಾಹರಣೆಗೆ ಎನ್ನ ವಿಷಯ ಯಾನ್ ಒರ್ಮುನಿಡಿಪ್ನಾಗ ಎಂಕ್ಲೆಗ ಅಶೋಕ್ ಸರ್ ಇತ್ತೆರ್. ಆರ್ ಶಾಲೆಗೆ ಗೀತಾ ಆಂಟಿ ಬತ್ತಿಪ್ನಾಗ ಮೇಡಮ್ ಮುಕ್ಲು ಮಸ್ತ್ ಬಂಗದ ಫ್ಯಾಮಿಲಿ ಅಣ್ಣ ಕಲ್ಪನೆಟ್ ಹುಷಾರುಲಲ್ಲಿ ಬಂದು ಏನನ್ನ ಗೀತಾ ಆಂಟಿ ಸ್ಟೂಡೆಂಟ್ ಆದ ದೆತೊಂಡ್ರ ಒಂಜಿ ಮೇನ್ ರೀಸನ್ ಅಶೋಕ್ ಸರ್. ಅವತ್ತಂದ ಏನು ಪತ್ನೇದ ವಿದ್ಯಾಭ್ಯಾಸ ಮುಗಿಬುಕ್ಕಲ್ಲ ಶಾಲೆಡ್ ಹೈಯೆಸ್ಟ್ ಪತ್ನೆ ಇದ್ದದ್ದು ಅಕ್ಲನ್ನ ಶಿಕ್ಷಕರ ಸಂಘದ್ದು ಒಂಜಿ ಸನ್ಮಾನ ನಡೆಸವೇರು ವರ್ಷ ಅವೇಕ್ ಎನ್ನ ಪುದರ್ ಪಾಡ್ದು ಏನನ್ನು ಆ ಕಾರ್ಯಕ್ರಮಗಳು ಎತ್ತೊಂದು ಪೋದು ಪಿರಾಕೊಂತು ಇಲ್ಲಡೆ ಬಿಡ್ತನಲ್ಲ ಅಶೋಕ್ ಸರ್. ಅವತ್ತಂದೆ PUC ಟಿಪ್ನಾಗ ಬೇತೆ ಸಂಘ ಸಂಸ್ಥೆಲಿಡ್ದು ಒಲ್ಪಡ್ದು ಪೂರ ಎಂಕ ವಿದ್ಯಾರ್ಥಿ ವೇತನ ದೆಪ್ಪದು ಕೊರ್ರ ಆಪುಂಡು ಅವೇನು ಪೂರ ದೆಪ್ಪದು ಕೊರ್ದು ಅವೇತ ಬಗ್ಗೆ ಚೂರ್ಲ ಕ್ರೆಡಿಟ್ ದೆತೊನಂದನ ಮಹಾತ್ಮ ಮಲ್ಲ ಮನುಷ್ಯ ಅಶೋಕ್ ಸರ್ ಇಂದ ಪನೊಲಿ ಆರು ನೆನಪುರ ಮಲ್ಪೊಡುಂದು ಅವಶ್ಯಕತೆ ನಿಜ ಎಂಕಿತ್ತೆಲ್ಲ ನೆನಪುಂಡು. ಒಂಜಿ ಬಿಲವ ಸಂಘದ ಅವಾರ್ಡ್ ಫಂಕ್ಷನ್ ಉಡುಪಿ ಹಿಡಿತಂಡು ಪಚ್ಚನಾಡಿರ್ತೆ ನಾನು ಉಡುಪಿಗೆ ಲೆತೊಂದು ಪೋದು ಪಿರ ಲೆತೊಂದು ಬತ್ತು ಅರ್ನ ಖರ್ಚು ಅರ್ನ ಬಸ್ ಕಾಸು ಕೊರ್ದು ಲೆತೊಂದು ಬತ್ತದು ಬುಡ್ದು ಪೋತುನಾರು ಅಶೋಕ್ ಸರ್. ಸೊ ಥ್ಯಾಂಕ್ ಯು ಸರ್ ಅವೇಕ್ಯಂಕ ಥ್ಯಾಂಕ್ ಯು ಪಂಡ ವರ್ಡ್ಸ್ ಇಚ್ಚಿ. ಅವತ್ತಂದೆ ಶಾಲೆಗೆ ದಾನಿಲೆಡ್ದಾವಡ್ ಸರಕಾರಡ್ದಾವಡ್ ಏತ್ ಆಪುಂಡು ಆತ್ ಸಹಾಯ ಕೊಂದು ಬರ್ರಾರ್ ಟ್ರೈ ಮಲ್ತದೇರು. ಎಂಕ ಗೊತ್ತಿತ್ಲಕ ಶಾಲೆಡ್ ಎಂಕ್ಲ ಒಂಜಿ ಹೊಸ ಜೋಕ್ಲನ ಒಂದು ಪ್ಲೇ ಗ್ರೌಂಡ್ ಉಂಡು ಅವೇಕ್ ಲಯನ್ಸ್ ರೋಟ್ರಿ ಗ್ರೂಪ್ ದಾಖಲ ಅಕಲ್ಡ ರಿಕ್ವೆಸ್ಟ್ ಮಂತದ ಅವೇತ ಫುಲ್ ಖರ್ಚು ಅಕಲ್ ತೂಪ್ಲೆಕ ಮಲ್ತನ ಹಿರಿ ಮೆಸ್ಸರ್ಗೆ ತಿಕ್ಕೊಂದುಂಡು. ಅಂಚನೆ 25 ಪೊಣ್ಣು ಜೋಕ್ಲು ಸ್ಪೆಷಲ್ ಡಿಸೇಬಲ್ಡ್ ಪೊಣ್ಣು ಜೋಕ್ಲೆಗ್ ಡಿಪಾಸಿಟ್ ಇತ್ತು ಒಂದು ನಿರ್ದಿಷ್ಟ ಅಮೌಂಟನ್ನು ಅಕ್ಲ ಪುದರ್ಡ್ ಡಿಪಾಸಿಟ್ ಮಲ್ತನ ಹಿರಿಮೆ ಸರ್ಗೆ ತಿಕ್ಕೊಂಡು ಅಂಚ ಕೆಲವು ಜೋಕುಲು ಮಸ್ತ್ ದೂರದ್ದು ಕಾಸರಗೋಡದ್ದು ತಲಪಾಡಿ ಪೂರ ಬರ್ಪಿರ ಅಕ್ಲೆಗ್ ಬೋಡೇನ ಬಸ್ತ ಖರ್ಚನ ಅರ್ನ ಕೈಡ್ದ ಅತ್ ಅರೆಗೆ ತೆರಿದನ್ನ ದಾನಿಲೆಡ್ದ ಕೈದು ದೆತ್ತು ಕೊರ್ಪದನ್ನ ಹಿರಿಮೆಲ ಅರೆಗ ಸೇರಿಂಡು. ಅಂಚನೆ ಮಸ್ತ್ ಪುಸ್ತಕಲೇನು ಬರೆತೇರು, ಮಸ್ತ್ ರೇಡಿಯೋ ಶೋಡು ಆರ್ ಪಾರ್ಟಿಸಿಪೇಟ್ ಮಲ್ತದೇರು, ಸಂಪನ್ಮೂಲ ವ್ಯಕ್ತಿ ಆದು ಪೋತೇರು. ಅಂಚನೆ ಪರ್ಸನ್ಸ್ ವಿತ್ ಡಿಸೇಬಿಲಿಟಿ ಇಂಡಿಯನ್ ರೆಡ್ ಕ್ರಾಸ್ ದಕ್ಷಿಣ ಕನ್ನಡ ಅವೇತ ವೈಸ್ ಚೇರ್ಮನ್ ಆದಾರುಲ್ಲಿರೋ ಬುಕ್ಕ ಪ್ರಾಂಶುಪಾಲರು ಮತ್ತು ಮುಖ್ಯೋಪಾಧ್ಯಾಯರ ಸಂಘದ ಅಧ್ಯಕ್ಷರಾದಿದ್ದೇರು. ಅಂಚನೆ ಲಯನ್ಸ್ ಕ್ಲಬ್ ರೋಟರಿ ಕ್ಲಬ್ ದ ಮೆಂಬರ್ಶಿಪ್ ಶಾಲೆಗೆ ಒಳ್ಳೆ ರೀತಿಯ ಸಹಾಯ ಆವು ಪನ್ಪುನೆ ಕಾದು ದೆತೊಂದು ಅವೇ ಅಕ್ಲ ಮುಖಾಂತರ ಶಾಲೆಗೆ ಮಸ್ತ್ ಧನ ಸಹಾಯ ಬರ್ಪುಳೆಕ ಮಲ್ತದೇರು. ಎಂಕ್ಲನ ಪ್ರೌಢಶಾಲೆ ಅನುದಾನಿತ ಅವರ ಮಸ್ತ್ ಸಮಯ ದೆತ್ತೊಂಡು ಶಾಲೆ ಬತ್ತದ ಸಮಗ್ರ ಶಾಲೆ ಆದಿತ್ತಂಡಲ್ಲ ಗವರ್ಮೆಂಟ್ ಎಂಚ ನಮ್ಮ ಸಹಾಯಕ್ಕೆನ್ನು ಪಂಡ ಆಂಟಿಗ ಒಂಜಿ ಒಂದಿತ್ತುಂಡು ಪಂಡ ನಮ್ಮ ಶಾಲೆಗೆ ಜೋಕ್ಲಿಗೆ ಪಂದು ನಮ್ಮ ಗೌರ್ಮೆಂಟ್ ಹಿಡ್ದಕ್ಕೇನೊಲಿ ಅಂಡ್ ಟೀಚರ್ಸ್ ನಕ್ಲಿಗೆ ಸಂಬಳ ಕೊರ್ರೆ ಎಂಚಕ್ಕೇನೊಂದು ಅಂಡ್ ಅವೇನು ಇಂಚಾಂಡ್ಲ ಅಕ್ಲಿಗೆ ಸರ್ಕಾರದ ವ್ಯಕ್ತಿಲಿಗೆ ಅರ್ಥ ಮಲ್ಪೋಡ್ ಬಂದು ಆಂಟಿನೊಟ್ಟಿಗೆ ಅಶೋಕ್ ಸರ್ ಮಸ್ತ್ ಸಲ ಬೆಂಗಳೂರಿಗೆ ಹೋದು ಅಪಗದ ಮುಖ್ಯಮಂತ್ರಿ ಶ್ರೀ SM ಕೃಷ್ಣ ಅವೇಡ್ದು ಬುಕ್ಕ ಶ್ರೀ JH ಪಟೇಲ್ ಅವೇಡ್ದು ಬುಕ್ಕ BS ಯಡಿಯೂರಪ್ಪ ಸರ್ ಆದಿಪ್ಪನವೆಲ್ಲ ಅಕ್ಲ ಪೋದು ಶಾಲೆದ ಬಗ್ಗೆ ಪಂದು ಬುಕ್ಕ ಅಪಗದ ಶಿಕ್ಷಣ ಮಂತ್ರಿಲೇಂಗ ಕನ್ವಿನ್ಸ್ ಮನ್ಪದು ಅಕ್ಲೇನೆ ಶಾಲೆಗ್ಲೆ ತಂದು ಬರ್ತದ ಎಂಕ್ಲು ಇಂಚ ಕಲ್ಪವ ಟೀಚರ್ಸ್ ನಕ್ಲು ಈತ ಶ್ರಮ ಪಡೋದಿಲ್ಲೇರು ಅಂಚಾದ ನಿಕ್ಲು ಗೌರ್ಮೆಂಟ್ ಹಿಡ್ದು ಎಂಕ್ಲನ ಶಾಲೆನ ಪ್ರೌಢಶಾಲೆನ ಅನುದಾನಿತ ಮಲ್ಪೋಡು ಪಂದು ಅಕ್ಲು ಬೈದಿನ ಶ್ರಮ ಭಗೀರಥ ಪ್ರಯತ್ನ ಅಂದು ಪನೊಲ್ಲಿ ಮಸ್ತ್ ಬಂಗ ಬತ್ತದು ಅವೇಕ್ ಮಸ್ತ್ ಜನ ಸಪೋರ್ಟ್ಲ ಮಂತೇರು. ಶ್ರೀ JH ಪಟೇಲ್
ಕ್ಯಾಪ್ಟನ್ ಗಣೇಶ್ ಕಾರ್ನಿಕ್ ಅಂಚನೆ ಶ್ರೀ ವಿಶ್ವೇಶ್ವರ ಹೆಗ್ಡೆ ಕಾಗೇರಿ ಮುಕುಲ್ ಪೂರ ಆಕಲ್ನ ಸಪೋರ್ಟ್ ಕೊರ್ನೆಡ್ದಾದ್ರ ಮಸ್ತ್ ವರ್ಷ ಪ್ರಯತ್ನ ಪಟ್ಟು ಇತ್ತೆ ಕೆಲವು ವರ್ಷದ ದುಂಬು ಪ್ರೌಢಶಾಲೆ ಅನುದಾನಿತ ಗೌರ್ಮೆಂಟ್ ಎಕ್ಸೆಪ್ಟ್ ಮಾಡ್ತಿದ್ದಾರೆ. ಸೊ ಎಂಕ್ಲನ ಅಶೋಕ್ ಸರ್ ಮೋಸ್ಟ್ಲಿ ಎಂಕ್ ಗೊತ್ತಿರ್ಲಿಕ್ಕ ಆರು ರಿಟೈರ್ ಆಪನ ಟೈಮ್ಡ್ ಈ ಅನುದಾನಿತ ಅದು ಘೋಷಣೆ ಅಂಡ್ ಸೊ ಅರ್ನ ಲೆಕ್ಕನೆ ಬೇಲೆ ಮನ್ಪುನ ಬೇತೆ ಶಿಕ್ಷಕರಿಗೆ ಅವಿತ ಪ್ರಯೋಜನ ತಿಕ್ಕೊಡು ಅಕ್ಲೆಗ್ ಬಂಗ ಅವರ ಬಲ್ಲಿ ಬಂದು ಮೂಜಿ ಮುಖ್ಯಮಂತ್ರಿನ ಪೀರಿಯಡ್ ಬಂಗ ವೈದ್ಯರಣ್ಣ 7 ವರ್ಷದ ಪ್ರಯತ್ನ ಪಂದ ನಮ್ಮ ಯೂಟ್ಸವ್ಡೆ. ಸೊ ನಿಸ್ವಾರ್ಥಿಯಾದ ಶಾಲೆಗೆ ಸಮಾಜಗೆ ಅರೆಡ್ ಏತಾಪುನ ಆತ್ ಮಲ್ತದನ್ನ ಶ್ರೇಯ ಅಶೋಕ್ ಸರ್ಗೆ ಸೇರಂಡು ಇಂಚನೆ ಮಸ್ತ್ ವಿಷಯಾಲೆಲ್ಲ ಅವು ನನ್ನವರ ಏಪಾಂಡ್ಲ ಅಶೋಕ್ ಸರ್ ಡೈರೆಕ್ಟ್ ಪಾತೆರ್ನ ಗಾಯನುಂಜಿ ನಾವು ಲಾಗ್ದಲೆ ಕಮ್ಮಿನಿ ಮಂತದ ಪಡ್ಗ ಉಂದೆತ್ತ ಜೊತೆಗೆ ಅಶೋಕ್ ಸರ್ನ ನಾಡೊಂದು ಮಸ್ತ್ ಪ್ರಶಸ್ತಿ ಪುರಸ್ಕಾರ ಪುರ ಬೈದುಂಡು ಅವು ಆರೆಗ್ ಮಲ್ಲ ವಿಷಯ ಅರ್ಥಂದು ನಿಂಗೆ ಗೊತ್ತುಂಡು ದಾಯಕ್ ಪಂಡ ಅರೇಪಲ ಎನ್ನ ಶಾಲೆ ಎನ್ನ ಜೋಕುಲು ಪಂದು ತೂತುನಾರ ಅರ್ನ ಇಲ್ಲು ಉಡುಪಿ ಹಿಡಿತೇನೆ ಉಡುಪಿ ಕೆಂಜಾರು ನಿನ್ನಿವೆ ಅಲ್ಪಡ್ದು ಅರ್ನ ಫ್ಯಾಮಿಲಿ ಅಲ್ಪ ಐತದ 6 ಮುಲ್ಪ ಬತ್ತದ ಶಾಲೆದ ಕೈತಲ್ ಶಾಲೆಗೆ ಬಂದಾಗ ಲೇಟ್ ಅವ್ರ ಬಲ್ಲಿಂದ ವಾಮಂಜೂರು ತಲ್ಪ ಬತ್ತದ ಬ್ಯಾಚುಲರ್ ಆದಿತ್ತದ ಮಸ್ತ್ ಸಮಯ ಬಂಗ ಬತ್ತದ ವೈಯಕ್ತಿಕವಾದ ಮಸ್ತ್ ಬಂಗ ಬತ್ತನಲ್ಲ ಅವೆನ್ನ ತುಜುಪ ಒಂದು ಏಪಲ ಮೋನೆಡೊಂಜಿ ತೆಲಿಕೆದಿ ಒಂದು ಶಾಲೆಗದು ಮಸ್ತ್ ಬಂಗ ವೈದ್ಯರು ಇತ್ತೆಲ್ಲ ಶಾಲೆ ಪಂಡ ಒಂಜಿ ವಿಶೇಷ ಸ್ಥಾನ ಉಂಡು. ಸೊ ಶಾಲೆ ಇಡ್ಲ ಇರಿಗೆ ಏಪಲ ಒಂಜಿ ವಿಶೇಷ ಸ್ಥಾನ ಇಟ್ಕೊಂಡು ಇರ್ನ ವಿದ್ಯಾರ್ಥಿಲೇನ ಮನಸ್ಸು ಈರಿ ಏಪಲ ವಿಶೇಷವಾದಿತ್ವರು ಸರ್ ಮಸ್ತ್ ಥ್ಯಾಂಕ್ಸ್ ಇರಿಗೆ ವೈಯಕ್ತಿಕವಾದ ಎಂಕ್ ಮಸ್ತ್ ಸಹಾಯ ಮಲ್ತದರ್ ಇರು ಯಾನೆ ಕಡ್ಪಣ್ಣ ಒಂಜಿ ವಿಷಯ ಸ್ಕಾಲರ್ಶಿಪ್ ದಿತ್ತಂದ್ರ ಅವಿಡ್ದು ಇರೆಗದಾಲ ಪ್ರಯೋಜನ ಇಜ್ಜಿ ಇರ್ನ ಸ್ವಂತ ಸಮಯ ಖರ್ಚು ಮಂತದ ಬಸ್ಸಕ್ಕೆ ಕಾಸು ಖರ್ಚು ಮಂತದ ಆತ ದೂರೇನಲ್ಲಿ ತೊಂದ್ಬೋದು ಬೈದಾರೆ ದಾಯಪಣ ಒಂಜಿ ಬಡ ಕುಟುಂಬದ ವಿದ್ಯಾರ್ಥಿ ಎಡ್ಡೆ ಮಂತ ಕಲ್ಪೋಡು ಬಂದು ಅಂಚಿನ ನಿಸ್ವಾರ್ಥ ಮನಸ್ಸು ಜಾಸ್ತಿ ಜನಕ್ಕೆ ಬರ್ಪುಜಿ. ಸೊ ಯಾನ್ ಏಪಲ ಇರೆಗ್ ಋಣಿಯಾದಿತ್ವೆ ಮಸ್ತ್ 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 ಥ್ಯಾಂಕ್ ಯು ಸರ್. ಅವತ್ತಂದ್ರೆ ನಾನೊಂಜಿ ಪಾಯಿಂಟ್ ಮಿಸ್ ಮಾಡ್ತಿದ್ದೆ ಯಾನ್ 9th ಡಿಪ್ನಾಗ ಅಶೋಕ್ ಸರ್ ಒಂಜಿ ಕ್ವಶನ್ ಅಂತಾರೆ ಗಿರಿಜನ್ ಇನ್ನು SLC ಅವ್ರಿಗೆ ಹ್ಯಾಂಡ್ ಕೊಡ್ತೀಯಪ್ಪ ಅಂದಪ್ಪ ಹೆಂಗೆ ಹ್ಯಾಂಡ್ ಪಂಡದ ಅದನ್ನು ಗೊತ್ತಿಜ್ಜಿ ನಿಕ್ಲೆಗ್ ಗೊತ್ತಿಪ್ಪರ ಯಾವು ದೃಷ್ಟಿದೋಷ ಇತ್ತನ್ನ ಕ್ಯಾಂಡಿಡೇಟ್ಸ್ಗೆ 10ನೇ ಎಕ್ಸಾಮ್ ಬರೆಪ್ನ ಅಕ್ಲೆಗ್ ಹ್ಯಾಂಡ್ ಕೊರ್ಪುನ್ ಪನ್ಪರುತ್ತೆ ಸ್ಕ್ರಿಬಲ್ ಪಂದ್ ಪನ್ಪೆರ. ಸೊ ಒರ್ಮುನೇಟ್ ಇತ್ನಕ್ಲು ಅಕ್ಲೆಗ್ ಕೊರೋಡು. ಸೊ ಅಕ್ಲೆಗ್ ನಮ್ಮ ಕ್ವಶನ್ ಓದುದು ಪನ್ನೋಡು ಅಕ್ಲ ಆನ್ಸರ್ ಪನ್ಪೆರ ಅವೆನ್ ನಮ್ಮ ಬರೆಯೋಡು. ಸೊ ಅಶೋಕ್ ಸರ್ ಪ್ರಮೋದ್ ನಾಯಕ್ ಪಂದಾರ್ DCFS ಬೆಲ್ಲ ಮಂತುಂತೆರಪ್ಪಗ ಆರು ಸರ್ ಶಾಲೆನ್ ಸಂಪರ್ಕಿಸದೆ ಕ್ಲಿಂಚ SLC ಎಕ್ಸಾಮ್ ಬರೆಯೋಡು ಹ್ಯಾಂಡ್ ಕೊರ್ಪರ ಪಂದ್ ಕೆಂಡೇರು 97ನೇ ಇಸವಿಡ್. ಸೊ ಸರ್ ಬತ್ತದು ಸರಿ ನಮ್ದು ಒಬ್ಳು ಸ್ಟೂಡೆಂಟ್ ಇದ್ದಾಳೆ ಬಂದು ಏನನ್ನ ರೆಫರ್ ಮಂತದ್ದು 5 ಬುಕ್ಕ ಯಾನ್ನರೆಗ ಪ್ರಮೋದಣ್ಣಗ ಹ್ಯಾಂಡ್ ಕೊಡ್ತಿದ್ದೆ. ಸೊ ಎನ್ನ ಲೈಫ್ ಡಿಯನ್ ಕೊಂಜಿ ರಾಖಿ ಬ್ರದರ್ ಅವಿತ ಮುಖಾಂತರ ತಿಕ್ಕೊಂಡು. ಸೊ ಥ್ಯಾಂಕ್ ಯು ಸರ್. ಎನ್ನ ಪುದರ್ ಪನ್ನೆಡ್ದು ಇತ್ತನ್ಕ ಒಂಜಿ ಅಣ್ಣೆ ಉಲ್ಲೇರು ಲೈಫ್ಡ್. ಸೊ ಪ್ರಮೋದ ಇತ್ತೆಲ್ಲ DCFS ಬೆಲೆ ಮಂತೊಂದುಲ್ಲೇರು ಅರೆಗ ದೃಷ್ಟಿದೋಷ ಇತ್ತಂಡಲ್ಲ ಅವೆನ್ ಜೈಸ್ ಅವೆನ್ ಆರ್ ದೋಷ ಪಂದೇನಿಂದ ಅವೆನ್ ಚಾಲೆಂಜ್ ಆದದ್ದೆ ತೊಂದು ಆರು ಇಂಡಿಪೆಂಡೆಂಟ್ ಆದ ಉಲ್ಲೇರು. ಸೊ ಅರೆನ್ನ ಒಂಜಿ ರೀಸೆಂಟ್ಲಿ ಒಂಜಿ ಇಂಟರ್ವ್ಯೂ ಇತ್ತು ಐತ ವಿಡಿಯೋ ಆಡಿಯೋ ಲಿಂಕ್ ಅನ್ನ ಡಿಸ್ಕ್ರಿಪ್ಷನ್ ಪಾಡುವೆ ನಿಕ್ಲೆಗೆ ಟೈಮ್ ತಿಕ್ಕಣಕ್ಕೆನ್ಲೆ ಅರ್ನ ಆ ಜೀವನದ ಜರ್ನಿಡ್ ಯಾನಲ ಒಂಜಿ ಭಾಗ ಆತ ಪನ್ಪುನ ಎಂಕ ಮಸ್ತ್ ಪೆರ್ಮೆದ ವಿಷಯ. ಆ ಭಾಗ ಅವರ ಕಾರಣ ಅಶೋಕ್ ಸರ್ ಬೊಕ್ಕ ಮಂಗಳ ಜ್ಯೋತಿಷ್ ಶಾಲೆ. ಸೊ ಸರ್ ಅವೇಕ್ಲ ಒಂಜಿ ಮಲ್ಲ ಸೊಲ್ಮೆಲು ಇರೆಗ್. ನೆಕ್ಸ್ಟ್ ಎಂಕ್ಲನ 8th ಸ್ಟ್ಯಾಂಡರ್ಡ್ ದ ಟೀಚರ್ ಸಾರಿಕಾ ಟೀಚರ್ ಒನ್ ಆಫ್ ದ ಟ್ಯಾಲೆಂಟೆಡ್ ಪರ್ಸನ್ ಐ ಹ್ಯಾವ್ ಸೀನ್. ಆತ್
ಬ್ರಿಲಿಯಂಟ್ ಆತ್ ಚುರುಕು ಆತ್ ವೋಕಲ್ ಆತ್ ಶೋಕ್ ಪಾತೆರ್ವೆರ್ ಅರ್ನ ಹ್ಯಾಂಡ್ ರೈಟಿಂಗ್ ತೊಂಡ ಏತ್ ಪೊರ್ಲು ಎಂಕಿತ್ತೆಲ ಏನು ಸ್ಲ್ಯಾಂಟಿಂಗ್ ಹ್ಯಾಂಡ್ ಇಂಗ್ಲೀಷ್ ಬರೆನಾಗ ಸಾರಿಕಾ ಟೀಚರ್ ನೆನಪು ಬರ್ಪೇರು ಪಂಡ ಆತು ಶೋಕು ಬರುವಂತಾರೆ ಎಂಕ್ಲ ಅರ್ನಲೆಕ್ಕನ ಹ್ಯಾಂಡ್ ರೈಟಿಂಗ್ ಇಪ್ಪೋಡು ಪಂದ್ ಏಪಲ ಆಶೆ ಇತ್ತಂಡು ಎಂಕ್ಲ ಕ್ಲಾಸ್ ಎಂಕ್ ನೆನಪಿದ್ಲೆಕ್ಕ ಮೆಟಿಲ್ಡನ ಹ್ಯಾಂಡ್ ರೈಟಿಂಗ್ ಮಸ್ತ್ ಪೊರ್ಲಿತ್ತಂಡು ಇಂಗ್ಲೀಷ್ ಸಾರಿಕಾ ಟೀಚರ್ನ ಹ್ಯಾಂಡ್ ರೈಟಿಂಗ್ ಲೆಕ್ಕನ ಇತ್ತಂಡು ಸೊ ಯಾನ್ ಏಪಲ ಎಲ್ಲ ಹ್ಯಾಂಡ್ ರೈಟಿಂಗ್ ಅಂಚನೆ ಇಂಪ್ರೂವ್ ಮಾಡ್ಕೊಂಡು ಪಂದ ಆರು ಮಲ್ಟಿ ಟ್ಯಾಲೆಂಟೆಡ್ ಪನೊಲ್ಲಿ ಸಮನ್ವಯ ಸೆಕ್ಷನ್ ಆಡ್ಲ ಆರೆಗ ಎಕ್ಸ್ಪೀರಿಯನ್ಸ್ ಇತ್ತಂಡು ಆಯ್ತಾ ಟ್ರೈನಿಂಗ್ ಪಡೆದು ಬರ್ತಿತ್ತೇರು ಸೊ ಡಿಸೇಬಲ್ಡ್ ಸ್ಟೂಡೆಂಟ್ ಅಕ್ಲೆಗಾರ ಕ್ಲಾಸಸ್ ಬರೋದೇ ತೊಂತೇರು ಬುಕ್ಕ ಜೋಕ್ಲೆನ್ ಎನ್ಕರೇಜ್ ಮನ್ಪುನೆಟ್ಲ ಆರೆಗ ಒಂಜಿ ಸ್ಪೆಷಲ್ ಒಂದು ಕೊರೊಲ್ಲಿ ಸೊ ಸಾರಿಕಾ ಟೀಚರ್ ಪಂಡ ಎಂಕ್ ನೆನಪು ಬರ್ಪುನವೇ ಭೀಷ್ಮ ಪಂದೆಂಕ್ಲೆಗ ಏತಡ್ ಫಸ್ಟ್ ಲೆಸನ್ ಇತ್ತನು ಭೀಷ್ಮ ದೇವವ್ರತ ಆ ಸ್ಟೋರಿ ಫುಲ್ ಇತ್ತೆಲ್ಲ ಮನಸ್ಸಡ್ ಅಂಚನೆ ಚಾಪು ಅದೊಂದು ಪಂಡ ಐಕ್ ಕಾರಣ ಸಾರಿಕಾ ಟೀಚರ್ ಪಂದೆ ಪನೊಲ್ಲಿ ಒನ್ ಆಫ್ ದ ಬೆಸ್ಟ್ ಟೀಚರ್ ಆರ್ ವೈಯಕ್ತಿಕ ಕಾರಣದ ವೃತ್ತಿ ಜೀವನನ್ನು ಅರ್ಧಡುಂತದ್ದು ಬುಕ್ಕ ಬಾಂಬೆಗೆ ಪೋಯರು ಬಟ್ ಅವೊಂಜಿ ಸ್ಟೂಡೆಂಟ್ಸ್ ಒಂಜಿ ಲಾಸ್ ಪಂದೆ ಪನೊಲ್ಲಿ ದಾಯಕ್ ಪಂಡ ಆತ್ ಬ್ರಿಲಿಯಂಟ್ ಟೀಚರ್ ನಮಗ್ ತಿಕ್ಕೊಡೋಣ ನಮ್ಮ ಮಸ್ತ್ ಪುಣ್ಯ ಮಂತಿಕೊಡು ಎಂಕ್ಲು ಮಂತ್ ನಾವು ಜನ್ಮದ ಪುಣ್ಯ ಎಂಕ್ಲೆಗ್ ಸಾರಿಕಾ ಟೀಚರ್ ಇಂಗ್ಲೀಷ್ ಟೀಚರ್ ಆದಿತ್ಯರು. ಥ್ಯಾಂಕ್ ಯು ಟೀಚರ್, ಥ್ಯಾಂಕ್ಸ್ ಫಾರ್ ದ ಲೆಸನ್ಸ್ ಯು ಹ್ಯಾವ್ ಟಾಟ್ ಅಸ್, ಲೈಫ್ ಲೆಸನ್ಸ್ ಐ ವುಡ್ ಸೇ. ನಮ್ಮ ಕನ್ನಡ ಸರ್ ರಮೇಶ್ ಸರ್ ಬಗ್ಗೆ ಪಾತಿರ್ಗ ರಮೇಶ್ ಸರ್ ಬತ್ತದ ಸೌಮ್ಯ ಸ್ವಭಾವದ ನಗುಮುಖದ ಶಿಕ್ಷಕ ಪಂದೆ ಪನಲ್ಲಿ ಎಂಕ ರಮೇಶ್ ಸರ್ನ ಬಗ್ಗೆ ಏಪ ಯೋಚಿಸನಲ್ಲ ಫಸ್ಟ್ ನೆನಪಾಪನ ಆರು ಪನಂತ ನಮ್ಮ ತಿಮ್ಮನ ಕಗ್ಗ ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿಸುರಿಯೇ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಎಲ್ಲರೊಳಗೊಂದಾಗು ಮಂಕುತಿಮ್ಮ ಆರು ಆನಿ ಪಂತನ ಎಂಕಿತ್ತೆಲ್ಲ ಅಂಚನೆ ಮನಸ್ಸಿಡವು ಅಚ್ಚಾತನಂದೆ ಪನೊಲಿ ಅವು ಒಂಜಿ ಶಿಕ್ಷಕರ್ನ ಟ್ಯಾಲೆಂಟ್ ಪಂದೆ ಪನೊಲಿ ದಾಯ್ಪಂಡ ಅಕ್ಲ್ ಆತ್ ಎಡ್ಡೆಡ್ ಅವೇನ್ ಕಲ್ಪನೆ ಮಾತ್ರ ನಮ್ಮ ಮನಸ್ಸಡ ಅವು ರಿಜಿಸ್ಟರ್ ಆಪುಂಡು. ಸರ್ ಕಲ್ಪದನ ಆ ಮಂಕುತಿಮ್ಮನ ಆ ಲೈನ್ ಎಂಕ್ಲೆಗ ಅವು ಪಾಠ ಡಿಕ್ತಜಿ ಆಂಡಾರ್ ಇಂಚನೆ ಹೂವ ಬಗ್ಗೆ ಪಾತೆರ್ನಾಗ ಈ ಉನೇನು ಪಂತನು ಅವು ಮನಸ್ಸಡಿ ಎಂಕ ನಾಟದನಂಚನೆ ಏಪಲ ಮಂಕುತಿಮ್ಮನ ಕಗ್ಗ ಬನ್ನಾಗ ಫಸ್ಟ್ ಬರ್ಕೊಂಡು ಹುಲ್ಲಾಗ ಬೆಟ್ಟದಡಿಂದ ಬರ್ಕೊಂಡು ಬುಕ್ಕ ಕರ್ಣನಾರಿಂದ ಒಂಜಿ ಲೆಸನ್ ಇತ್ತು ಮೋಸ್ಟ್ಲಿ 9th ಸ್ಟ್ಯಾಂಡರ್ಡ್ ಹಳೆಗನ್ನಡ ಅದ್ರ ಬಗ್ಗೆ ಯೋಚಿಸನೆ ಅಯ್ಯೋ ಇಷ್ಟೊಂದು ಕಷ್ಟನಾ ಪಂದ ಮೈಂಡ್ ಅಂತನು ಅಂಡ್ ಸರ್ ಬತ್ತದವೆನ್ನ ನಿಧಾನವಾದ ಒಂಜೊಂಜೆ ಪದನ್ ಎಕ್ಸ್ಪ್ಲೇನ್ ಮಂತನ್ನ ಒಂದು ಇತ್ತೆಲ್ಲ ಪುಣೆಂಕ ಎನ್ನ ಹೈಸ್ಕೂಲ್ ಡೇಸ್ ದಿಂಚಿ ಕರ್ಣ ಪಂಡ ಮಸ್ತ್ ಇಷ್ಟ. ಸೊ ಕರ್ಣನಾರಿಂದ ಪಂದ ಆ ಪಾಠಕ್ನಾಗ ಫುಲ್ ಇಂಟ್ರೆಸ್ಟ್ ಕೊರ್ದು ಕೇಂದಿದ್ದೆ ಅನ್ನ. ಸೊ ಆರು ಪಂತನ ಕೊರ್ತನ ವಿವರಣೆ ಇತ್ತೆಲ್ಲ ಮನಸ್ಸಿಡ ಅಂಚನೆ ನಾಟದಂಡ ಇತ್ತೆಲ್ಲ ಶಾಲೆಗೆ ಪೋನಾಗ ನಮ್ಮ ಸ್ಟೂಡೆಂಟ್ ಪಂದಕ್ ಸರ್ ಪನ್ನಾಗ ಖುಷಿ ಆಪುಂಡು. ಸೊ ಸರ್ ಎಂಕ್ಲ್ ಹೈಸ್ಕೂಲ್ ಪ್ರೈಮರಿ ಡಿಪ್ನಾಗ ಶಾಲೆಗೆ ಬರ್ತಿತ್ತನು ಅದನ್ನ ಸುದೀರ್ಘ ಸೇವೆಯನ್ನು ಸಲ್ಲಿಸೋದನ್ನ ಬರ್ಪಿ ವರ್ಷ ನಿವೃತ್ತಿ ಹೊಂದೊಂದುಲ್ಲೇರು ಆ ಬನ್ನಗ ಇತ್ತಿನ ಆ ಹುಮ್ಮಸ್ಸು ಇತ್ತೆಲ್ಲ ಅದನ್ನ ಮೋನಿಡುಂಡು ಎಂತುನಾಗ ಮಸ್ತ್ ಖುಷಿ ಆಪುಂಡು. ಅಚ್ಚಗನ್ನಡ ಕಲ್ಪದ ಕೊರ್ನೆಕ್ ಕನ್ನಡದ ಮಿತ್ ಇಪ್ಪುನ ದಾದಪ್ಪನ ಪೇರು ಒವ್ವೇ ಒಂಜಿ ಭಾಷೆ ನಮಕ್ ಸುಲಭಡ್ ಬರ್ಪುಜಿ ನಮಕ್ ಅವೆನ್ ಕಲ್ಪವನ್ನ ಅಕ್ಲ್ನ ಮಿತ್ತಿಪ್ಪುಂಡು ಅಕ್ಲ್ನ ಚಾತುರ್ಯ ತೂದು ನಮ್ಮ ಬೆರಗಾದ ಓ ಯಾನ್ಲ ಕಲ್ಪೊಡು ಪಂದ್ ಇನ್ನಿವ ಅಂಚ ಯಾನ್ ಕನ್ನಡಡ್ ದಾಲ ಎಡ್ಡೆಡ್ ಪಾತೆರೋಡ ಆ ಉಚ್ಚಾರಣೆ ಸರಿಯಾದ ಹಾ ಆ ಳ ಲ ಅವು ಸರಿಯಾದ ಪನ್ನೋಣ ನಮ್ಮ ಕಲ್ಪವನ್ನಕ್ಲಿ ನಮಕ್ ಸರಿ ಇತ್ತೇಣ ಅವಲ್ಲ ನಮ್ಮ ಕರೆಕ್ಟ್ ಆದ ಕಲ್ಪ. ಸೊ ಅವೇಕ್ ಮಾತ ನಮ್ಮ ಏನಕ್ಲ ರಮೇಶ್ ಸರ್ಗ ಧನ್ಯವಾದಗಳು ಸರ್, ನಮ್ಮ ಕನ್ನಡ ಅಭಿಮಾನ ಬೆಳೆಸಿದ್ದಕ್ಕಾಗಿ ಮತ್ತು ನಮಗೆ ಕನ್ನಡ ಶಿಕ್ಷಕರಾಗಿ ಬಂದದ್ದಕ್ಕೆ ಧನ್ಯವಾದಗಳು.
ಇತ್ತೆ ನಮ್ಮ ಪ್ರಸನ್ನ ಟೀಚರ್ನ ಬಗ್ಗೆ ಪಾತೆರ್ಗ. ಪ್ರಸನ್ನ ಟೀಚರ್ ನಗುಮುಖದ ಶಿಕ್ಷಕಿ. ಎನ್ನ ಜೀವನಡ್ ಪ್ರಭಾವ ಬೀರ್ದಿನ ಶಿಕ್ಷಕಿಯರೆಡ್ ಒಂಜಿ ಮುಖ್ಯ ಪಾತ್ರ ವಹಿಸಿನಾರು ಪಂಡ ತಪ್ಪ ಒಂದು ಆರು ಎಂಕ್ಲು ಒರ್ಮುನೆ ಟಿಪ್ನಾಗ ಹೊರ ಪಂಚಿನ ಪಾತ್ರ ಎಂಕ್ ನೆನಪಿಪ್ಪುನು ದದನ ಪನ್ನಾಗ ಪಂದಿತ್ತೇರು. ನೋಡಿ ಮಕ್ಕಳೇ, ನೀವಿವಾಗ ಯಾರಾದರೂ ಒಂದು 90 ಮಾರ್ಕ್ ಬರ್ತಾ ಇದ್ದಾರೆ ಅಂದರೆ ಅವರನ್ನು 100 ಮಾರ್ಕ್ ತೆಗೆಯಲಿಕ್ಕೆ ಪ್ರೋತ್ಸಾಹಿಸುವುದು ದೊಡ್ಡ ವಿಷಯ ಅಲ್ಲ. ಆದರೆ 35 ಬರುವ ವಿದ್ಯಾರ್ಥಿಯನ್ನು 40ರ ಗೆರೆ ದಾಟಿಸುವುದೇ ಒಂದು ಶಿಕ್ಷಕರಿಗೆ ಹೆಮ್ಮೆ ಪಂದ. ಆ ಪಾತ್ರ ಎಂಕ್ ಮನಸ್ಸುಡು ಅಂಚನೆ ರಿಜಿಸ್ಟರ್ ಅತ್ತಂಡು. ಸೊ ಯಾನ್ನ ಎನ್ನ ಪದವಿ ಶಿಕ್ಷಣ ಮುಗಿದು ಒಂಜಿ ಆಜಿ ತಿಂಗಳು ಕುಡ್ಲಾಡ್ ಕಲ್ಪ ಹೊಂದಿದ್ದೆ ಟ್ಯೂಟೋರಿಯಲ್ಸ್. ಅಪ್ಪಗ ಎನ್ನ ಮೇನ್ ಫೋಕಸ್ ಏಪಲ ಕ್ಲಾಸ್ ವೀಕ್ ಇಪ್ಪನ ಸ್ಟೂಡೆಂಟ್ ನಕ್ಲ ಮಿತ್ತೆ ಇಪ್ಪೆದಂಡು ಬುಕ್ಕ ಎಂಕ ಉದಾನ್ನ ಒಂಥರ ಇನ್ಸ್ಪಿರೇಷನ್ ಇದೆ ಪನೊಲಿ ದೇವೇರಿ ಎಂಕ ಮೇ ಬಿ ಸೆಕೆಂಡ್ ಇನ್ನಿಂಗ್ಸ್ ಒಂದು ಕೊರಿಯಣ್ಣ ಇನ್ ಕೇಸ್ ಎನ್ನ ಪಿರ ಟೀಚಿಂಗ್ ಲೈನ್ಗೆ ಪೋಂಡ ಅಕ್ಲ ನೆಂಕ್ಲ ಎನ್ನ ಪೂರ ಟೀಚರ್ಸ್ ನಕ್ಲ ಕಲ್ಪದ್ನ ಪಾಠನ ಮರಿ ಪುಜಿ ಅಣ್ಣ ವಿಶೇಷವಾದ ಪ್ರಸನ್ನ ಟೀಚರ್ ಕಲ್ಪದ್ನ ಆ ಪಾಠ ಏರು ಕಲ್ಪನಿಟ್ಟು ಚುರ್ಪುರಿ ಅವಲರ ಅಕ್ಲಿಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊಡ್ದು ಅಕ್ಲು ಎಡ್ಡೆ ಮನ್ಪಲೆಕ್ ಅದೇ ಪಂಡ ಫಸ್ಟ್ ಬರ್ಪನ ಜೋಕ್ಲು ಟೀಚರ್ಸ್ ನಕ್ಲು ಫೋರ್ಸ್ ಮನ್ಪಡ್ ಮಲ್ಪಂದಿಪ್ಪಡ ಅಕ್ಲಾದೆ ಕಲ್ಪೇರು ಸೆಲ್ಫ್ ಮೋಟಿವೇಟ್ ಆದ ಆಂಡ ಕಲ್ಪನಿಟ್ಟು ಚೂರ್ಪಿರ ಇಪ್ಪನ ಜೋಕ್ಲೆಗ್ ಶಿಕ್ಷಕರ ಅಕ್ಲನ ಮಿತ್ ಗಮನ ಕೊಡ್ಪೇರು ಪಂಡ ಅಕ್ಲೆಲ್ಲ ಚೂರು ಇಂಟ್ರೆಸ್ಟ್ ಅದು ಕಲ್ಪೇರು ಪಂದು. ಸೊ ಥ್ಯಾಂಕ್ ಯು ಟೀಚರ್. ನಿಮ್ಮ ವಿದ್ಯಾರ್ಥಿನಿ ಅಂತ ಹೇಳಲಿಕ್ಕೆ ನನಗೆ ತುಂಬ ಹೆಮ್ಮೆ. ಯಾವತ್ತು ಒಬ್ಬ ಶಿಕ್ಷಕರು ಮಕ್ಕಳು ಯಾವ ರೀತಿ ಇರಬೇಕು, ಅವರ ಭವಿಷ್ಯ ಯಾವ ರೀತಿ ಇರಬೇಕು ಎನ್ನುವುದನ್ನು ಅವರು ಬಾಳಿ ತೋರಿಸ್ತಾರೆ. ನೀವು ಅದನ್ನು ಕಾರ್ಯರೂಪದಲ್ಲಿ ತೋರಿಸದಿರಿ, ಒಬ್ಬ ಶಿಕ್ಷಕಿ ಅಥವಾ ಶಿಕ್ಷಕ ಹೇಗೆ ಇರಬೇಕು ಎಂಬುದನ್ನು. ಸೊ ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ಸ್ ಫಾರ್ ಬೀಯಿಂಗ್ ದ ಇನ್ಸ್ಪಿರೇಷನ್. ನಾನೊಂಜಿ ಹೈಸ್ಕೂಲ್ ಹಿಡಿತದ್ದು ಎಂಕ್ ಮಸ್ತ್ ಇಷ್ಟ ಆಯ್ನ ಟೀಚರ್ ಪಂಡ ಲತಾ ಟೀಚರ್, ನಗುಮುಖದ ಶಿಕ್ಷಕಿ, ಮಸ್ತ್ ಪಾಪದ ಟೀಚರ್, ಸೋ ನಾಲೆಜಬಲ್. ಆರು ಸೈನ್ಸ್ ಕ್ಲಾಸ್ ತೆತ್ತೊಂದು ನಾವು ಇತ್ತೆಲ್ಲ ನೆನಪುಂಡು. ಕೆಮಿಸ್ಟ್ರಿಲ ಬಯಾಲಜಿಲ ಅರ್ಧೆ ತೊಂತೇರು. ಆರ್ ಕಲ್ಪವನ್ನ ರೀತಿ ಮಸ್ತ್ ಖುಷಿಯ ಅಂತಂಡು ಆಮ್ಲಜನಕ ಸಾರಜನಕ ಬನಪುನ ವಿಧ ಮೇ ಬಿ ಎಂಕ್ ಸೈನ್ಸ್ ಒಂಥರ ಇಂಟ್ರೆಸ್ಟ್ ಜಾಸ್ತಿ ಇಂಟ್ರೆಸ್ಟ್ ಆರ್ಲ ಒಂಜಿ ಕಾರಣ ಅನ್ಪನಲ್ಲಿ ಬುಕ್ಕನ್ನ ಕಾಲೇಜಿಗೆ ಪೋನಾಗ ಎಂಕ್ ಸೈನ್ಸ್ ಕೆಮಿಸ್ಟ್ರಿ ಚೂರು ಈಸಿ ಅವರ ಒಂಜಿ ರೀಸನ್ ಲತಾ ಟೀಚರ್ ಪನೊಲಿ ಮಸ್ತ್ ಸಾಧು ಟೀಚರ್ ಜೋಕ್ಲೆಗ್ ನೆರಂತುನ ಪುರ ಎಂಕ್ ನೆನಪೇ ಇಜ್ಜಿ. ಆರನೇ ಕ್ಲಾಸ್ ಪೂರೆಲ್ಲ ಸೈಲೆಂಟ್ ಅದೇ ಇಟ್ಟಿದ್ದಾರೆ. ಮಸ್ತ್ ನಾಲೆಜಬಲ್. ಥ್ಯಾಂಕ್ ಯು ಟೀಚರ್. ಇದು ನನ್ನ ಪೇಪರ್ ಇಟ್ಕೊಂಡು ಥ್ಯಾಂಕ್ಸ್ ಫಾರ್ ಬೀಯಿಂಗ್ ದ ಇನ್ಸ್ಪಿರೇಷನ್. ಸೈನ್ಸ್ ಐಟ್ ಆತ್ ಈಸಿಟ್ ಇಂಟ್ರೆಸ್ಟ್ ಬರ್ಪುಜಿ ಬಟ್ ಅವು ಬರ್ರ ಈರ್ ಕಾರಣ ಅಂತಾರೆ. ಸೊ ಥ್ಯಾಂಕ್ ಯು. ಈರ್ ಕಲ್ಪನ ಶಿಕ್ಷಣಾಗ ಏಪಗ್ಲ ಚಿರಋಣಿ ಆದಿಪ್ಪ. ಪ್ರೌಢಶಾಲೆದ ನಾನೊಂಜಿ ಟೀಚರ್ ಮುಖ್ಯವಾದ ಎಂಕ್ ನೆನಪರ್ನೆಂಕ್ಲ ಡ್ರಾಯಿಂಗ್ ಟೀಚರ್ ಅಂದೆ ಪನೊಲಿ ಎಂಕ್ಲ ಮುಖ್ಯದ ಡ್ರಾಯಿಂಗ್ ಟೀಚರ್ ಪನ್ಪುನು ಶಾಲಿನಿ ಟೀಚರ್. ಆರು ಫಸ್ಟ್ ಎಂಕ್ಲ ಶಾಲೆಗೆ ಬರ್ತಿಪ್ನಾಗ ಎಂಕ್ ನೆನಪಿಪುನ ಆರ್ನ ಫಸ್ಟ್ ಡ್ರಾಯಿಂಗ್ ಕ್ಲಾಸ್ ಡಾರ ಶೇಡಿಂಗ್ ಎಂಚ ಡ್ರಾ ಮನ್ಪುನೊಂದು ಕಲ್ಪದಿತ್ತೇರು. ಆ ಒಂಜಿ ಹೂಜಿನದಿದ್ದು ಅವೇತ ಡ್ರಾಯಿಂಗ್ ಮನ್ಪುನ ಎಂಕ್ ಇತ್ತೆಗಳ ನೆನಪುಂಡು. ಯಾನ್ ಏತ್ ಟ್ರೈ ಮಾಡ್ತೇನಲ್ಲ ಎನ್ನ ಪೂಜಿದ ಆಕಾರ ಸರಿಯೇ ಬರೋದಿಜ್ಜಿ ಅಣಾರ್ ಬರ್ತದೆ. ಇಟ್ಸ್ ಓಕೆ, ಮತ್ತೆ ಟ್ರೈ ಮಾಡು ಬರ್ತದೆ ಪಂದ್ ಮಲ್ಪದನ ಆ ಚಿತ್ರ ಇತ್ತೆಗ್ಲ ಮನಸ್ಸರಂಚನೆ ರಿಜಿಸ್ಟರ್ ಆಗ್ತಾನೆ. ಬುಕ್ ಎಂಕ್ಲಿಗೆ 3D ಡ್ರಾಯಿಂಗ್ ಫಸ್ಟ್ ಕಲ್ಪದನ ಎಂಕ್ಲ ಶಾಲಿನಿ ಟೀಚರ್ ಪುದರೆಂಚ ಬರೆಪುನು ಪಂದ್ ಎಂಕ್ಲ ಕ್ಲಾಸ್ ಶಕುಲ್ ಆಸಿಂತಲ್ಲ ಮಸ್ತ್ ಶೋಕ್ ಮಂತು ಮತ್ತೆ ಶಕುಂತಲ್ಲ ಸರಿನ ಕ್ಲಾಸ್ಮೇಟ್ ಅಲ್ಲಿ ಮಸ್ತ್ ಶೋಕ್ ಮಂತು ಬರಿದಿತ್ತಲ್ಲ ಪುದರ್ ಬುಕ್ ಆಸಿಂತಲ್ಲ ಮಸ್ತ್ ಶೋಕ್ ಮಂತು ಬರ್ದಿತ್ತಲ್ಲ ಎಲ್ಲ ನಮ್ಮ ಲಂಚನೆ ಶೋಕ್ ಮಂತ್ಬಿಡೋದು ಏನ ಡ್ರಾಯಿಂಗ್ ಶೋಕ್ ಆದಿತ್ತೇನೆ ಬಟ್ ಕಲರಿಂಗ್ ಬಂದಾಗ ಫುಲ್ ಗೋವಿಂದ ಆದಿತ್ತೇನೆ. ಬಟ್ ಆರ್
ಆ ರೀತಿ ಜೋಕ್ಲೆನ್ ಡ್ರಾ ಮನ್ಪರ ಇನ್ಸ್ಪೈರ್ ಮಂತಂತೇರ್ ಬಂದಿತ್ತೆಲ್ಲ ಎನ್ನಿನಾಗ ಖುಷಿ ಆಪುಂಡು ಎಂಕ್ ಎನ್ನ ಪಣ ಕೆಲವರಿಗೆ ಏತು ಮಂತನೆಲ್ಲ ಬರ್ಪುಜಿ ಬಂತ ಎನ್ನ ಆಚರಿಟ್ಟಗರಿ ನಮ್ಮ ಡ್ರಾಯಿಂಗ್ ಚೂಡ್ ದೂರ ಅಣ್ಣ ಎನ್ನಂಚಿನ ಸ್ಟೂಡೆಂಟ್ ಎಲ್ಲ ಅವ್ರು ಎನ್ಕರೇಜ್ ಮಂತಂತೇರು ಡ್ರಾಯಿಂಗ್ ಕ್ಲಾಸ್ ಇಡು ಅಸಿಂತ ಶ್ರೀದೇವಿ ಶಕುಂತಲ ಮುಕ್ಲೊಬ್ಬರ ಡ್ರಾಯಿಂಗ್ ಮಸ್ತ್ ಶೋಕ್ ಮಂತಂತೇರು ಅಕ್ಕಲ ಆಗ್ಲೇಂತ ನಾವು ನಮ್ಮಲ್ಲ ಮನ್ಪೋಡು ಪಂದು ಅಂತಂತಂಡು. ಸೊ ಶಾಲಿನಿ ಟೀಚರ್ ಮಸ್ತ್ ಸೌಮ್ಯ ಸ್ವಭಾವದ ಶಿಕ್ಷಕಿ, ಅರೆಗೆ ಜೋರು ಪಾತೆರನೆ ಗೊತ್ತಿಚ್ಚಿಂದ ಪುಣಿಂಕ್ ಪಣ ಆತು ಸಾಫ್ಟ್ ನೇಚರ್ದ ಟೀಚರ್. ಶಾಲೆದ ಬಗ್ಗೆ ಮಸ್ತ್ ಪ್ರೀತಿ, ಜೋಕಲ್ನ ಬಗ್ಗೆ ಮಸ್ತ್ ಪ್ರೀತಿ, ವಿಶೇಷ ವಿದ್ಯಾರ್ಥಿಗಳ ಬಗ್ಗೆ ಮಸ್ತ್ ಪ್ರೀತಿ. ಎಂಗ್ಲ ಶಾಲೆ ಡಿತ್ತೆ ಸುಧಾರತ್ನಕ್ಕ ಅವಡ್ ಬೇತೆ ಡಿಸೇಬಲ್ಡ್ ಸ್ಟೂಡೆಂಟ್ಸ್ ಇತ್ತೆಲ್ಲ ಡ್ರಾಯಿಂಗ್ ಮಲ್ಪೆರಂಡ ಈಗ ಮುಖ್ಯ ಕಾರಣ ನಮ್ಮ ಶಾಲಿನಿ ಟೀಚರ್ ಬಂದೆ ಪನ್ನೊಲ್ಲಿ. ಅರೆನ್ನ ಸರ್ವಿಸ್ ಮುಗಿತಿತ್ತನಲ್ಲ ಕಳ್ಳೆನ ಕೆಲವು ವರ್ಷದ ಫ್ರೀಯಾದ ಶಾಲೆ ಇಡ್ಬೋದು ಇತ್ತೆಗ್ಲ ಡ್ರಾಯಿಂಗ್ ಬಂದು ಕೊರೊಂದುಲ್ಲೇರು ನಿಕ್ಲಂಚಿನ ಪುರ ಟೀಚರ್ಸ್ ಸಿಕ್ಕನ ಎಂಕ್ಲನ್ನ ಒಂಜಿ ಭಾಗ್ಯ ಬಂದೆ ಎನ್ನಿವೆ. ಸೊ ಥ್ಯಾಂಕ್ ಯು ಶಾಲಿನಿ ಟೀಚರ್, ಥ್ಯಾಂಕ್ ಯು ಫಾರ್ ಎವ್ರಿಥಿಂಗ್. ನೆಕ್ಸ್ಟ್ ಬರ್ತದ ನಮ್ಮ ಗುರುಪ್ರಸಾದ್ ಸರ್, ಒನ್ ಆಫ್ ದ ಜೆಮ್ ಆಫ್ ದ ಪರ್ಸನ್ ಪಂದ್ರೆ ಪನಲ್ಲಿ. ಗುರು ಸರ್ ಬರ್ತದ ವಿಶೇಷ ತರಬೇತಿ ತಜ್ಞ. ಶಾಲೆಡ್ ಪಾತ್ರ ಬರನ್ ಜೋಕ್ಲೆಗ್ ಆರ್ ಕ್ಲಾಸ್ ಪುರದಿತ್ತೊನ್ವೇರು. ಶಾಲೆಡ್ ಬರ್ತದ ಒಂಜಿ 30 ವರ್ಷದ ಜಾಸ್ತಿ ಆಂಡಂದಿನ್ವೆ ಕಲ್ಪ ಒಂದುಲ್ಲೇರು. ಕೆವಿಕೆ ನನ್ನ ಜೋಕ್ಲೆಗ್ ಬಾಯ್ ಬರನ್ನ ಜೋಕ್ಲೆಗ್ ಸ್ಪೀಚ್ ಥೆರಪಿ ಉಂಡಾರ್ ಸ್ಪೆಷಲಿಸ್ಟ್ ಅವೇ ಸ್ಟಡಿ ಮಂತದ್ದು ಇತ್ತೆ ಬರ್ತದ ಶಾಲೆಡ್ ಕಲ್ಪ ಒಂದುಲ್ಲೇರು. ಈತು ವರ್ಷಡ್ ಶಾಲೆಡ್ ನಿಸ್ವಾರ್ಥ ಸೇವೆ ಕೊರೊಂದುಲ್ಲೇರು. ಅಂಚನಿತ್ತ ಶಾಲೆಗೆ ರಾಣ್ಲ ಅತಿಥಿಲು ಬತ್ತಂಡ ಅಕ್ಲೆಗ್ ಜೋಕ್ಲೆನ್ ಇಂಚ ತರಬೇತಿ ಕೊರ್ಪುನು ಪಂದ್ ತೊಜುಪವನ್ನ ಒಂದುಲ ಸರೆ ಮಲ್ತೊಂದುಲ್ಲೇರು. ಲಾಸ್ಟ್ ಇಯರ್ ದನ್ನ ಒಂಜಿ ವಿಕ್ಕೀಸ್ ಥಿಯೇಟರ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು. ಅವಿಟ್ ಎಂಕ್ಲ ಶಾಲೆಗೆ ಹೋದ ಒಂಜಿ ಡಾಕ್ಯುಮೆಂಟ್ರಿ ಲೆಕ್ಕ ಮಂತಿದ್ದೇರು. ಅವಿಟ್ ಡೀಟೇಲ್ ಅದ ನಿಕ್ಲ ಸ್ಪೀಚ್ ಅಂಡ್ ಹಿಯರಿಂಗ್ ದ ಒಂದು ಕ್ಲಾಸ್ ಎಂಚ ಮನ್ಪೇರು ಬಂದು ಡೀಟೇಲ್ ಅದೊಂದು ಅವೆತ್ತ ಲಿಂಕ್ ಬೋರ್ಡ್ ಅಣ್ಣ ಎನ್ನು ಡಿಸ್ಕ್ರಿಪ್ಷನ್ ಪಾಡ್ವೆ. ಸೊ ಎಂಕ್ಲ ಶಾಲೆದ ಎಂಕ ಹಾಕೊಂಡು ಪೂರ ನಿಸ್ವಾರ್ಥ ಜೀವಿಲಿ ಏರ್ಪುರುಲ್ಲೇರು ಅಕ್ಲು ಪೂರ ಸೇರ್ದು ಎಂಕ್ಲ ಶಾಲೆಗೆ ಬೈದ್ ಅಧ್ಯಾಪಕರಾದ ಕಲ್ಪ ಒಂದುಲ್ಲೇರಂದು ಎನ್ನೋ ಒಂಜಿ ಫೀಲ್. ಗುರು ಸರ್ ಶಾಲೆ ಪಂಡ ಮಸ್ತ್ ಪ್ರೀತಿ ಬೊಕ್ಕ ಆರು ಕಲ್ತನ ವಿದ್ಯೆಗ್ ಪಿದೈ ಪೋಂಡಾರೆಗ್ ಒಂದೆಡ್ಲ ಎಡ್ಡ ಬೇಲೆ ತಿಕ್ಕುದು, ಒಂದೆಡ್ಲ ಜಾಸ್ತಿ ಸಂಬಳ ತಿಕ್ಕುದು ಆಂಡ ಈತ್ ವರ್ಷ ಆಡ್ದಿಂಚಿ ಅಲ್ಪನೆ ಕಲ್ಪ ಒಂದುಲ್ಲೇರು ಅರ್ನ ಜೀವನನೇ ಶಾಲೆಗೆ ಮುಡಿಪಾದಿದ್ದೀರ. ಸೊ ಥ್ಯಾಂಕ್ ಯು ಗುರು ಸರ್. ಎನಿ ಟೈಮ್ ಅದಾಂಡ್ಲ ಸಜೆಷನ್ ಇಜ್ಜಿನ ಅಡ್ವೈಸ್ ಬೋರ್ಡ್ ಪಂದಾರನ್ ಕೇಂಡ ಇಮಿಡಿಯೇಟ್ಲಿ ಅರ ರೆಸ್ಪಾಂಡ್ ಮನ್ಪೇರು. ಮಸ್ತ್ ರೆಸ್ಪೆಕ್ಟ್ ಸರ್, ಥ್ಯಾಂಕ್ ಯು. ನೆಕ್ಸ್ಟ್ ಕೋ ಕರಿಕ್ಯುಲರ್ ಟೀಚರ್ಸ್ ಪಂಡ ಎಂಕ್ಲ PT ಸರ್ ಪ್ರೈಮರಿ ಡಿಪ್ನಾಗದ ಕಿರಣ್ ಕುಮಾರ್ ಪಂದ್ ಬೆಸ್ಟ್ ಟೀಚರ್ ಪಂದ್ ಪನೊಲ್ಲಿ. ಎಂಕ್ ನೆನಪಿತ್ಲೆಕ ಎಂಕ್ಲ ಪ್ರೈಮರಿ ಡಿಪ್ನಾಗ ತಾಲೂಕು ಮಟ್ಟ ರಾಜ್ಯ ಮಟ್ಟ ಪೂರ ಮಸ್ತ್ ಸ್ಪರ್ಧೆಗೆ ಪೋಂತ. ತಾಲೂಕು ಮಟ್ಟಡ್ ಖೋಖೋ ಬೊಕ್ಕ ವಾಲಿಬಾಲ್ ಬೊಕ್ಕ ಕಬಡ್ಡಿಗೆ ಸೆಲೆಕ್ಟ್ ಆಗಿತ್ತ. ರಾಜ್ಯ ಮಟ್ಟಡ್ ಖೋಖೋ ಬೊಕ್ಕ ಕಬಡ್ಡಿಗೆ ಸೆಲೆಕ್ಟ್ ಆದ 2 ಸಲ ಹೊರ ಮೈಸೂರಿಗೆ ಹೋದಿತ್ತ. ಬುಕ್ಕೋರ ಬೆಂಗಳೂರು ಬೊಕ್ಕೊಂಜಿ ಸಲ ಧಾರವಾಡಕ್ಕೆ ಪೋಯಿನ್ನೆಟ್ ಯಾನ್ಲ ಇತ್ತೆ ಖೋಖೋ ಟೀಮಡು. ಸೊ ಸರ್ ಬತ್ತದ ಒನ್ ಆಫ್ ದ ಬೆಸ್ಟ್ ಮೋಟಿವೇಟರ್ ಬೊಕ್ಕ ಯಾನೆ ಕಡೆ ಪಂದಕ ಎನ್ನ ಅಕ್ಕಲ ಶಾಲೆ ಹಿಡಿತಲ್. ಸೊ ಅಕ್ಕ ಬತ್ತದ ಒನ್ ಆಫ್ ದ ಚಾಂಪಿಯನ್ ಅಂದೆ ಪನೊಲ್ಲಿ. ಅಕ್ಕ ಬೊಕ್ಕಲ್ನ ಕ್ಲಸ್ಟ್ ಮಾಧವಿ ಪಂದಿತ್ತರ 2 ಜನ ಗುಬುನೆಟ್ ಮಸ್ತ್ ಹುಷಾರು ಖೋಖೋ ಚಾಂಪಿಯನ್ಸ್. ಸೊ ಅಕ್ಕಡ್ದಾದು ಸರ್ಗೆ ಎನ್ನ ಪರಿಚಯ ಇತ್ತಂಡು. ಸೊ ಯಾನ್ 8th ಪೋನಗ ಸರ್ ಬೇತೆ ಸ್ಕೂಲ್ಗೆ ಅದನ್ನ ಪೋಯರು. ಬಟ್ ಅಪ್ಪಗ ಇತ್ತುಂಡ ಎಂಕ್ಲ ಟೈಮೇ ಡಿಫ್ರೆಂಟ್ ಆದಿತ್ತದೊಂದು ಅಪ್ಪುಂಡು ದಯಪಣ ಎಂಕ್ಲೆಗಾರ
ಯೋಗ ಪೂರ ಕಲ್ಪ ಒಂದೆತ್ತರು ಆ ಟೈಮ್ ಡೇ ಬೆಸ್ಟ್ ಯೋಗ ಟೀಚರ್ ಇಂದೆ ಪನೊಲ್ಲಿ ಎಂಕ್ಲೆಗ್ ಹೈಸ್ಕೂಲ್ ಸುರೇಶ್ ಶೆಟ್ಟಿ ಪಂದ್ ಪಿ ಟಿ ಸರ್ ಇದ್ದಾರೆ ಮಸ್ತ್ ಪಾಪದ ಟೀಚರ್. ಸೊ ನಾರ್ಮಲಿ ಪಿ ಟಿ ಸರ್ ಪಂಡ ಚೂಡ್ ಜೋರ್ ಇತ್ತನ ಜೋಕುಲ್ ಜಾಸ್ತಿ ಪೋಡ್ವೇರು. ಕಿರಣ್ ಸರ್ ಪಂಡ ಆರ್ ಆ ಸೈಡ್ ರೂಮ್ ಹಾಲ್ದ ಆ ಕಾರ್ನರ್ ಬರ್ಪರೆ ನೆಟ್ಟೆ ಪೂರ ಸೈಲೆಂಟ್ ಅಂತ. ಸೊ ಸುರೇಶ್ ಸರ್ ಮಸ್ತ್ ಪಾಪದ ಟೀಚರ್. ವಾಲಿಬಾಲ್ ಮಸ್ತ್ ಎನ್ಕರೇಜ್ಮೆಂಟ್ ಅಂತಾರೆ, ವಾಲಿಬಾಲ್ ಬೊಕ್ಕ ಥ್ರೋ ಬಾಲ್ ಪೂರ. ಶಾಲೆದ ಇತ್ತೆದ ಪಿ ಟಿ ಸರ್ ತೊನಗ ಮಸ್ತ್ ಖುಷಿ ಆಪುಂಡು. ಎಂಕರೇನ್ ತೊನಗ ಕಿರಣ್ ಸರ್ ನೆನಪಾಪುಂಡು. ದಾಯಕ್ ಪಂಡ ಇತ್ತೆದ ಸರ್ ನಪ್ಪದಾರೆ ಶೇಖರ್ ಕಟ್ತಲ ಪಂದ್ ಆರು ಶಾಲೆದ ಜೋಕ್ಲೆಗ್ ಯೋಗ ಕಲ್ಪರ್ ಐತೊಟ್ಟಿಗೆ ಟೀಚರ್ಸ್ ನಕ್ಲೆಗ್ಲ ಯೋಗ ಕಲ್ಪ ಒಂದುಲ್ಲೇರ್. ಬೊಕ್ಕ ರಾಜ್ಯ ಮಟ್ಟಡ್ ರಾಷ್ಟ್ರ ಮಟ್ಟಡ್ ಪೂರ ಜೋಕುಲು ರಿಪ್ರೆಸೆಂಟ್ ಮಂತೇರ್ ನಾವು ಲಾಸ್ಟ್ ಕೆಲವು ವರ್ಷಡ್. ಆರ್ ಶಾಲೆಡ್ ಮೋಸ್ಟ್ಲಿ ಒಂದು 20-30 ವರ್ಷದಿಂದ ಚೊಲ್ಲೇರ್ ಪಂದ್ ನಿನ್ನಿವೆ ಎಂಕಲ್ ಇಪ್ನವೇ ಇತ್ತೀಚೆರ ತಂದೇಪಲ್ ಎಂಕಬ್ನೆ ನೇಪಲ್ ಅರಡೆಲ್ಲ ಪಂದ್ ಲಾಸ್ಟ್ ಟೈಮ್ಲ ಪಂದಿತ್ತೆ ಸರ್ ನಾವಿರುವಾಗ ನೀವು ಇರ್ಬೇಕಾಗಿತ್ತು ಸರ್ ಪಂದ್ ಯೋಗ ಪಂದ್ ಕಲ್ಪ ಕೊರೊಂದುಲ್ಲೇರು. ಜೋಕ್ಲೆಗ್ ಎಲ್ಲಿಯ ಪ್ರಾಯಡೆ ನ್ಯಾಷನಲ್ ಲೆವೆಲ್ ಎಲ್ಲ ಕೆಲವು ಯೋಗ ಒಂದೇಟ್ ಪಾರ್ಟಿಸಿಪೇಟ್ ಮಾಡ್ತಿದ್ದೇರು ಜೋಕುಳುಂಬೇರ್ನ ಲೀಡರ್ಶಿಪ್ ಪುಕ್ಕಾರಿಗೆ ತೋಟಗಾರಿಕೆ ಎಲ್ಲ ಮಸ್ತ್ ಇಂಟ್ರೆಸ್ಟ್. ಎಂಕ್ಲನ ಶಾಲೆಡ್ ರೀಸೆಂಟ್ಲಿ ಬೆಳ್ಳಿ ಹಬ್ಬ ಸಮಾರಂಭ ಅಂಡ್ SDM ಟೇಕ್ ಓವರ್ ಆಯ್ಪುಕ ಅಪಗ ಆ ಎಂಟ್ರೆನ್ಸ್ ದೈಕ್ಲ ಪಂತಿಲ್ ಒಂಜಿ ಪದ ಅವೆನ್ ಆತು ಶೋಕುಡು ಕಟ್ ಮಂತ್ ಒಂಥರ ಶೇಪ್ ಕೊರ್ದ ಪುರ್ಲುದ ಶೇಪ್ ಕೊರ್ದಿತ್ತೇರು. ಅವೆನ್ ತುನಗ ಮಸ್ತ್ ಖುಷಿ ಆಂಡಿ ಎಂಕ ಪಂಡ ಅವು ಅರ್ನ ಬೇಲೆ ಆಂಡ ಅವು ಅರ್ನ ಪ್ಯಾಷನ್ ಅರೆಗ್ ಮಲ್ಪೋಡು ನಮ್ಮ ಶಾಲೆ ಪಂದೊಂಜಿ ಮೋಕೆ 5-6 ಮಲ್ಪುನ ಅವೆನ್ ತೂನಗ ಆತು ಖುಷಿ ಆಂಡ್ ಶಾಲೆದ ಪ್ರೋಗ್ರಾಮ್ದ ಇನ್ವಿಟೇಷನ್ ಅವೇ ಲಕ್ಕದು ತೋಜಂದುಂಡು. ಸೊ ನಿಸ್ವಾರ್ಥಿ ಯಾನ್ ಪನ್ನೆಲೆಕನೆ ಪೂರೆಲ್ಲ ಎಂಕ್ಲ ಶಾಲೆ ಡಿಪ್ನ ಟೀಚರ್ಸ್ ಪೂರೆಲ್ಲ ಒಂಥರ ಸೇವಾ ಮನೋಭಾವದಕ್ಲು. ಸೊ ಥ್ಯಾಂಕ್ ಯು ಶೇಖರ್ ಸರ್. ಏತೋ ಸ್ಪೋರ್ಟ್ಸ್ ಚಾಂಪಿಯನ್ಸ್ನು ಇರ್ ಕ್ರಿಯೇಟ್ ಮಂದರ್ ಐಡೆಂಟಿಫೈ ಮಂತ್ ಅಕ್ಲಿಗೆ ಎಡ್ಡೆ ಸಪೋರ್ಟ್ ಕೊಡ್ತಾರ. ಮಸ್ತ್ ಡಿಸೇಬಲ್ ಜೋಕ್ಲೆಗ್ ಸಪೋರ್ಟ್ ಮಂತದ ಅಕ್ಲ್ ನ್ಯಾಷನಲ್ ಲೆವೆಲ್ ರಿಪ್ರೆಸೆಂಟ್ ಮನ್ಪ್ಲಕ ಮಂತಿದ್ದಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ಲ ಶಾಲೆ ಪುರ ನನಂಜಿ ವಿಶೇಷ ವಿಭಾಗ ಹೂ ಪಂಡ ಫಿಸಿಯೋಥೆರಪಿ ಡಿಪಾರ್ಟ್ಮೆಂಟ್. ಹೂ ರೀತಿ ಕಿವಿಗೆ ನನ್ನ ಜೋಕ್ಲೆಗ್ ಸ್ಪೀಚ್ ಅಂಡ್ ಹಿಯರಿಂಗ್ ಟ್ರೈನಿಂಗ್ ಕೊಡ್ತಾರ. ಅಂಚನೆ ದೈಹಿಕ ಸಮಸ್ಯೆ ಇಪ್ಪುನ ಜೋಕ್ಲೆಗಿತ್ತೆ ಪೋಲಿಯೋ ಸ್ಟೂಡೆಂಟ್ಸ್ ಪೋಲಿಯೋ ಇತ್ತಿನ ಸ್ಟೂಡೆಂಟ್ಸ್ ಆದಿಪ್ಪೋಡು ಅತ್ತ ನಡಪರ ಭಂಗ ಇತ್ತಿನ ಸ್ಟೂಡೆಂಟ್ಸ್ ಆದಿಪ್ಪೋಡು ಅಕ್ಲೆಗ್ ಪ್ರತಿನಿತ್ಯ ದೈಹಿಕ ವ್ಯಾಯಾಮ ಇಂಚ ಮಲ್ಪೋಡು ಪಂದ್ ಕೊರ್ರ ಡೆಡಿಕೇಟೆಡ್ ಸಿಬ್ಬಂದಿ ಉಳ್ಳೇರು. ಅವಿತ್ತ ಮೀನ್ ಬತ್ತದ ಹರ್ಷಿತ್ ಪಂದ್ ಆರು ಇತ್ತೆ ಶಾಲೆಡ್ ಸೇವೆ ಕೊರೊಂದುಲ್ಲೇರು. 2013 ಅದನ್ನ ಸೇವೆ ಶುರು ಮಂದೇರು. ಕೈತಲ್ ಬತ್ತ 13 ವರ್ಷ ಮುಂಚೆ ಶಾಲೆಡ್ ಅದನ್ನ ಸೇವೆನ ನಿಸ್ವಾರ್ಥ ಹಿಡ್ದು ಕೊರೊಂದುಲ್ಲೇರು. ಮಸ್ತ್ ಎಡ್ಡೆ ಮನಸ್ಸದ ಬೇತಕ್ಲ ಬಂಗ ತೂಂಡ ಕರಗುನಂಚಿನ ಟೀಚರ್ ಪಂದೆ ಪನೊಲ್ಲಿ ಅರೆಗ್ ಸಹಾಯಕ ಆದ ಸುಧೀರ್ ಪಂದುಲ್ಲೇರ್. ಸುಧೀರ್ ಎಂಕ್ಲನ ಕ್ಲಾಸ್ಮೇಟ್. ಸುಧೀರ್ಲ ಒಂಜಿ ದಿವ್ಯಾಂಗ ವಿದ್ಯಾರ್ಥಿ. ಸುಧೀರ್ಗ್ ದೃಷ್ಟಿದ ಸಮಸ್ಯೆ ಉಂಡು. ಆಂಡಲ ಅವಿನ ಮೆಟ್ಟದು ಅಂತದು ಎಂಕ್ಲನ ಶಾಲೆದ ಆಂಟಿ ಆರೇನ್ ಬ್ಯಾಂಗ್ಳೂರ್ ಒಂಜಿ ಟ್ರೈನಿಂಗ್ ಕಡಪುಡ್ದು ಅಲ್ಪ ಎಂಚ ಸ್ವತಂತ್ರ ಆದಿಪ್ಪುನು ಬೇತಕ್ಲೆನ್ನ ಸಹಾಯ ಇಜ್ಜಂದ ಎಂಚ ಸ್ವತಂತ್ರ ಆದಿಪ್ಪುನು ಪಂದ್ ಕಲ್ತದು ಬರ್ತದು. ಇತ್ತ ಶಾಲೆಡ್ ದೈಹಿಕ ತರಬೇತಿ ವಿಭಾಗಡ್ ಅಸಿಸ್ಟೆಂಟ್ ಆದ ಬೇಲೆ ಮಂತಂದುಲ್ಲೇರು. ಸೊ ಒಂದು ವಿಶೇಷವಾದ ಡಿಸೇಬಲ್ಡ್ ಜೋಕ್ಲೆಗ್ ಒಂಜಿ ಮೊರಲ್ ಸಪೋರ್ಟ್ ಪಂದಿಲ್ಲ ಪನೊಲಿ. ಅಂಚನೆ ಅಕ್ಲಿನ ಫ್ಯಾಮಿಲಿಗ್ಲ ಒಂಜಿ ಮಲ್ಲ ಸಹಾಯ ಆಪುಂಡು ಒಂದೆರ್ದಿಂದ ಪನೊಲಿ. ದಾಯಕ್ ಪಂಡ ಕೆಲವು ಜೋಕ್ಲೆಗ್ ದಿನನಿತ್ಯ ಅಕ್ಲ್ ಕೆಲವು ವ್ಯಾಯಾಮನ ಮಲ್ತೊಂದಿಪ್ಪೋಡು ಅವಿಡ್ದ ಅಕ್ಲೆಗ್ ಅಕ್ಲನ ಸ್ಥಿತಿ ದೇಹ ಸ್ಥಿತಿ ಅವಡ ಅಕ್ಲ ಆರೋಗ್ಯ ಸುಧಾರಿಸವರ ಚಾನ್ಸ್ ಉಂಡು. ಐಕಾದ್ ಅಕ್ಲೆಗೋಸ್ಕರನೇ ಈ ವಿಶೇಷವಾದ ಫಿಸಿಯೋಥೆರಪಿ ಸೆಕ್ಷನ್ ಶಾಲೆಡುಂಡು. ಅಂಚನೆ ಎಂಕ್ಲನ ಶಾಲೆಗ್ ಲಕ್ಷ್ಮೀ ಮೆಮೋರಿಯಲ್ ಫಿಸಿಯೋಥೆರಪಿ ಸ್ಕೂಲ್ ದ ಸ್ಟೂಡೆಂಟ್ಸ್ ಅಂಚನೆ ಶ್ರೀನಿವಾಸ್
ಫಿಸಿಯೋಥೆರಪಿ ಸ್ಕೂಲ್ದ ಸ್ಟೂಡೆಂಟ್ಸ್ ಮೆಡಿಕಲ್ ಸ್ಟೂಡೆಂಟ್ಸ್ ಅಕ್ಕಲ್ ಬರ್ತದ ಅಕ್ಕಲ್ಲ ಈ ಜೋಕ್ಲೆಗ್ ಫಿಸಿಯೋಥೆರಪಿ ಪಂದ್ ಕೊರ್ಪೇರು ಉಂದು ಏಪ ಮಲ್ಪೇರು ಬಣ್ಣ ನಾರ್ಮಲ್ ಸ್ಟೂಡೆಂಟ್ಸ್ಗ್ PT ಪೀರಿಯಡ್ ಇಪ್ನಾಗ ಆ ಟೈಮ್ ಡಿಸೇಬಲ್ ಜೋಕ್ ನಕ್ಲೆಗ್ ಈ ಸೆಷನ್ ಮಲ್ಪೇರು ಯಾನ ತುಯಿನ ಪ್ರಕಾರ ಫಿಸಿಕಲಿ ಚಾಲೆಂಜ್ ಜೋಕ್ಲು ಈ ಫಿಸಿಯೋಥೆರಪಿ ಟೈಮ್ ದಾದೊಂಡು ಅವೇನ್ ಮಸ್ತ್ ಎಂಜಾಯ್ ಮನ್ಪೇರು ಪಂಡ ಅಕ್ಲೆನ ಶಕ್ತಿ ಏ ತುಂಡು ಅವೇನ್ ತೊಜುಪವನ ಒಂಜಿ ವೇದಿಕೆ ಆದ ಈ ಫಿಸಿಯೋಥೆರಪಿ ವಿಭಾಗ ಉಂಡು ಪಂದ್ ಎನ್ನ ಅಭಿಪ್ರಾಯ. ಇಂಚನೆ ನನಾತು ಜೋಕ್ಲೆಗ್ ನಿಕ್ಲ ಸೇವೆ ಮನ್ಪುಲೆ ಹರ್ಷಿತ್ ಬೊಕ್ಕ ಸುಧೀರ್ ನಿಕ್ಲೆಗ್ ಮಸ್ತ್ ಸೊಲ್ಮೆಲು. ನೆಕ್ಸ್ಟ್ ನಾನೊಂಜಿ ಮುಖ್ಯ ಸದಸ್ಯರನ ಬಗ್ಗೆ ಪಾತೇಳೋದಿಲ್ಲ. ಎಂಕ್ಲ ಶಾಲೆ ತುಂಬೆ ಪನ್ಲೆಕನೆ ದಾನಿಗಳನ್ನ ಪ್ರೋತ್ಸಾಹ ಹಿಡ್ದು ಅಕ್ಲ್ ಕೊರ್ಪುನ ಬೇರೆ ಸಹಾಯ ಹಿಡ್ದು ನಡತೊಂದುಂಡು. ಸೊ ತುಂಬು CCF ಪಂದೊಂಜಿ ಸಂಸ್ಥೆ ಇತ್ತಂಡು ಅಕ್ಲ್ ದಾದ ಮನ್ಪುನ್ ಪಂಡ ಅಕ್ಲ್ ಒಂಜಿ ಬಾಲೆನ್ ದತ್ತುದೆತೊಂದು 1 ವರ್ಷ ಆ ಬಾಲೆದ ದಾದ ಪುರ ಖರ್ಚುಂಡು ಅವೇನು ಅಕ್ಲ್ ಕೊಟ್ಟು ಅಂಚಿನ ಒಂಜಿ ಸಿಸ್ಟಮ್ ಇತ್ತಂಡು. ಅಪ್ಪಗ ಕೆಲವೇರಿಗೆ ದಾದ ಅಂತೊನಿತ್ತೆ ಫಾರಿನ್ ಡೇರಾಳಿತ್ತಂಡ ಅಕ್ಲ್ ಉವಾಳ ಒಂಜಿ ಬಾಲೆನ್ ಪಿಕ್ ಮಂತ್ಯಾನ್ ಈ ಬಾಲೆದ ಎಜುಕೇಶನ್ ಖರ್ಚು ಯಾನ್ ತೂಪೆ ಪನ್ನೊಂತೇರು ಅಕ್ಲಿಗೆ ಎಂಕ್ಲ ಲೆಟರ್ ಬರೀಪುನ ಪುರ ಇತ್ತಂಡು. ಅಂಚ ಒಂಜಿ CCF ಘಟಕ ಪಂದಿತ್ತು ಎಂಕ್ಲ ಶಾಲೆಡ್ ಅವಿಟ್ ಸಿಬ್ಬಂದಿಲಿನ ಬಗ್ಗೆ ಪಾತೆರ್ಗ ಐಟ್ ಮುಖ್ಯವಾದಿತ್ತನ್ನು ಎಂಕ್ಲ ನೆಲ್ಲಿತಾಯ ಸರ್ ಶಾಲೆಡ್ ಮಸ್ತ್ ವರ್ಷ ಸೇವೆ ಸಲ್ಲಿಸಾದ್ದು ರಿಟೈರ್ ಆಗ್ತಾರ. ಮೇನ್ ಅಕೌಂಟೆಂಟ್ ಆದಿತ್ತರ ನೆಲ್ಲಿತಾಯ ಸರ್ ಪಂಡ ಅರ್ನನೆ ಒಂಜಿ ಗತ್ತು ಗೌರವ ಸರ್ ನೆನಪು ನಾನೇ ಫಸ್ಟ್ ನೆನಪು ಬರ್ನಾರ್ನ ಕನ್ನಡಕ ಬುಕ್ಕರ್ನ ಗಾಂಭೀರ್ಯ ಪಂದೆ ಪನೊಲ್ಲಿ ಅವಿಡ್ದು ಬೊಕ್ಕ ಹಿಲ್ಡೆ ಟೀಚರ್ ಬೊಕ್ಕ ಜಾಯ್ಸ್ ಟೀಚರ್ ನಕ್ಲೆ ಫಸ್ಟ್ ಇತ್ತನ CCF ಟೀಚರ್ಸ್ ನಕ್ಲೆ. ಸೊ ಅಕ್ಲ್ ದಾದ ಮಂತ್ರನ ಎಂಕ್ಲ ಲೆಟರ್ ಬರ್ಯಾರ ಇಪ್ಪುಣ ಎಂಕ್ಲನ ಸ್ಪಾನ್ಸರ್ಸ್ ನಕ್ಲೆಗ್. ಸೊ ಆ ಲೆಟರ್ನ ಅಕ್ಲ ಡ್ರಾಫ್ಟ್ ಮಂತ್ ಬುಕ್ಕ ಎಂಕ್ಲ ಅವೇನು ಬರೆದು ಬುಕ್ಕ ಎಂಕ್ಲ ಸ್ಪಾನ್ಸರ್ ಕಡಪುಡು ಅಂತನು. ಸೊ ಅಂಚ ಎಂಕ್ಲ ಶಾಲೆಡ್ ಸರ್ವಿಸ್ ಕೊಡ್ತನ ಅಕ್ಲ ಹಿಲ್ಡೆ ಟೀಚರ್ ಬುಕ್ಕ ಜಾಯ್ಸ್ ಟೀಚರ್ ಬುಕ್ಕ ಅಕೌಂಟೆಂಟ್ ಆದ ಪ್ರೇಮ ಟೀಚರ್ ಜಾಯ್ನ್ ಆಯ್ರ. ಪ್ರೇಮ ಟೀಚರ್ ಮಸ್ತ್ ಪಾಪ ಪಂಡ ಆರು ಧ್ವನಿ ಏರಿಸದ್ ನಾನು ಕೇಂದ್ರೀಜಿಯವರಲ್ಲ ಮಸ್ತ್ ಸಾಧು. ಬುಕ್ಕ ಲೀಲಾ ಟೀಚರ್ ನಗುಮುಖದ ಟೀಚರ್ ಲೀಲಾ ಟೀಚರ್ ಪನ ನೆನಪನ ಉದ್ದ ಜಡೆ ಗುಂಗುರ್ ಪೂಜಲ್ ಉದ್ದ ಜಡೆ ಹೆಚ್ಚಾದ ಎಂಕ್ಲನ CCF ಸ್ಟಾಫ್ ಎಂಕ್ಲು ವನಸ್ ಮನ್ಮಗ ಅಲ್ಪ ಎಂಕ್ಲ್ ಅಲ್ಪ ಮಾನಿಟರ್ ಮನ್ಪುರ ಬರೋಂತಾರೆ. ಸೊ ಹಿಲ್ಡೆ ಟೀಚರ್ ಜಾಯ್ಸ್ ಟೀಚರ್ ಜೆಸ್ಸಿ ಟೀಚರ್ ಬುಕ್ಕ ಪ್ರೇಮ ಟೀಚರ್ ಲೀಲಾವತಿ ಟೀಚರ್ ಬುಕ್ಕ ಕುಸುಮ ಟೀಚರ್ ಮಸ್ತ್ ಪಾಪ ಮಸ್ತ್ ಪಂಡ ಮಸ್ತ್ ಸೈಲೆಂಟ್ ಆರ್ ಅಕ್ಲೇನು ಪುರ ಎನ್ನಿನಾಗ ಇತ್ತೆ ಖುಷಿ ಅಪ್ನೆ ಎಂಕ್ಲ ಜೀವನದ ಬಾಲ್ಯದ ಒಂಜಿ ಭಾಗ ಆದ್ ಇತ್ತೆರಕ್ಲು ಮೇನ್ ಭಾಗ ಆದ್. ಬುಕ್ಕ ಆ ಸಿಬ್ಬಂದಿಡ್ ನನೊಂಜಿ ಬತ್ತಂದು ನಿರ್ಮಲಾ ಟೀಚರ್. ಸೊ CCF ಬತ್ತದು ಫಾರಿನ್ ಇತ್ತನ ಸ್ಪಾನ್ಸರ್ಸ್ ನಕ್ಲ ಮೇನ್ ಒಂದು ಪಂಡ ನಿರ್ಮಲಾ ಟೀಚರ್ ಬರ್ತದು ಇಂಡಿಯನ್ ಸ್ಪಾನ್ಸರ್ಸ್ ಏರುಳ್ಳೇರು ಅಕ್ಲೇನ ಆ ಜೋಕ್ಲೇನ್ ತೂಪುನ ಜವಾಬ್ದಾರಿ ನಿರ್ಮಲಾ ಟೀಚರ್ ಗಿತ್ತನು. ಸೊ ಎನ್ನ ಜೀವನಾಡು ಚಿರಋಣಿ ಅದು ಮಸ್ತ್ ಜನಕ್ಕುಲ್ಲ ಐಟ್ ಒಂಜಿ ಮುಖ್ಯವಾಗಿ ನಿರ್ಮಲಾ ಟೀಚರ್ ಪನೊಲಿ ದಯಪಂಡಿತ ಅಶೋಕ್ ಸರ್ನ ಮುಖಾಂತರ ಎಂಕ್ ಗೀತಾ ಅಂಟಿನ ಸ್ಪಾನ್ಸರ್ಶಿಪ್ ತಿಕ್ಕೊಂಡು ಎಂಕ್ ಒಂಜಿನ ಹಿಡ್ದು ಪತ್ನ ಮುಟ್ಟಲ್ಲ ಒರ್ಮುನೆ ಮುಟ್ಟಲ್ಲ ಸ್ಪಾನ್ಸರ್ ಇತ್ತಿಜೇರು ಎನ್ನ ಅಕ್ಕಗ ಒಂಜಿ ಸ್ಪಾನ್ಸರ್ ಇತ್ತೇರು ಅಲ್ಲ ಸ್ಪಾನ್ಸರ್ ಅಲ್ಲಿಗೆ ಅಟ್ಲೀಸ್ಟ್ ಆಚ್ ತಿಂಗೊಲ್ಗಾರ ಲೆಟರ್ ಪ್ರೋಗ್ರಾಮ್ ತಂದು ಎಂಕ್ ಬರೋದು ನನಗೆ ಸ್ಪಾನ್ಸರ್ ಇಲ್ಲ ಅನ್ಪನಂತನು ಒರ್ಮುನೇಟಿ ಎಂಕ್ ಗೀತಾ ಅಂಟಿ ಅರ್ನ ದತ್ತು ಸ್ಟೂಡೆಂಟ್ ಬಂದಿದ್ದನ್ನು ಅಂಚದ್ ಇಂಡಿಯನ್ ಸ್ಪಾನ್ಸರ್ ಏನಿಡ್ದಾದ ಆರ್ ಗೀತಾ ಆಂಟಿ ಎಪ್ಪು ಪೂರ ಊರಿಗೆ ಬರೋಂತಾರ ಅಪ್ಪಗ ನಿರ್ಮಲಾ ಟೀಚರ್ ಏನನ್ನು ಅಡೆಲ್ಲಿ ತಂದ್ಪೋಂತೇರು ಗೀತಾ ಆಂಟಿ ನಿಲ್ಲ ಡರ್ನಿಲ್ಲ ಗಂಜಿ ಮಾತಾಡಿದ್ದನ್ನು. ಸೊ ಇತ್ತೆಗ್ಲ ಎಂಕ ನೆನಪುಂಡು
ಅರ್ನ ಬೇಲೆ ಮುಗಿದು 4 ಗಂಟೆ ಬೇಲೆ ಮುಗಿ ಬುಕ್ಕ ಎಂಕ್ಲೇನು ಗಂಜಿ ಮಠ ಮುಟ್ಟಲ್ಲಿ ತಂದು ಹೋದು ಆಂಟಿದ ಪಾತೆರ್ಪದು ಪಿರ ಬತ್ತದು ಏನನ್ನು ಇಲ್ಲಡೆ ಮುಟ್ಟ ಬುಡೋಂತು ನಾ ಜವಾಬ್ದಾರಿ ನಿರ್ಮಲ ಟೀಚರ್ದೆ ತೊಂತೆರು ಇತ್ತೆ ಯೋಚಿಸತ್ತುಂಡ ಆರು ಆತು ಮನ್ಪೋಡು ಪಂದೆ ಇತ್ತಿಜಿ ಪಣಾರ್ ಆಂಟಿನಾಡೆ ಲೆತೊಂದು ಪೋದು ವಾಮಂಜೋಡು ಬತ್ತು ಬುಡೋಲಿತ್ತು ನಾಂದಾರು ಇಲ್ಲಡೆ ಮುಟ್ಟದು ಬುಕ್ಕ ಇಲ್ಲಡೆ ಪೋಂತೇರು ಆ ಟೈಮ್ದಾರು ಅರೆಗೆ ಮದಿಮೆ ಆದಿತ್ತಂಡು ಅರ್ನನೆ ಫ್ಯಾಮಿಲಿ ಇತ್ತಂಡು ಸೊ ಏನನ್ನು ಬುಡ್ದು ಆರು ಇಲ್ಲಡೆ ಪೋನಾಗ ಡೆಫಿನೆಟ್ಲಿ ಒಂದು 7-8 ಗಂಟೆ ಹಾಕೊಂಡು ಆಂಡ ಫ್ಯಾಮಿಲಿನ ಸೆಕೆಂಡರಿ ಆದಿದ್ದು ಬೇಲಿಗೂ ಪ್ರಯಾರಿಟಿ ಕೊರ್ದು ಎಂಕೋಸ್ಕರ ಎನ್ನಲೆಕ್ಕನೆ ನನ್ನ 2-3 ಸ್ಟೂಡೆಂಟ್ಲಾಗಿ ತಂಟಿನ ಗೀತಂಟಿ ಸ್ಪಾನ್ಸರ್ ಆದಿತ್ತೇನೆ ಸೊ ಅಕ್ಲೆಲ್ಲ ಆಂಟಿನಾಡೆ ಲೆಸನ್ಕೊಂಡು ಬರಂತನ ಬೇಲೆ ನಿರ್ಮಲ ಟೀಚರ್ನ ಸೊ ಅಪ್ಪಗಡ್ದೆ ಅರೆಗ್ ಸಹಾಯ ಮನ್ಪೋಡು ಆ ಜೋಕ್ಲು ನೊಟ್ಟಿಯಬೋದು ಅಕ್ಲೆಗ್ ನಾ ಆಪ್ನ ಸಹಾಯ ದೆಪ್ಪದು ಕೊರೋಡು ಪನ್ಪುನಂಚಿನ ಮೈಂಡ್ ಸೆಟ್ ನಿರ್ಮಲ ಟೀಚರ್ಗೆ ಇತ್ತಂಡು ಸೊ ಥ್ಯಾಂಕ್ ಯು ಟೀಚರ್ ಅಪ್ಪಗಯಾನಿರೆಗ್ ಇದು ಥ್ಯಾಂಕ್ಸ್ ಪಂತೇನೆ ಹೆಜ್ಜೆ ಗೊತ್ತಿಜಿ ಬಟ್ ಫಾರ್ ಎವರ್ ಎನ್ನ ಲೈಫ್ ಲಾಂಗ್ ಏನ್ ಏಪಲ ಇರೆಗ್ ಚಿರಋಣಿ ಆದಿಪ್ಪೆ ರೀಸೆಂಟ್ಲಿ ಎಂಕ್ಲೆ ಶಾಲೆಡ್ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಮಂತ ಅಪಗಲ ಎಂಕ್ಲಿಗ್ ಮಸ್ತ್ ಸಹಕಾರ ಮಂತನಾರ್ ಎಂಕ್ಲ ನಿರ್ಮಲ ಟೀಚರ್ ಎನಿ ಟೈಮ್ ಶಾಲೆಡ್ ದಾದಾಂಡ್ಲ ಎಂಕ್ಲಿಗ್ ದಾಲ ಪಾತೆರ್ ಎತ್ತಂಡ ಅರೆಗೊಂಜಿ ಫೋನ್ ಮಂತಂಡ ಎಂಕ್ಲೆಗ್ ಆಯ್ಕ್ ದಾದ ವ್ಯವಸ್ಥೆ ಬೊಡು ಪೂರ ಮಲ್ತು ಕೊರ್ಪೆರು ಸೊ ಎಂಕ್ಲ ಮಿತ್ ಆತು ಮೋಕೆ ದಿತ್ತೇರು ಥ್ಯಾಂಕ್ ಯು ಇರ್ನ ಮೋಕೆಗಿನ ಎಂಕ್ಲೆ ಏಪಲ ಮದ ಪಯ ಮಸ್ತ್ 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 ಸೊಲ್ಮೇಲು ಅಂಚನೆ ಎಂಕ್ಲ ಶಾಲೆಡ್ ವೊಕೇಶನಲ್ ಟ್ರೈನಿಂಗ್ 1990 ಅವಿತು ದುಂಬೆ ಮಲ್ತೊಂದಿತ್ತೇರು ಒಂಜಿ ಟೈಲರಿಂಗ್ ಕ್ಲಾಸ್ಲ ನಡತೊಂದಿತ್ತಂಡು ಅವಿತೊಟ್ಟಿಗೆ ಟೈಪಿಂಗ್ ಬುಕ್ಕ ಶಾರ್ಟ್ ಹ್ಯಾಂಡ್ ದ ಕ್ಲಾಸಸ್ಲ ಆಂಟಿ ಶಾಲೆಡ್ ನಡಪವರ ಶುರು ಮಂತೇರು ಎಂಕ್ಲ ಶಾಲೆದ ಟೈಪಿಂಗ್ ಬುಕ್ಕ ಶಾರ್ಟ್ ಹ್ಯಾಂಡ್ ದ ಟೀಚರ್ ಆಫ್ತರ್ ಹರಿಣಾಕ್ಷಿ ಪಂದ್ ಮಸ್ತ್ ಮಲ್ಲ ಮನಸ್ಸ ಟೀಚರ್ ಪಂದೆ ಪನೊಲ್ಲಿ ಆರು ಶಾಲೆಗ್ ಸ್ವಲ್ಪತ್ತ 4 ಸವೀಡ್ ಜಾಯಿನ್ ಆಗ್ತೇರು ಇತ್ತೆಲ್ಲ ಶಾಲೆಡ್ ಸೇವೆ ಕೊರೊಂದುಲ್ಲೇರು ಯಾನ್ ಪಂತನ ಪೂರ ಕೇಂದ್ರ ನಿಕ್ಲಿಗೆ ಗೊತ್ತಾವು ಎಂಕ್ಲ ಶಾಲೆಡ್ ಏರು ಪೂರ ಜಾಯಿನ್ ಆಪೆರೈಟ್ ಸ್ವಲ್ಪ 30% ಸಿಬ್ಬಂದಿಲು ಅಕ್ಲನ ಫುಲ್ಲು ವೃತ್ತಿ ಜೀವನ ಅವಳೇ ಕಾಳೆಯುತ್ತೇರು ಪಂಡ ಅಕ್ಲೆಗ್ ಸಮಾಜ ಸೇವೆ ಮುಖ್ಯ ಧ್ಯೇಯ ಅದು ಆರ್ಥಿಕ ಸಹಾಯದಾದುಂಡು ಇತ್ತೆ ಸಂಬಳ ಮಲ್ಲ ಇತ್ತಿಜಿ ಆ ಸಮಯಡ್ ಆಂಡಲ್ಲ ಶಾಲೆಡ್ ಮನ್ಪುನ ಸೇವೆ ತುದು ಅವಿಟ್ ಅಕ್ಲ ಒಂಜಿ ಪಾಲುದಾರ ರಾವುಡು ಪಂದ್ ಈತು ವರ್ಷ 30-40 ವರ್ಷಲ ಅಲ್ಪ ಸೇವೆ ಮಂತನ್ನ ಶಿಕ್ಷಕರು ಸಿಬ್ಬಂದಿಲಿ ಎಂಕ್ಲ ಶಾಲೆಡುಲ್ಲೇರು ಅಕ್ಲಿಗ್ ಮಾತೆರೆಗ್ಲ ಯಾನ್ ಈ ಮುಖಾಂತರ ಧನ್ಯವಾದ ಪನೊಂದು ಲಂಚನೆ ಅಂಕಲ್ನ ಅಕ್ಷಯ್ ಬೈ ಇತ್ತೆದ ಶಾಲೆದ ಗಾರ್ಡನರ್ ಬುಕ್ಕ ವಾಚ್ಮನ್ ಅರೆಲ್ಲ ಮೆನ್ಷನ್ ಮನ್ಪೊಡಪ್ಪನದು ಯಾಕಪಣ ಎಂಕ್ಲ ಶಾಲೆದ ಪ್ರೋಗ್ರಾಮ್ ಇಟ್ನಾಗ ಎಂಕ್ಲಿಗ್ ದಾದಾಂಡ್ಲ ಹೆಲ್ಪ್ ಕೊಡಿತ್ತಿನ ಅರೆನ ಕೆಂಡ ಓಕೆ ಸಿಸ್ಟರ್ ಎಂಕ್ಲ್ ಮಲ್ಪುವ ಪನ್ಪುನ ಒಂಜಿ ಜವನೆ ಯಾರು ಸೊ ಅರೆಗ್ಲ ಅಕ್ಷಯ್ ಬೈ ಇರೆಗ್ಲ ಮಸ್ತ್ ಸೊಲ್ಮೇಲು ನಮಗ್ ಮಾತೆರೆಗ್ಲ ತೆರಿಲೆಕ ಧರ್ಮಸ್ಥಳದ ಮುಖಾಂತರ ಮಸ್ತ್ ಸ್ವಸಹಾಯ ಸಂಘನ ಪುನಃ ನಡಪೊಂದುಲ್ಲೆರ್ ಅಂಚನೆ ಮಂಗಳ್ಜ್ಯೋತಿ ಸಮಗ್ರ ಶಾಲೆ ಚೈಲ್ಡ್ ಫಂಡ್ ಸಹಯೋಗಡ್ ಒಂಜಿ ಇರುವ ಸ್ವಸಹಾಯ ಸಂಘಲೆನ್ ಸ್ಥಾಪಿಸದೇರು ಉಂದೆತ ಮುಖ್ಯ ಉದ್ದೇಶ ಬತ್ತದ ಶಾಲೆದ ಜೋಕುಲ್ನ ಅಪ್ಪೆಮ್ಮಗು ಒಂಜಿ ರೀತಿದ ಸಾಮಾಜಿಕ ಬುಕ್ಕ ಆರ್ಥಿಕ ಹಿತದೃಷ್ಟಿ ಅಕ್ಲಿಗ್ ಒಳ್ಳೆ ರೀತಿಯ ಸಹಾಯ ಬೋರ್ಡನ್ನ ಮಲ್ಪರ ಈ ಸಂಘ ಏಪಲ ರೆಡಿ ಇಪ್ಪುಂಡು ಉಂದೆತ್ತ ರೂವಾರಿಯಾದ ಹರೀಶ್ ಸರ್ ಕುಲಶೇಖರ ಉಲ್ಲೇರ್ ಬೇರ್ನ ನೇತೃತ್ವಡ್ ಕರಿನ ಮಸ್ತ್ ವರ್ಷಡ್ ಶಾಲೆದ ಜೋಕುಲ್ನ ಪೇರೆಂಟ್ಸ್ನು ಒಗ್ಗೂಡಿಸದ್ ಅಕ್ಲಿಗ್ ದಾದಪುರ ಸಹಾಯ ಬೋರ್ಡ್ ಅವಿನ ಮಾತ ದಿತ್ತದು ವರ್ಷಗುವರ ಒಂಜಿ ಶೈಕ್ಷಣಿಕ ಪ್ರವಾಸನ ಇನಿಕ್ಲ ಆಯೋಜಿಸೊಂದುಲ್ಲೇರ್ ಅರ್ನ ನಿಸ್ವಾರ್ಥವಾಯಿನ ಈ ಬೇಲೆನ ಈ ಶ್ರಮನ ಎಂಕ್ಲು ಏಪಲ ನೆನಪುಡುದೀಪ. ಥ್ಯಾಂಕ್ ಯು ಸರ್, ಇರ್ನ ಸರ್ವಿಸ್ಗೂ ಮಸ್ತ್ ಥ್ಯಾಂಕ್ಸ್. ಅಂಚನೆ ಎಂಕ್ಲ ಶಾಲೆದ ಬಸ್ ಡ್ರೈವರ್ ಸೆಬೆಸ್ಟಿಯನ್ ಅಣ್ಣ ಮಸ್ತ್ ಮೋಕೆಡು ಜೋಕ್ಲೆನ್ ಪೂರ ಒಂದು ಮಂತೊಂತೇರು. ಎಸ್ಪೆಷಲಿ ಡಿಸೇಬಲ್ಡ್ ಸ್ಟೂಡೆಂಟ್ ಬಸ್ ಬರಂತನ ಕಾರಣ ಅಕ್ಲೆನ್ ಮಿತರ್ಪ ಅವರ ಜಪ್ಪವನ್ನ ಪೂರ ಮಸ್ತ್ ಮೋಕೆಡ್ ತೂ ಅಂತೇರು ಎಂಕ್ಲ ಸೆಬೆಸ್ಟಿಯನ್ ಅಣ್ಣ. ಬೊಕ ಎಂಕ್ಲನ ಗಾರ್ಡನರ್ ಸಂಜೀವಣ್ಣ ಉಕ್ಕುಲ್ ಪೂರ ಎಂಕ್ಲನ ಶಾಲಾ ಜೀವನದ ಒಂಜಿ ಪಯಣದ ಭಾಗ ಬಂದೆ ಪನಲ್ಲಿ. ಒಂದು ಎಂಕ್ಲೆಗ್
ಪತ್ನಮುಟ್ಟ ತರಗತಿಡ್ ಶಿಕ್ಷಣ ಕೊರ್ತನ ಶಿಕ್ಷಕರನ ಬಗ್ಗೆ ತರಗತಿಡ್ದು ಪಿದೈ ಎಂಕ್ಲೆಗ್ ಮಧ್ಯಾಹ್ನದ ಊಟ ಬಯ್ಯದ ಚಾ ಕಾಫಿ ತಿಂಡಿ ಮಂತ್ಕೊನ್ನ ಅಮ್ಮನಕ್ಲ ಬಗ್ಗೆಲ್ಲ ಪಾತೆರ್ಗ ಶಿಕ್ಷಕರು ಎಂಕ್ಲೆ ಕಲ್ಪನ ಶಿಕ್ಷಕರ ಅತ್ತಂದೆ ಇತ್ತೆಲ್ಲ ಎಂಕ್ಲ ಶಾಲೆಗೆ ಪೋಂಡ ಎಂಕ್ಲೇನ ಮೋಕೆಡ್ ಅಕ್ಲನ ವಿದ್ಯಾರ್ಥಿ ಲೆಕ್ಕನೆ ತೂಪುನಂಚಿನ ಮಸ್ತ್ ಶಿಕ್ಷಕರುಲ್ಲೇರ ಇಟ್ಟು ಪೂರೆರ್ನೆಲ್ಲ ಕುದರ್ಗುತ್ತಿಜ್ಜಿ ಅಣ್ಣ ಎಂಕ ಇಟ್ಟು ಪರಿಚಯ ಆತನ ಕೆಲವೇರು ಪಂಡ ಹಂಸ ಟೀಚರ್ ಬೊಕ್ಕ ಹೈನಾಕ್ಷಿ ಟೀಚರ್ ಅಂಚನೆ ಗಣೇಶ್ ಸರ್ ಎಒ ಸರ್ ಎಂಕ್ಲ ಅದ್ಮುದ ಎಒ ಸರ್ ಹಳೆ ವಿದ್ಯಾರ್ಥಿ ಪಂಡ ಮಸ್ತ್ ಮೋಕೆ ತುಷ್ಪಂತೇರ್ ಇತ್ತೆದ ಎಒ ಸರ್ಲ ಅಂಚನೆ ಬೊಕ್ಕ ಬಳ್ಳಲ್ ಸರ್ ಗೀತಾ ಮ್ಯಾಮ್ ಅಂಚನೆ ಶಾಲೆಡ್ ಕಲ್ಪದನ್ನ ಸುಂದರಿ ಟೀಚರ್ ಆದಿಪ್ಪು ಮೋಹಿನಿ ಟೀಚರ್ ಆದಿಪ್ಪು ಅಂಜಲಿ ಟೀಚರ್ ಮುಕುಲು ಪುರ ಶಾಲೆನ ಬುಡ್ದು ಬೇತ ಕಡೆಗೆ ಪೋಂಡಲ್ಲ ಇತ್ತೆಲ್ಲ ಶಾಲೆದ ಮಿತ್ತ ಅವೇ ಮೋಕೆದಿದುಲ್ಲೇರು ಶಾಲೆ ಹಿಡ್ದಲ್ಲ ಕಾರ್ಯಕ್ರಮ ಇತ್ತಲ್ಲ ಅಕ್ಲಿಗೆ ತೆರಿನ ಶಾಲೆಗೆ ಬತ್ತದ ಇಟ್ಟು ಅಟೆಂಡ್ ಆಗ್ತಾರೆ ಅವಿಟೆ ನಮಕ್ ಗೊತ್ತಾಪನ ಶಾಲೆ ಒಂಜಿ ವಿದ್ಯಾ ದೇಗುಲ ಅಂದ್ ಎಂಕ್ಲಿಗ ಈ ತರಗತಿದ ಪಾಠ ಪುಡ್ದು ಸಂಗೀತ ಎಲ್ಲ ಕಲ್ಪವಂತೇರು ಸೊ ದುಂಬು ಒಂಜಿ ಸರ್ ಬರುಂತೇರ ಅರ್ನ ಪುದರ್ ಗೊತ್ತಿಜಂಕರ್ ಮಲ್ಲ ಹಾರ್ಮೋನಿಯಂ ಪತೊಂದು ಬರೋಂತೇರು ಸಂಗೀತ ಕಲ್ಪವಂತೇರು ಅವಿಡ್ದು ಬುಕ್ಕ ಶಶಿಪ್ರಭಾ ಟೀಚರ್ ಬರ್ತೇರು ಶಶಿಪ್ರಭಾ ಟೀಚರಿಗೆ ಕಣ್ಣು ತೋಜೊಂತಜಿ ಆಂಡ ಆತು ಶೋಕ್ ಪದ್ಯ ಬಂತೇರಾರು ನಮ್ಮ ಖಾಲಿ ವಾಯ್ಸ್ ಹಿಡ್ದು ಈಜಿನ ನಮ್ಮ ನಡಪುನ ಸೌಂಡ್ ಹಿಡ್ದು ಏರ್ ಬತ್ತೇರೆಂದು ಕಂಡು ಹಿಡಿಯುವಂತೇರ ಶಶಿಪ್ರಭಾ ಟೀಚರ್ ಐಕ ಕಸ್ತೂರಿ ಟೀಚರ್ ಶಶಿಪ್ರಭಾ ಟೀಚರ್ನ ಸ್ಟೂಡೆಂಟ್ ಎಂಕ್ಲೇಗ ಸಂಗೀತ ಕಲ್ಪಂತೇರು ಆ 2 ಜನ ಎಲ್ಲ ಪ್ಯೂರ್ ಸೋಲ್ ಬಂದ್ಬಿಡ್ತಾ ಮಸ್ತ್ ಸಾಧ್ವಿಲ್ಲು ಆತು ಶೋಕ್ ಅಕ್ಲ ಸ್ವರ ಆತು ಪೊರ್ಲಿಪ್ಪೆಂದು ಸೊ ಮಸ್ತ್ ಖುಷಿ ಆವಂತ ಎಂಕ್ಲೆಗ್ ಡಿಸೈನ್ ಪಂಡ ಸಮಗ್ರ ಶಿಕ್ಷಣದ ಜೊತೆಗೆ ಇಂಚ ಒಂಜಿ ದೈಹಿಕ ಅನ್ಯೋನ್ಯತೆ ಇಪ್ಪುನ ಒಂಜಿ ವ್ಯಕ್ತಿಯೇ ಪಾಠ ಕಲ್ಪನಾಗ ಅವಿಡ್ದು ನಮ್ಮ ಕಲ್ಪನಾ ಮಸ್ತ್ ಇಪ್ಪುಂಡು ಸೊ ಕಸ್ತೂರಿ ಟೀಚರ್ ಬೊಕ್ಕ ಶಶಿಪ್ರಭಾ ಟೀಚರ್ ಎನ್ನ ಮಸ್ತ್ ನನಗೆ ಬಂದು ಪಾಕ್ಲಿಗೆ ಏಪಲ ಆಭಾರಿ ಆದಿಪ್ಪ ಅಂಚನೆ ಅಂಕಲ್ನ ಅಡುಗೆದ ಇನ್ಚಾರ್ಜ್ ಫಸ್ಟ್ ತುಂಬು ಬತ್ತದು ರಾಜೇಶ್ವರಿ ಟೀಚರ್ ಬಂದಿತ್ತೇರು ಎಂಕ ರಾಜೇಶ್ವರಿ ಟೀಚರ್ ಮಸ್ತ್ ನೆನಪದ ಆಯ್ಪುನಂಡ ಆರ್ ಎಂಕ್ ಗೊತ್ತಿತ್ಲೆ ಕಾರ ಗಟ್ಟದಾರನ್ನ ಕನ್ನಡ ಬೇತೆ ನೆಪ್ಪೆಂದು ಎಂಕ್ಲೆಗ್ ಮೌಲ್ಯ ಶಿಕ್ಷಣಗ ಬರುಂತೇರು ಎಂಕ ಪಂತನ ರಾಮಾಯಣದ ಕತೆ ಜಟಾಯುನ ಕತೆ ಜಟಾಯುಗ ಇಂಚ ಬೇನ್ ತಾಗುಂಡು ಇಂಚ ರಾಮ ಬನ್ನೆಟ ವೇಟ್ ಮಂತಿಪ್ಪೆ ಅವಿತ ಬಗ್ಗೆ ಪಂತ್ರ ಕತೆ ಇತ್ತೆಲ್ಲ ನೆನಪುಂಡು ಸೊ ರಾಜೇಶ್ವರಿ ಟೀಚರ್ನ ರೆಸ್ಪಾನ್ಸಿಬಿಲಿಟಿ ಬರ್ತದೆ ಎಂಕ್ಲೆಗ್ ಮಧ್ಯಾಹ್ನದ ವಿಧವಾದ ಅಡ್ಡಿಗೆ ಮಂತು ಪಾಡ್ನ ರೆಸ್ಪಾನ್ಸಿಬಿಲಿಟಿ ಯಾರು ಅರೆಟ್ ಬುಕ್ಕ ಬತ್ತನಾರು ಶಶಿಪ್ರಭಾ ಟೀಚರ್ ಎಂಕ್ಲ ಶಶಿಪ್ರಭಾ ಟೀಚರ್ ಏಪಗ್ಲ ಎಂಕ್ಲೆಗ್ ಒಂಥರ ಮಸ್ತ್ ನೆನಪುಡೋರು ಇವನ್ನ ಶಿಕ್ಷಕಿ ಪನೊಲಿ ಪಂಡ 6 ಬತ್ತಿ ಬುಕ್ಕ ಎಂಕ್ಲೆಗ್ ಮಧ್ಯಾಹ್ನದ ವನಷ್ಟು ಮಸ್ತ್ ವೆರೈಟಿ ಕೊರ್ರೆಶ್ರು ಮಂತೇರು ಅವಿಡ್ದು ಬುಕ್ಕ ಬಯ್ಯದ ದುಮ್ಮು ಎಂಕ್ಲೆಗ್ ಕಾಫಿಲ್ಲ ಬನ್ನಲ ಕೊರೊಂತೇರು 6 ಬತ್ತಿ ಬುಕ್ಕ ಹೊಸ ಪಾನೀಯ ಒಂಜಿ ದಿನ ಮಾಲ್ಟ್ ಒಂಜಿ ದಿನ ಚಾ ಒಂಜಿ ದಿನ ರಸ್ನ ಅತ್ತನ ತಿಂಡಿ ಬೇತೆ ಬೇಕರಿ ಐಟಮ್ಸ್ ಕೊರ್ರೆಶ್ರು ಮಂತೇರು ಕ್ರೀಮ್ ಬನ್ ಬೇಕ ಪ್ಲೇನ್ ಬನ್ ಬೊಕ ವೆರೈಟಿ ಆಫ್ ಬನ್ ಜಿನ ತಿಂಡಿ ಬಿಸ್ಕಿಟ್ಸ್ ಅಂಚಪುರ ಕೊರ್ರೆಶ್ರು ಮಂತೇರು ಶಶಿಪ್ರಭಾ ಟೀಚರ್ ಅವು ಆಯ್ ಬೊಕ ಶಾಲೆದ ಅಮ್ಮನಕ್ಲ ಅಡುಗೆ ಅಮ್ಮನಕ್ಲೇನು ಮರೆಪರ ಸಾಧ್ಯ ಇಜ್ಜಿ 12 ವರ್ಷ ಎಂಕ್ಲೆಗ್ ವನಸ್ಸು ಮಲ್ತು ಕೊರೊಂತನಕ್ಲ ಎಂಕ್ಲನ ಕಲ್ಯಾಣಿ ಅಮ್ಮ ಶೋಭಮ್ಮ ಲೋಲಾಕ್ಷಿ ಅಮ್ಮ ಉಮಾವತಿ ಅಮ್ಮ ರಾಜಮ್ಮ ಬೊಕ್ಕ ಮೀನಾಕ್ಷಿ ಅಮ್ಮ ಮುಕ್ಲೇನ್ಪುರ ಎಂಕ್ಲೆ ಏಪಲ ಅನ್ನದರುಣ ತಿರ್ಸರ ಸಾಧ್ಯ ಮುಕ್ಲೇನ್ಪುರ ಏಪಲ ನೆನಪು ದೀಪ ಕೆಲವರ ಇಂಚನೆ ಕುಲೊಂದು ಯೋಚಿಸನಾಗ ಒಂಜಿ ವಿಷಯ ಎಂಕ್ ಅಷ್ಟಾಪುಂಡಾದ ಪಂಡ ಎಂಕ್ಲ ಶಾಲೆ ಎಂಕ್ಲೆಗ್ ವಿದ್ಯೆ ಮಾತ್ರ ಕೊರ್ತುನತ್ತಂದೆ ಮಸ್ತ್ ಜನಕ್ ಅಕ್ಲ ಜೀವನದ ಸಾಥಿ ತೊಜಿಪವರೆಲ್ಲ ಸಹಾಯ ಆಗ್ತಂಡು ಎಂಕ್ ಗೊತ್ತಿತ್ತಿನ ಕೆಲವು ಸ್ಟೂಡೆಂಟ್ಸ್ನ ಪದಾರ್ಥ ಸುಧೀರ್ ಎಂಕ್ಲ ಕ್ಲಾಸ್ಮೇಟ್
ದೃಷ್ಟಿಮಾಂದ್ಯ ಇತ್ತಿನ ವಿದ್ಯಾರ್ಥಿ ಇತ್ತ ಶಾಲೆಡ್ ದೈಹಿಕ ಶಿಕ್ಷಣ ವಿಭಾಗ ಅಸಿಸ್ಟೆಂಟ್ ಆದ ಬೇಲೆ ಮಂತಂದಲ್ಲೇ ಅಂಚನೆ ಮುಸ್ತಾಫ್ ಪಂದ್ ಡಿಸೇಬಲ್ ಸ್ಟೂಡೆಂಟ್ ಶಾಲೆಡ್ ಕಲ್ತದಿತ್ತ ಶಾಲೆಡ್ ಸೇವೆ ಕೊರೊಂದುಲ್ಲೇರ್ ಆಲ್ಮೋಸ್ಟ್ ಜಾಸ್ತಿ ಆಂಡ ಪಂದು ಎನ್ನಿವೆ ಅಂಚನೆ ರೂಪಕ್ಕ ಎಂಕ್ಲ ಸೀನಿಯರ್ ಅರೆಗ್ ಕಿಬಿಕೆನುಜಿ ಆರಿತ್ತ ಶಾಲೆಡ್ ಲೈಬ್ರೇರಿಯನ್ ಆದ ಬೇಲೆ ಮಂತಂದುಲ್ಲೇರ್ ಅಂಚನೆ ಶಂಕರಿ ಅಕ್ಕನಿಕ್ಲ ಸೀನಿಯರ್ ಇತ್ತರ ಆಗ್ಲ ಶಾಲೆಡು ಚೂರು ಸಮಯ ಸರ್ವಿಸ್ ಮಾಡ್ಬೇರ ಅವು ಅತ್ತಂದೆ ನಾರ್ಮಲ್ ಸ್ಟೂಡೆಂಟ್ಸ್ ಎಂಕ್ಲ ನೇಬರ್ ಪವಿತ್ರ ಇತ್ತೆಲ್ಲ ಶಾಲೆಡು ಸೇವೆ ಮಂತೊಂದುಲ್ಲ ಶಿಕ್ಷಕಿಯಾದ ಬುಕ್ಕ ಸುಜಾತಕ್ಕ ಆರ ಶಾಲೆದ ಓಲ್ಡ್ ಸ್ಟೂಡೆಂಟ್ ಇತ್ತಾರ ಅಡುಗೆ ಡಿಪಾರ್ಟ್ಮೆಂಟ್ ಉಲ್ಲೇರ್ ಅಂಚನೆ ಮಹೇಶ್ ಪನ್ನಿಕ್ಲ ಸೀನಿಯರ್ ಆರು ಶಾಲೆಡ್ ಮ್ಯಾಥ್ಸ್ ಕಲ್ಪೊಂದಿತ್ತೇರು ಮಸ್ತ್ ಸಮಯ ಇತ್ತಾರ ಐ.ಟಿ.ಐಡ್ ಶಾಲೆದ ಐ.ಟಿ.ಐಡ್ ಕಲ್ಪೊಂದಿಲ್ಲ ಗೊತ್ತಿಚ್ಚಿ ಬಟ್ ಇಂಚ ಮಸ್ತ್ ಜನ ಅವಳು ಕಲ್ತ್ನಕ್ಲು ಪಿರ ಬತ್ತದ ಆ ಶಾಲೆಡೆ ಸೇವೆ ಕೊರ್ತುನಂಚಿನ ಮಸ್ತ್ ವಿದ್ಯಾರ್ಥಿಲು ಉಲ್ಲೇರು ಅಂಚ ಮಸ್ತ್ ಜನಕ್ ಜೀವನೋಪಾಯ ಕೂಡ ಎಂಕ್ಲನ ಶಾಲೆ ಮಲ್ತು ಕೊಡ್ತುಂಡು ಆ ಶಾಲೆದ ಹಳೆ ವಿದ್ಯಾರ್ಥಿನಿಂದ ಪಂದ್ರ ಎಂಕ್ ಮಸ್ತ್ ಪೆರ್ಮೆ ಆವೊಂದುಂಡು ಎನ್ನ ಶಾಲೆ ಏಪಲ ಎಂಕ್ ವಿಶೇಷ ಆದಿಪ್ಪುಂಡು. ಎಂಕ್ಲ ಶಾಲೆದ ಶಿಕ್ಷಕಿಯರ್ನ ಬಗ್ಗೆ ಪನ್ನಾಗ ಶಾಲೆದ ಆಡಳಿತ ಮಂಡಳಿದ ಬಗ್ಗೆ ಪಂಜನ ತಪ್ಪಾಪುಂಡು. ಇತ್ತೆದ ಶಾಲೆದ ಆಡಳಿತಾಧಿಕಾರಿ ಸರ್ ನರೇಶ್ ಮಳ್ಳಿಗೆ ಮಾಡು ಮಸ್ತ್ ಸಪೋರ್ಟಿವ್ ಉಲ್ಲೇರು ಪಂಡ ಹಳೆ ವಿದ್ಯಾರ್ಥಿಗಳು ಏಪ ಪೋಂಡಲ ಆತು ಮೋಕೆಡು ಪಾತೇರ್ವೇರು ಬನ್ನಿ ನೀವು ಯಾವಾಗ್ಲೂ ಬನ್ನಿ, ನಿಮ್ಮ ಶಾಲೆ ಯಾವಾಗ್ಲೂ ನಿಮ್ಗೋಸ್ಕರ ತೆರೆದಿರ್ತದೆ, ಶಾಲೆಯೊಂದಿಗೆ ಬಾಂಧವ್ಯ ಬೆಳೆಸಿ ಪನ್ಪೇರು ಎಂಕ್ಲೆಗಾರನ ಜಾಸ್ತಿ ಪರಿಚಯ ಇಚ್ಚಿನಲ್ಲ ಮಸ್ತ್ ಪರಿಚಯ ಇತ್ಲೆಕ ಅರ್ಧ ಪಾತೆರ್ನಾಗ ಫೀಲ್ ಹಾಕೊಂಡು ಅಂಚನೆ ಶಾಲೆದ ಸೆಕ್ರೆಟರಿ ಸರ್ ಉಲ್ಲೇರು ಪ್ರೊಫೆಸರ್ ಎ ರಾಜೇಂದ್ರ ಶೆಟ್ಟಿ ಸರ್ ಬುಕ್ಕ ಡಾಕ್ಟರ್ ಕೆ ದೇವರಾಜ್ ಮುಕುಲ್ನಪುರ ಎಂಕ್ಲೆಗ್ ಶಾಲೆ ಡಿಪ್ನಾಗ ಪರಿಚಯ ದಾಯಪಂಡ ಎಂಕ್ಲ 98 ಪಾಸ್ ಔಟು ಶಾಲೆನ SDM ಆಡಳಿತದೆತ್ತನ್ನು 2000 ಇಸವಿಗ ಆಂಡಲ ಅಕ್ಲೆಗ್ಲ ಹಳೆ ವಿದ್ಯಾರ್ಥಿಗಳ ಬಗ್ಗೆ ಆತು ಮುಖ್ಯ ಉಂಡು ಆತು ಖುಷಿಟ್ ಪಾತೇರ್ವೇರು ಎಂಕ್ಲ ಒಂಜಿ 3 ವರ್ಷದ ಮುಂಜಿ ಕಾರ್ಯಕ್ರಮನಾಗ ಫಸ್ಟ್ ಟೈಮ್ ಎಂಕ್ಲ ಮೀಟ್ ಆತನು ಆಂಡಲ ಮಸ್ತ್ ಮೋಕೆಡ್ ಮಸ್ತ್ ಹೆಮ್ಮೆಡ್ ಎಂಕ್ಲ ಶಾಲೆದ ಹಳೆ ವಿದ್ಯಾರ್ಥಿಗಳ ಪಾತೇರ್ವೇರು ಅಕ್ಲೆಗ್ಲ ಎನ್ನ ಪರವಾದ ಅಂಚನೆ ಶಾಲೆದ ಹಳೆ ವಿದ್ಯಾರ್ಥಿಗಳ ಪರವಾದ ತುಂಬು ಹೃದಯದ ಧನ್ಯವಾದ ಪನೋಟಿಯನ್ನ ಎಂಕ್ಲ ಶಾಲೆದೊಟ್ಟಿಗೆ ಎಂಕ್ಲನ ಈ ಅನುಬಂಧ ಮುಂದುವರಿಯರ ಆಡಳಿತ ಮಂಡಳಿಲ ಒಂಜಿ ಕಾರಣ ಅಕ್ಲೆಗ್ ಮಲ್ಲ ಮಲ್ಲ ಸೊಲ್ಮೆಲು ಉಂದು ಅತ್ತಂದೆ ಎಂಕ್ಲೆಗ್ ಒಂಜಿ ತಿಂಗೊಲ್ಗೊರ ಹೆಲ್ತ್ ಚೆಕಪ್ಲ ಮನ್ಪ ಒಂತೇರು ಎಂಕ್ಲನ ಆಂಟಿ ಎಂಕ್ಲ ಬಗ್ಗೆ ಏತು ಯೋಚಿಸ ಒಂತೇರು ಪಂಡ ಕೆಲವರ ಎನ್ನಗನೆ ಮೇ ಜುಮ್ಮ ಪುಂಡು ಪಂಡ ಈತು ಏರ್ಲ ಯೋಚಿಸವೇರ ಬೇತಕನ ಜೋಕ್ಲನ ಬಗ್ಗೆ ಪಂದು ಸೊ ಎಂಕ್ಲೆಗ್ ಸತೀಶ್ ಮಂಡ್ಯ ಡಾಕ್ಟರ್ ಬರೋಂತೇರು ಸೊ ಒಂಜೊಳ್ಳೆ ಎಂಕ್ಲೆಗ್ದಲ್ಲ ಹೆಲ್ತ್ ಇಶ್ಯೂ ಇತ್ತಂಡ ವಾದಿನ ಹೆಲ್ತ್ ಚೆಕಪ್ ಅಂತಾರೆ ಆನಿ ನಮ್ಮ ಪೇರೆಂಟ್ಸ್ ಎಲ್ಲ ಬರೋಲ್ಲಿ ಶಾಲೆಗೆ ಬತ್ತದ ಡಾಕ್ಟರ್ನ ಮೀಟ್ ಮಾಡ್ಕೊಳ್ಳಿ ಒಂದು ಪೂರ ಉಚಿತವಾದ ಕೊರಂತೇರು. ಸೊ ಈ ರೀತಿಯ ಒಂಜಿ ಉತ್ತಮವಾದ ಶಾಲಾ ಜೀವನ ಎಂಕ್ಲೆಗ್ ಕೊರ್ನ ಎಂಕ್ಲನ ಪ್ರೀತಿದ ಆಂಟಿ ಶ್ರೀಮತಿ ಮೋಹಿನಿ ಅಪ್ಪಾಜಿ ನಾಯಕ್ ಅರಿಗ್ ಎಂಕ್ಲ ಜೀವನ ಇಡೀ ಋಣಿಯಾದಿಪ್ವ. ಥ್ಯಾಂಕ್ ಯು ಆಂಟಿ. ಇರ್ ಓಲ್ಪ ಇತ್ತನಲ್ಲ ಇರ್ನ ಜೋಕುಲ್ಲೆನ ಮಿತ್ತಿರ್ನ ಆಶೀರ್ವಾದ ಇಪ್ಪಡು ಇರ್ ಮಂತನ ಪುಣ್ಯದ ಬೇಲೆದ ಫಲನ್ ಇನಿಕ್ಲ 100 ಜೋಕುಲು ಪಡೆಯೊಂದುಲ್ಲೇರು ಇನ್ನಿಕ್ಕೆ ಕಾವಂದೇರು ಶಾಲೆದ ಆಡಳಿತದೆ ತಂದು ಇನ್ನು ಮಸ್ತ್ ಎಡ್ಡೆಡ್ ನಡತೊಂದುಲ್ಲೇರು ಈರ್ ಎಂಕ್ಲನೊಟ್ಟಿಗೆ ಇತ್ತದು ಈ ಶಾಲೆ ಈ ಮಟ್ಟಗ ಬೆಳೆತ್ನೇನು ಇರ್ ತೂತುದುಂಡ ಇರ್ನಾಥ ಸಂತೋಷ ಪಡ್ನ ವ್ಯಕ್ತಿ ಬೇತೆಯರ್ಲ ಇತ್ತದು ನಿನ್ ಕಾಪುಂಡು. ಸೊ ಥ್ಯಾಂಕ್ ಯು ಆಂಟಿ. ಈರ್ ಎಂಕ್ಲೆಗ್ ಕೊರ್ತನ ಈ ಅಮೂಲ್ಯವಾದ ಶಾಲಾ ಜೀವನಗ ಸೊಲ್ಮೆಲು